ಉತ್ತರ ದಿಕ್ಕು ಅಂದ ಮಾತರ ಬುಗಾರನುಳ್ಳ ಪುನಃ ಇರೇನೆ ಅತ್ತ ಇರ್ನಂಚಿನ ಅರಸುಲು ಏರ್ಲಾಗ್ಯೇರಿ ಪಂಡ ಅಂಚೆತ್ತನ್ನ ಗೊತ್ತಲ್ಲ ಆ. ಪ್ರಜೆಕಳಿ ಓ ರೀತಿ ಬೋಡು ಮಾತ ಮಲ್ತು ಏರ್ಲಾಗ್ಯೇರಿ ಭಾರಿ ಸಂತೋಷ. ಓ ಅವು ಕೆಲವು ಜನ ಬುಕ್ಕ ಕೆಲವು ಜನ ಕೆಲವು ಜನ ಬರೋದಿಲ್ಲೇರಿ ಆ. ಹೀರುವ ಹೀರೆಗಂತ ಮರಳುಂಡಿಗೆ ಹೆಂಚಿನ ಮರಳು ಮರಳು ಬೇಕೆ ಹೊತ್ತು ಬಣ್ಣ ಮರಳುಂಡಿಗೆ ಅಂದಯ ಓ ಲೋಕೊಡು ಪೊಣ್ಣ ಮರಳಿ ಜನನ ಏರೆಗೆ ಏರಗಲಿ ಪ್ರತಿ ಒಂಜಿ ನರಮನೆಗಲ ಪೊಣ್ಣ ಮರಳುಂಡು ಹಂಗಂದ್ರೆ ನಂಕೊಂತೆ ಹೆಚ್ಚಿಗೆ ಆತೆ ಆತೆ ದಯೇ ಓ. ನಮ್ಮಡ ದುಡ್ಡುಂಡು ಹಾ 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 ಬೋಡೈನಾಥ ಪಣ ಉಂಡು ಹಾ, ಹಾ. ಅಧಿಕಾರ ಉಂಡು ಹಾ. ಅಧಿಕಾರದ ಬಲ ಉಪಯೋಗ ಮಂತದು ಹಾ. ಪಣವುದ ಬಲ ಉಪಯೋಗ ಮಂತದು ಹಾ. ನಮ್ಮ ಬೋಡ ಇನ್ನೇನು ಮಾತ ಅನುಭವಿಸವ ದುಡ್ಡಿತ್ತು ನಾವು ಅಂತ ಮುಡತೆ ಆ, ಪಣವು ಒಂಜಿ ಇತ್ತನ ನಾಂಡ ಹಾ. ಏತು ಮಲ್ಲ ವಿಷಯ ಬತ್ತಲ್ಲ ಅವು ಎಲ್ಲಿ ಅವೆ ಐಕೆ ಬಂದ್ಬಿಡ ದುಡ್ಡೇ ದೊಡ್ಡಪ್ಪ ಅಂತ ಅತ್ತ ಅವು ಎಂಚಲೆ ಪಡು ಓ. ಏರು ನಮ್ಮನ್ನು ಪುಗರ್ವೇರೋ ಏರು ನಮ್ಮನ್ನು ತೆಗಳುವೇರ ಹಾ. ತೆಗಳುನಲ್ಲ ಯೋಚನೆ ನಂಕಿಚ್ಚಿ ನಮ್ಮದಾಲ ಮಿತ್ತು ಬಾರ್ಲ ಜಿತಿರ್ತು ಬರೀರ್ಲ ನಮ್ಮ ಪೋಪುಡೆ ಇಂಚನೆ ಪನ್ಪುನ ಯೋಜನೆ ನಮ್ಮಡ ಉಂಡು ಹಂಗಂದ್. ಇಪ್ಪಡು ಓ. ಅವೇ ತೋದಿ ನೋಡ್ದಿಂಚಿ ಹಾ. ಮನಸ್ಸಿಗೆ ಒಂಜಿ ಬೇಜಾರ ಅವನುಂಡು ಬೇಜಾರ ಹಾ. ಅವಳ ಇರೇಗಿ ಎಂಚ ಎಂಚ ತುಯ್ನೇನೆ ತೂಪುನೆ ವಾ. ಕೆನ್ನೆ ಒಂದಿ. ಪೊಸತ್ತು ಬೋಡು ಹಂಗಂದ್. ಒವ್ವೇ ಒಂಜಿ ನರಮಾನ್ಯನ ಜೀವನೋಡು ಹಾ. ಪೊಸತ್ತು ಪನ್ಪುನವು ಇತ್ತನ ಮಾತ್ರ ಹಾ. ದುಂಬು ಬಾಯರ ಸಾಧ್ಯತೆ ಉಂಡು ಖಂಡಿತ ಪೊಸತಾದ ಇಪ್ಪುನೆಕ್ ಹಾ. ಪೊಸತಾದ ಕೆನುನೆಕ್ ಪೊಸತಾದ ತೂಪುನೆಕ್ ದಳ ವಿಷಯ ಗೆಳೆಯ ನಾನಿರಲಿ ತಗೆ ಭಯ ಗೆಳೆಯ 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 ನಾನಿರಲಿ ತಗೆ ಭಯ ಗೆಳೆಯ ನಾನಿರಲಿ ತಗೆ ಭಯ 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 ಗೆಳೆಯ ಚೆಲುವಿನ ವನಸಿರಿ ಒಲವಿನ ಐಸಿರಿ ಚೆಲುವಿನ ವನಸಿರಿ ಒಲವಿನ ಐಸಿರಿ ತಿಳಿಯಲು ಬರೆಸರಿ ಗೆಲುವಿನ ಬರಿ ಬರಿ ಗೆಳೆಯ ತಿಳುವಿನ ಬರೆಸರಿ ಗೆಲುವಿನ ಬರಿ ಬರಿ ಗೆಳೆಯ ಚೆಲುವಿನ ವಯಸ್ಸಿರಿ ಒಲವಿನ ಐಸಿರಿ ತಿಳಿಯಲು ಬರೆಸರಿ ಗೆಲುವಿನ ಬರಿ ಗೆಳೆಯ ನಾಗಿರಲೇ ತೆಗೆವಯ್ಯ ಗೆಳೆಯ ನಾಗಿರಲೇ ತೆಗೆವಯ್ಯ ಗೆಳೆಯ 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 ನೂದೆಟ್ಟು ನೂದುಲ ಸತ್ಯ ಎಂಚ ನ್ಯಾಯ ಗೊತ್ತನ ಆ. ಮೂಳು ತುಯಿನೇ ತಗೋಡು ಪಾತೆರ್ ನಕಲಡನೆ ಪಾತೆರು ಬೇದ ನರಮನೆ ಉಂಡ ಪಾತೆರ ಇಜ್ಜಿ ಇಜ್ಜತ್ತೆ ಆ. ಐಕ ಮಾಡಾದು ಯಾನು ಒಂದು ಹೊಸ ಯೋಜನೆ ಆಲೋಚನೆ ಮಾಡ್ತದೆ ನಿನ್ನ ಮನಸ್ಸೆಲ್ಲ ಹೊಸ ಯೋಜನೆ ಅಣ್ಣನಂದಿ ಮಿತ್ರ ಓ ಮಿತ್ರೇ ಬಂಡ ಇಂಚ ಇಪ್ಪೋಡು ಅಣ್ಣ ತನ್ನ ಮಿತ್ರನ ಮನಸ್ಸಡು ಎಂಚಿನ ಉಂಡ ಹಾ. ಐನು ತೆರೆದು ಏರು ವ್ಯವಹರಿಸೇಬೇನ ಅಣ್ಣಂದಿ ಅಯ್ಯ ಸರಿಯಾಯಿನ ಮಿತ್ರೆ ಅಣ್ಣಂದಿ ಉಕ್ಕಲ ಒಂಜುಂಡು ಓ ಅಣ್ಣ ಮಿತ್ರೆವರಿ ತಪ್ಪು ದಾದಿನ ಬೋನಿತ್ತೇನ ಹಾ. ಅವು ತಪ್ಪು ಒಂದು ಪನೋಡು ಅಂದಿ. ಸರಿ ಸಾದಿನ ಬೋನಿತ್ತನ ಅವು ಸರಿ ಸರಿ ಪನೋಡು ಅಂಚಿನಾಯೇ ಮಾತ್ರ ಮಿತ್ರೆ ಆಪೆ ಐಕ್ಯ ಮಾಡ್ಬಿಡತ್ತೆ ಸರಿ ಸಾದಿನ ಬೋನಗಲ ಹಾ. ತಪ್ಪು ವಾದಿನ ಬೋನಗಲ ಹಾ. ಈ ಮಲ್ತಿನವು ಸರಿಯೇ ಐಕ್ಯ ಏರು ಪನ್ಪೆನ ಹಾ. ಅಯ್ಯ ಸರಿಯಾಯಿನ ಮಿತ್ರ ಏರ ಸಾಧ್ಯತೆ ಇಜ್ಜಿ ಐಕ್ಯ ಅಂಡ ಮಾಡ್ಬಿಡತ್ತೆ. ಎನ್ನ ಜೀವನೋಡು ಓ. ನಿನ್ನಂಚಿನ ಮಿತ್ರನ್ನು ಪಡೆಯಿನ ಯಾನೇ ಧನ್ಯ ಇರ್ಲಂಚನೆ ಹಾ. ಹೆಂಕೊಂಜಿ ದೇವರ್ಲೆ ಕತಿಕಿದಾರೆ ಓಹೋ. ಇನಿ ಮುಟ್ಟ ಇಂಚಿನ ಅರಸು ಯಾನು ಇನಿ ಮುಟ್ಟ ತೂತಿ ಅಂದ ಆ ಯೋಜನೆ ಹೋಗುತ್ತೇನೆ ಎಂಚಿನ ತೂಲೆ ಮೂಲೆ ಗುಳ್ಳೆರ ಬಲ್ಲಿ ನಮ್ಮ ಒಂದ ಕಾಡು ತಿರ್ಗೋಡು ನಮ್ಮನ ಅಂದಿ ಅಂದಯ ಓ ನಮಕ್ ಕಾಡಗ ಪೋಪುನ ಪ್ರಾಯನೊಂದು ಅಂಚತ್ತನ್ನ ಬುಕ್ಕ? ಕಾಡಿಗೆ ಬೋರ್ಡ್ ನತ್ತಿ ಬುಕ್ಕ? ಕಾಡು ತಿರ್ಗೋಡು ನಮ್ಮ ಕಾಡು ಎಂಚ ಉಂಡು ಹ. ಕೆಲವು ಮರಕುಲು ಎಂಚ ಮುಲೆದ ಹ. ಕೆಲವು ಮರಕುಲು ಕೆಲವು ಸುದ್ದಿದನ ಕಂಡುಕೊಳ್ಳಪ್ಪೇರಿ ಓಹೋ. ಅಂಚಿನ ನಮ್ಮ ಶಿಕ್ಷೆ ಕೊರಡು ಅರಸುವಾದ ಜವಾಬ್ದಾರಿ ಎಂಚಿನ ಅನ್ನಂದಿ. ಕಾಡಿಡಿತ್ತಿನ ಮರನು ರಕ್ಷಣೆ ಮನಪುನವುಲ ಹಾ. ಅರಸುವಾಯಿನ ಏನ ಜವಾಬ್ದಾರಿ ಯಾಕೆ ಗೊತ್ತಿಲ್ಲ? ಕೇವಲ ಮಾರ್ಗದ ಬರಿಟ್ ಮರ ನಡುಪುನವತ್ತು ಹಾ. ಕಾಡದಡಿತ್ತಿನ ಮರನು ಒರಿಪವುನವುಲ ಅನ್ನ. ಅರಸುನ ಜವಾಬ್ದಾರಿ ನೀರು ದುಮ್ಮೆ ಬರದೆ ವರ್ಜರ ಎಂಚ? ನಾಡನ್ನು ಉಳಿಸಿ ಹಾ. ಕಾಡನ್ನು ಬೆಳೆಸಿ ಅತ್ತ ಬರದೆ ವರ್ಜರ ಕಾಡು ಒರಿನ ಮಾತ್ರ ಹಾ. ನಮ್ಮ ನಾಡಿಡು ನಮ್ಮ ಬದುಕಿನ ಸಾಧ್ಯತೆ ಉಂಟು ಹಾ. ಐಕ ಬೋರ್ಡಾದ ಇರ್ಲ ಪಾತ್ರನ ಕೆಲವು ದಂಡಿಗೆ ಹೋಗುದಿಲ್ಲ ಅಂದ. ಐಕ ಬೋರ್ಡ್ ಶಿಕ್ಷೆ ಕೊರಡು ನಮ್ಮ ಮಿತ್ರ ಓ ನಿನ್ನ ಯೋಚನೆ ಸರಿಯಾയി ನಾವು ಓ ತಡಮನ್ಪುನೆ ಸರಿಯತ್ತು ಹಾ. ಒಳ್ಳಿದ ಕುದುರೆಯನ್ನು ಏರದ ಹಾ. ಓಯವನ
ಮಧುಮತಿ ಸಿರಿ ವಿರಾಜಿತೆ ಮಧುಮತಿ ಅರುಹಿದಳು ಗೆಳತಿಯರೊಡ ಸಂತಸ ಅರುಹಿದಳು ಗೆಳತಿಯರೊಡು ಸಂತಸ ಮರಿದ ಆಗಿ ಅರುಹಿದಳು ಗೆಳತಿಯರ ಸಂತಸ ಮರಿದಳಾಗಿ ఎప్పుడు ఇదేనా ఉడుతుంది బలంజి ಒಂಜಿ ಬುಧರು ಮಾತ್ರ ಎತ್ತಾರೆ దాదా ఉన్నెల్లెత్త సారి కానలెత్తే ಒಕ್ಕಡಾನ್ ಮುನೀರು ಅಂದಿಚ್ಚಿ ಬಲ್ಲೆ ಅಂದದೆ ಮಾತೆರ್ಲ ಬಾರಿ ಪುಗರದುಲ್ಲೇರೆ ಎಂಚ ಒಂದು ಊರು ಹೋಗ್ಕೇಂಡ ನಾಯ ನೆಲ್ಲಾಡಿ ಬೋಡು ಈ ಊರದ ಮಹಾರಾಜ ಪಣ ಏರ್ಕೇಂಡ ವೀರಶೇಖರೆ ಆರೆಗೆ ವರ್ತಿಯೇ ವರ್ತಿ ಮೋಕಿದ ಮಗಲು ಏರ್ಕೇಂಡ ಏರು ಮಧುಮತಿ ಅದ ಮಧುಮತಿ ನನ್ನ ಪನ್ಪೇರು ಅತ್ತ ಅಂಚಂದು ಮಾತಿನ ನಕ್ಲ ಪನ್ಪೇರು ಗುಣ ನಡೆತಿಟ್ಟು ಸಜ್ಜನ ಮಾತಿನ ಪುಗರನುಳ್ಳಿರು ಅಂಚದ ಮನಸ್ಸಿಗೆ ಬರಿ ಸಂತೋಷ ಆಡೆ ನಿಕ್ಲ ಎತ್ತಿಂದ ಗೊತ್ತುಂಡ ಆಹಾ ಏರ್ ಬಂಡಿನಿ ಅತ್ತದೆ ನಿಕ್ಲ ದಾಯಿಲ್ ಎತ್ತಿನ ಗೊತ್ತುಂಡ ಒಂಜಿ ವಿಷಯ ಬಂಡಿನ ಬಡದಿರ್ತೀನಿ ಕತ್ರಿಯ ಚಲುವ ಜಾತ್ರೆಯ ಇರಲು ತಪ್ಪಿಸಿದೆ ಇರಲು ತಪ್ಪಿಸೆ ಜಾತ್ರೆಯರಿರಲು ಜಾತ್ರೆಯದಿರಲು ತಪ್ಪಿಸೆ ಒಲವಿನಿಂದಲಿ ಬಾಬು ಹೀರಿದ ಗೆಲುವಿನಿಂದ ಒಲವಿನಿಂದಲಿ ಬಾಬು ಹೀರಿದ ಗೆಲುವಿನಿಂದ ಒಲವಿನಿಂದಲಿ ಬಾಬು ಹೀರಿನ ಗೆಲುವಿನಿಂದ ಗೆಲುಗೆಲತಿ ಮಲ್ಲಿಕಾ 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 మనసులు జాసే ఉండు కద్రి దేవస్థాన పోడు మంజునాథ స్వామి దేవర సన్నిధానటు కొంచెం నర్తన సేವೆ ಅವಳದು ಮನಸ್ಸು ಬಾರಿ ಆಸೆ ಉಂಡು ಅಂಚಾಂದಿ ಯಾನು ವೃತ್ತಿ ಪೋಪುನತ್ತಿ ಎನ್ನ ಒಟ್ಟು ನಿಕ್ಲ ಬರ್ಪಾರಂತ ಏನಿರ ಪಡೆದು ಎಲ್ಲೆತ್ತೀನಿ ಬರ್ಪಾರತ್ತ ಬಗ್ಗ ಬರ್ಪರೆ ಪನೋಡು ಅತ್ತ ಅಂಚಾಂದಿ ಬರ್ತು ಮಲ್ಪನ ಸಮತೆ ಆಗ ಪೋಯ್ ನೀಲ ಗಗನದು ಮೇಘಗಳ ನೀಲ ಗಗನದು ಮೇಘಗಳ ಮೋಡಗಳ ಮೇಘಗಳ ಕಂಡಾಗಲಿ ನಲಿಯುತ್ತ ನವಿಲು ಗುಣಿಯುತ್ತಿದೆ ನವಿಲು ಗುಣಿಯುತ್ತಿದೆ ನೋಡ ನೋಡ ಎಲ್ಲೆಲ್ಲೂ ಸೊಬಗಿದೆ ಎಲ್ಲೆಲ್ಲೂ ಸೊಗಸಿದೆ ಎಲ್ಲೆಲ್ಲೂ ಸೊಬಗಿದೆ ಎಲ್ಲೆಲ್ಲೂ ಸೊಗಸಿದೆ ಸೊಬಗಿದೆ ಸೊಗಸಿದೆ ಸೊಬಗಿದೆ ಮಾಮರು ಕೂತಿದೆ ಮಾಮರು ಕೂತಿದೆ ಮಾಮರು ಕೂತಿದೆ ಮಾಮರು ಕೂತಿದೆ ಹೆಗಲೇ ನಿಂತಿದೆ ಮಾಮರು ಕೂತಿದೆ ಮಾಮರು ಕೂತಿದೆ ಮಾಮರು ಕೂತಿದೆ ಹೆಗಲೇ ನಿಂತಿದೆ
ಆಗಸದ ಸೊರಗ ನೋಡಿತಾ ಕುಣಿಯುವುದು ಮತ್ತೆ ಆಗಸದ ಸೊರಗ ನೋಡಿತಾ ಕುಣಿಯುವುದು ನಲಿಯುವುದು ನವಿಲು ತಾ ಕುಣಿಯುವುದು ನವಿಲು ತಾ ನಲಿಯುವುದು ನವಿಲು ತಾ ಕುಣಿಯುವುದು ಮನದುರ್ಗಿಯ ಈ ಮನರಾಸಿರಿಯ ಮನದುರ್ಗಿಯ ಈ ಮನರಾಸಿರಿಯ ಎಂದು ವರ್ಣಿಪೋಲೆಂದ ಮನಸ್ಸು ಮನದುರ್ಗಿಯ ಈ ಮನರಾಸಿರಿಯ ಎಂದು ವರ್ಣಿಪೋಲೆಂದ ಮನಸ್ಸು ಎಂದು ವರ್ಣಿಪೋಲೆಂದ ಜಿಗಿರಗಳಿನ ಬೋರಣ ಸುದಲ್ಲ ಊರಣಿ ಜಿಗಿರಗಳಿನ ಬೋರಣ ಸುದಲ್ಲ ಊರಣ ಸುದಲ್ಲ ಊರಣ ಬೋರಣ ಊರಣ ಭೂಮೋದೆ ಉಡುಪಿಗಾಯ್ತು ಭೂಮೋದೆ ಉಡುಪಿಗಾಯ್ತು ಭೂಮೋದೆ ಉಡುಪಿಗಾಯ್ತು ತುಳುವಿನ ಅರಸಿನ ತುಳುವಿನ ಅರಸಿನ ಭೂಮೋದೆ ಉಡುಪಿಗಾಯ್ತು ಎಲ್ಲೆಲ್ಲೂ ಸೊಬಗಿದೆ ಎಲ್ಲೆಲ್ಲೂ ಜಗತ್ತಿದೆ ಇಂಪಾಗಿದೆ ಗಾನದಂಬಾಗಿದೆ ಇಂಪಾಗಿದೆ ಗಾನದಂಬಾಗಿದೆ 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 ಇಂಪಾಗಿ ಕೇಳುವ ಗಾನಗಲಿ ಇಂಪಾಗಿ ಕೇಳುವ ಗಾನಗಲಿ ಯಕ್ಷಗಾನಗಲಿ ಯಕ್ಷಗಾನಗಲಿ ಇಂಪಾಗಿ ಕೇಳುವ ಗಾನಗಲಿ ಮನದುರ್ಗಿಯ ಈ ಮನರೋಗಿರಿಯ ಎರಿದು ಮನಸ್ಸಿಗೆ ಸಂತೋಷ ಅಂಡ್ ಅಂದದೆ ಮನಸ್ಸಿಗೆ ನೆಮ್ಮದಿಲ್ಲ ಅಂದೆ ನಮ್ಮ ಆಸೆ ಹೆಂಚಿನವು ದುಂಬಾದು ಕದ್ರಿ ದೇವಸ್ಥಾನ ಒಂದು ನರ್ತನ ಸೇವೆ ಆಯ್ತು ಬಕ್ಕ ನಮ್ಮ ವನವಿಹಾರ ಮಲ್ಪಡು ಉಪವನ ಕೂಡ ತೀರ್ಕೊಡುದು ಉಪವನಕ್ಕೆ ಬತ್ತ ಚೇ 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 ತೂಲದೆ ತೂಲದೆ ಪಚ್ಚೆ ಸೀರೆ ಸುತ್ತೊಂದು ಕಣ್ಣಿಗೆ ತಂಪು ಕೊರೊಂದುಂಡು ಓ ವನಸಿರಿ ವನದೇವಿ ತುಲಗೆ ಗಾಳಿ ಬೀಜೊಂದುಂಡು ಆ ಗಾಳಿಗೆ ಗಂಧದ ಪರಿಮಳ ನಂಗೆ ಗೊತ್ತಾവുന്നുണ്ട് ಅತ್ತ ಬಾಣ ತೋಲೆ ತುಲೆ ನೀಲಿ ನೀಲಿ ತೋಜೊಂದುಂಡು ನೀಲಿ ನೀಲಿ ತೋಜೊಂದುಂಡು ತುಲಗೆ ಕಬಿದಿನ ವಾತಾವರಣ ಅತ್ತ ಅಂಚಿ ತುಲಗೆ ಅವಳು ತುಲ ಈ ಮೂಲ ತುಲ ಮೂಲ ತೂಲದೆ ಬೇತೆ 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 ಪುರ್ಪುಲು ಮುಂದಿನ ಪೂರ ತುಲಗೆ ಉಪ್ಪು ಗೀತು ಗುಬ್ಬೆ ಬಕ್ಕ ತುಲಗೆ ಬೇತೆ ಬೇತೆ ಜಾತಿದ ಅಯ್ಯ ಬಪ್ಪೆತ್ತು ಅಂದೆ ಖುಷಿ ಆಯ್ನಿ ಎಂಕುಲ ಮಾತಕ್ಕೇನು ವರೀರಿ ಏಪಲ ಅಂದೆ ಇರಿಗೆ ಇನಿಡೆ ಯಾಂಕ್ಲಕೇನು ಯಾಕಂದ್ರೆ ಇರೆಗು ವಾಪು ಬುರ್ಲು ಇಂಕ ಮಲ್ಲಿಗೆ ಪಂಡ ಬಾರಿ ಇಷ್ಟದೆ ಅವು ಕಟ್ಟುದಾನಗ ಮಲ್ಲ ಪುಂಡು ಮಲ್ಲ ಮಾಲೆ ಕಟ್ಟು ಮಲ್ಪಡು ಎಲ್ಲಿ ಅಂಡಲ್ಲ ಕಮ್ಮಿನ ಬಾರಿ ಅತ್ತ ಅದು ಗೊತ್ತುಂಡಲ್ಲ ದೇ ಗಂಧ ಅರೆತ್ತಿನ ಮಾತ್ರ ಪರಿಮಳ ನಮ್ಮ ನರೇಪುರ ಕಟ್ಟುದಾನಗ ಒಂಜಿ ಈತುದ ಮಲ್ಲಿಗೆದ ಪೂತ ತುಂಡುದಿಂದ ಆಯ್ಕೆ ಪುಂಜಿ ಪೊರ್ಲೆ ಬೇತೆ ಕೊಂಡ ಜೋಕಲೆಗ ಅವು ತಿಕ್ಕಣ ನಂಡೆ ಅತ್ತ ಅವಿಂಚಿನದೆ ಕೇಣ ತುಂಡು ನವಿಲುದಲ್ಲಿ ಗಾಯನ ಗಾಯನ ಓ ಕೋಗಿಲೆ ತುಂಡು ಆ ಗಾಯನ ಕೇನಗಿ ನಲ್ಲ ಕೇರಳು ಮುಲ್ಪೈತಿ ಕೇನೊಂದು ಪುಲ್ಲೊಡದ ಆಸೆ ಒಂದುಂಡು ಅವನ ತೊಲಗೆ ನಾವಿಲ್ಲ ನರ್ತನ ಮಾಡ್ತಂದುಂಡು ನಾಟ್ಯ ಮಾಡ್ತಂದುಂಡು ದಿನಪುರ ತಗೊಂಡು ಐತ ಇಂಚರ ಕೆನ್ನಗೆ ಇಂಕ ಪಿಂಗಿರಿಯ ಅಂದ ಹೌದಾನೆ ಚಂಡ ಮನಸ್ಸು ಅದು ಏನೇನು ನೆಲಗದಲ್ಲ ಈಗ ಮಂಡ್ಯ ಸಮಾಜ ತರ ಸಮಾಜ ಇಡೇ ಮನಸ್ಸಿಗೆ ಈತ ಪುಳು ಬಂಡೆ ಕತ್ತಿ ದೇವಸ್ಥಾನ ನಮ್ಮ ಪೋದು ಬರ್ತದೆ ಅಂಚನ ಸಂತೆ ತಿರ್ಗೊಂಡು ತುಂಬ ಪೋಯ್ತು ದೇವದರ್ಶನಗೈರು ಸಂತೋಷ ಭಾವದಲ್ಲಿ ತಿರಳು
ಬೆಳಗ್ಗೆ ಚಂದ್ರ ಭಾವಕಿಯ ಸೌಂದರ್ಯ ಸೊಬಗಿನ ಸೆಳವಿನಲ್ಲಿ ಸಿಲುಕೆ ಭಾವಕಿಯ ಸೌಂದರ್ಯ ಸೊಬಗಿನ ಸೆಳವಿನಲ್ಲಿ ಸಿಲುಕೆ ದೇವ ಕಂಡು ದೇವ ಬೊಂಬೆಯ ಕಂಡು ಮಿತ್ರಗೆ ಭಾವಕಿಯ ನುಡಿಸೆಂದು ತಿಳುಗೆ ಮಿತ್ರಗೆ ಭಾವಕಿಯ ನುಡಿಸೆಂದು ತಿಳುಗೆ ಸಾವರಿಸಿ ನಳದಿಂದ ಮುಂಗಿಲ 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 ಆ ಆ ದಾನೆ ಕಡೆಯರು ಶುರು ಮಾಡ್ತಾರೆ. ದಾನೆ ಉಂಟು. ಒರಾನೆ ಮಿಂಚಿದಕ್ಕಲೆ ಕಾಣತ್ತ ಅವನ ವರ್ಷ ಬರ್ಪುಂಡೆ ಅತ್ತ ಮಿಂಚಿದ ಒಂದು ವರ್ಷ ಬರ್ಪುಣ ಬರ್ತಾ ಅತ್ತ ಅಮಗದಾಯ ಮಿಂಚಿದಕ್ಕಂಡು ವಿಚಿತ್ರನೇ ನಾಂದು ವಿಚಿತ್ರನೇ ಅದಿಪ್ಪ ದುಪ್ಪೆಲ್ಲ ಯಾವು ಓ ಅಂಚಿಡ್ದು ಮಿಂಚಿದಕ್ಕಲೆ ಕಾಯ್ಜ ಅಂತಿರ್ದ ಸರಿ ಎನ್ನೋರ ಬೀರಲಿನೋರ ತೂಲಾಗೆ ದಾಲತಿ ಸಮ ಉಂಡು ಅತ್ತಿಯ ಪಕ್ಕಂಚ ಬೀರೇಲು ತೂಯಿನ ಅಂಚುವರ ತೂಲ ಅಂದು ಉಗುರುಂಡು ಒಬ್ರು ಕೊಡಿತು ಐನೊಂಚೂರು ತೆಕ್ಕೊಡನ್ನ ಅವು ಅತ್ತಿಯ ಪಕ್ಕಂಚ ಯಾನು ಕೈ ತೋಜೈ ನಂಚುವರ ತೂಲ ಅಂದು ಪ್ರಿಯನಾ ಪ್ರಿಯನಾ ಇಕ್ಕದಾನೆ ಮುಗಲ್ದಾಕು ಏರಾದಕ್ಕೂ ನಾವು ಒಪ್ಪಿನ ಮಗಲೇ ಆ ಮನ್ಮಥನ ರಾಣಿ ರತಿಯಾದಕ್ಕೂ ಆ ರತಿ ಆದುಪ್ಪ ಏರಾರತಿ ಅಂಚತ ಆ ರತಿ ಆದುಪ್ಪ ಅಂದ್ರೆ ರತಿ ಆದಕ್ಕೂ ರತಿಯಾರ ಸಾಧ್ಯ ಇತ್ತು ಇದೆ ಗಾಯ ದಯೇ ಮನ್ಮಥನ ಬುಡ್ತು ರತಿ ಇತ್ತು ನಾಲತ್ತು ಅಪ್ಪಗ ನಳಿನಾಕ್ಷಿ ಆದಿಪ್ಪ ಆ ದುಪ್ಪೆರ್ವೆ ಯಾವು ಹಾಲ ಆದಕ್ಕೂ ಅದು ನಾರಾಯಣನ ಬುಡಿಯ ನಿನ್ನ ಹಣೆ ಬರಗು ನಿನ್ನ ನಿಕ್ಕ ಅಕ್ಕಿಗೆ ಬುರದಿಕ್ಕುಂಡ ಸೀಮೆನಾರಾಯಣ ಏನು ಓ ಸೀಮೆನಾರಾಯಣ ಶ್ರೀಮನ್ನಾರಾಯಣನ ಬಡಿದಿ ಅಂದಿ ಅಲ್ಪಾರಿ ಬೇಲೆ ಇಜ್ಜ ಪಾರ್ವತಿಯರ ಬೇಲೆ ಇಜ್ಜ ಒಕ್ಕ ಒಕ್ಕ ಅಪ್ಪನ ಈಶ್ವರ ಪೆರ್ನ ಬುಡಿಯ ಆರ್ಲಾದಿ ಪೆರೆಜ್ಜಿ ಹ? ಈಶ್ವರನ ಬುಡದ್ದು ಪಾರ್ವತೀ ದೇವಿ ಇತ್ತು ನೋಂಡ ಅಪ್ಪಗಂಡ ಅಕ್ಲಿ ಏರ್ಲ ಹತ್ತು ನಾಂಡ ಒಕ್ಕ ಇರಿ ರಂಬೆ ಅದಪ್ಪ ದೊಂಬೆ ಊದು ಗೊತ್ತಿಲ್ಲರೆ ಅಕ್ಲಿ ಏರೋ ದಾದನಾಂದು ನಮ್ಮ ಆತಿಗೆ ನಮ್ಮ ರಾಯ ಚರ್ಚೆ ಬಂತಾನೆ ಗಾಯ ನಮ್ಮ ಚರ್ಚೆ ಬಂತು ಸಾದಿ ಬಿಡ್ಲೆ ಓ ಪುಣ್ಣೆ ದಾನಂಡು ಒಂತ ಒಂತಲ ಒಂಜಿ ಪಾತ್ರ ನೀನೆಯೇ ಬರದ ಭೂಮಿಯ ಭಾಗ್ಯದಾಯಿನಿ ನೀನೇ ನೀನೇ ಭಾಗ್ಯದಾಯಿನಿ ಆ ಆ ಆ ಆ ನೀನೆಯೇ
ಒಂದಿಜ್ಜಿ ಭಾಗ್ಯದ ಬಂಗಾರ ಭಾಗ್ಯದ ಬಂಗಾರಿ ಭಾಗ್ಯದ ಬಲೆಗಾರಮ್ಮ ಅವಳ ಕೋಡಿ ತಾಯೇ ತಾಯಿಗೆ ಹೆಂಚಿದವ ಯೋಚನೆ ಮಲ್ತೊಂದು ಓಲೋಲು ಯೋಚನೆ ಮಾಡ್ತೊಂದಿತ್ತ ಓಡೆ ಓಡೆ ದಾದನ ಎನ್ನೊಂದು ಎಂಚಿರಂಚಿರಣ ಸಾದಿಡು ಪೋಂದಿಪ್ಪುನಾಗ ಒರೋನಿ ಬರೋನೆ ಪತ್ತದು ಅಂತೈಲೇ ಕಾಂಡು ದಾದಾನು ತೂನಗ ನಿನ್ನ ರೂಪ ಸೌಂದರ್ಯ ಹೊಣ್ಣು ಒಂದು ಪಂಡ ಅನ್ನಂದು ಈ ಆದಿಪ್ಪೊಡು ಅಂದು ಎಂಚ ಒವ್ವೇ ಒಂಜಿ ಪೊಣ್ಣದು ಮೋನೆಡು ಓಲು ಒವು ಇಪ್ಪೊಡ ಕೆತ್ತಿರಡೆ ಕೆತ್ತದಿ ಮೆತ್ತಿರಡೆ ಮೆತ್ತದಿ ಹಾ. ಉಣಿಂಜಲು ಬಾರ್ದು ಉಣಿಂಜಲು ಎಪ್ಪೋಡು ಆ ಬ್ರಹ್ಮದೇವರೆಗು ನಮೋ ನಮಃ ಅನ್ನಂದು ದೇವರು ಸೃಷ್ಟಿ ಮಲ್ತಿರುಂದಾಂಡ ಪೊಣ್ಣಾದ ನೀನನ ಈ ರೀತಿ ಸೃಷ್ಟಿ ಮಲ್ತಿರತ್ತ ಪನ್ಪುನ ಸಮಾಧಾನ ಎಂಕುಂಡು ಬ್ರಹ್ಮದೇವರು ಏತು ಬಂಗಾತನದವನ್ನು ಏತು ಕಷ್ಟ ಆತನ ದಾದನ ಅಂಚಾದಿ ಪುನಗ ಈ ಏರು ವಾ ಉರುದಾಲು ನಿಕ್ಕಪ್ಪೆ ಉಂಡ ಅಪ್ಪೆ ಇತ್ತನು ನಾಂಡ ನಿನ್ನ ಈ ರೂಪ ಸೌಂದರ್ಯನು ಈ ಭೂಮಿದ ಬಲ್ಪು ಕೊರ್ನಂಚಿನ ಆ ಪುಣ್ಯಾತಗಿತ್ತಿ ಏರು ಆತ ಮಾತ್ರ ಅತ್ತೆ. ನಿಕ್ಕಪ್ಪೆ ಉಂಡ ಏ, ಅಮ್ಮೆ ತಿಂದೆ ಅಂಚತ್ತೆ ಕೇಳಿರೋ ಮಾರ್ರೆ. ನಿನ್ನ ಈ ಬಲ್ಪ್ ಜೀವನಗು ಅಥವಾ ಈ ಲೋಕದ ಬಲ್ಪುನದು ಏರ ಕಾರಣಕರ್ತೇನ ನಿನ್ನ ಅಪ್ಪಾಜಿ ಏರ ಏರ ನಿನ್ನನ್ನು ತೂನಗ ಒಂಜಿ ಊರದ ಅರಸದ ಮಗಲ್ನ ದೇಕಿ ನಿನ್ನಡ ತೋಜೊಂದು ಅಪ್ಪಗ ಈ ವಾವೂರುದಾಲು ಇಡೆ ದಾಯಬತ್ತ ಪನಾಯನ ಏನಡ ಪರಿಚಯ ದೇವ ಮಂದಿರದಲ್ಲಿ ನಟಿಸಲು ಬಂದಿರ ಬಾಗಿ ಭಗವತಿಯು ದೇವ ಮಂದಿರದಲ್ಲಿ ನಟಿಸಲು ಬಂದಿರ ಬಾವಗಿ ಮಧುಮತಿಯು ಬಾವಗಿ ಮಧುಮತಿಯು ಭುವನದ ವೀರಶೇಖರ ಸುದಿನಾರು ಭುವನದ ವೀರಶೇಖರ ಸುದಿನಾರು ನೀವಾರೆನುದ ಬೇಲಿದೆ ನೀವಾರೆನುದ ಬೇಲಿದೆ ಭುವನದ ವೀರಶೇಖರ ಸುದಿನಾರು ನೀವಾರೆನುದ ಬೇಲಿದೆ ನೀವಾರೆನುದ ಬೇಲಿದೆ ದೇವ ಮಂದಿರದಲ್ಲಿ ನಟಿಸಲು ಬಂದಿರ ಬಾವಗಿ ಮಧುಮತಿಯು ಕೊನೆಯ ಕೊನೆಯ ಜಮಾರೇನ ಕೊಂಡು ಹೋಯ್ತು ಹೊರತೆಗೆ ಪನ್ಪುನಂಚಿನ ಬೊಕ್ಕರ ನಿಮಿತ್ತ ಆಧಾರ ಆ ದಿಪ್ಪರಲ್ಲಿ ನೈಕಿ ಗೊತ್ತಣ್ಣ ಐದು ಹಾಲು ಬಂದು ಕೇಂಡ ಪರಿಚಯ ಕೇಂಡಾರೆ ಯಾವ್ದಲ್ಲ ದೂರದಲ್ಲತ್ತು ಮುಟ್ಟದಾಲು ನೆಲ್ಲಾಡಿ ಬಂದ್ಬಿಡಕ್ಕೆ ಏನ್ ದಾನ ನೆಲ್ಲಾಡಿ ನೆಲ್ಲಾಡಿ ಬೂಡುದ ನೆಲ್ಲಾಡಿ ನೆಲ್ಲಾಡಿ ನೆಲ್ಲಿಡಿ ಬಾದಲ್ಲಿ ನೆಲ್ಲಿದಡಿ ನೆಲ್ಲಾಡಿ ನೆಲ್ಲಿದಡಿ ಅತ್ತಿಯ ಮುಟ್ಟ ನೆಲ್ಲಾಡಿ ನೆಲ್ಲಾಡಿ ಬೂಡುದ ಅರಸರು ವೀರಶೇಖರೇ ಏರು ಏರು ವೀರಶೇಖರೇ ಆರಿ ಏನು ಶೇಖರನೆ ವಾಸೇಕರನ್ನೇ ನಮ್ಮ ಶೇಖರನೆ ಅವತ್ಯ ವೀರಶೇಖರ ವೀರಶೇಖರೇ ವೀರಶೇಖರ ಆರ್ನ ಮೋಕಿದ ಮಗಲ್ ಯಾನ್ ಎನ್ನ ಪುದರ್ ಮಧುಮತಿ ಬಂಡದು ಮಧುಮತಿ ಆಹಾ ಕುದರೆ ಇತ್ತು ಪೊರ್ಲು ಆವಡೆ ಇಡಗಾಯ ಬತ್ತಿ ಕೇಂದಾರ ಕದ್ರಿ ದೇವಸ್ಥಾನಗ ನರ್ತನ ಸೇವೆ ಮಲ್ಪರ ಬತ್ತನಕ್ಲು ಅಂಚ ನರ್ತನ ಸೇವೆ ಅಂಡೆ ಏರಿ ನಲಿಪು ನಕ್ಲತ್ತು ನರ್ತನ ಸೇವೆ ನಾಟ್ಯ ಮಲ್ಪರ ಬತ್ತೀನಿ ನಲಿಪು ನಕಲು ಬಣ್ಣದು ದಾಸಾರ ಭಾವ ನೆಡುತು ಒಡ ಕಲಾವಿದರು ಬಣ್ಣನ ದಾದ ಪ್ರತಿ ಒರಿಯನ ಜೀವನೊಡ್ಲ ಒಂಜಿ ಕಲೆ ಬನ್ಪುನು ಇಪ್ಪುಂಡು ಕಲೆ ಉಂಟು. ಬೇತೆ ಬೇತೆ ರೀತಿದ ಆಡ ಒಂಜಿ ವಿಚಾರ ಈತನ ಪರಿಚಯ ಕೇಳಿರತ್ತ ಈರೇನು ಗೊತ್ತಾಯ್ತತ್ತಿ ಹುಡುಗರಿಂಗೆ ಒಡೆಯನೌದು ತಿರಿಗೆ ಚಂದ್ರಮ ಆ, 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 ಆ.
ಆಸೆಯನ್ನ ಉಡಲು ಆ ಮನ್ಮತೆ ಐನು ಪಗಡಿನು ಎಂಕು ಬುಡಿ ಆರವಿಂದ ಆಸುಕ ಚೂತ್ಕ ಮಣ್ಣು ಪಾಡು ಬೈ ಪಾಡು ನಿಕ್ಲಿಗೆಂಚಿನ ಅವಳು ಪಲ್ಲೆಗಿತ್ತೆ బాణుడు ఎన్న మనసు దాదనా ಒಂದುಂಡು ಉಡಲಡು ದಾದನ ಕೇನೊಂದುಂಡು ನಿನ್ನ ಪರಡು ಪನ್ಪುಣಂತಿನ ಕಾತರತೆ ಏನಡ ಒಂದುಂಡು ಪೊಣ್ಣೆ ಈ ಏನನ ಮದುವೆ ಅಪ್ಪನ ಮದಿಮೆ ನೋಡಿ ಬಿಕ್ಕಿನ ತಿರಾಡಲು ಬರುವುದೇ ನೋಡಿ ಬರಿದಿಲ್ಲವೇ ಓಡಿ ಬರಿದಿಲ್ಲವೇ ಬೇಡಿದ ಬಯಕೆ ಅನ್ಯಾಯ ಸಮ್ಮತವಲ್ಲ ಬೇಡಿದ ಬಯಕೆ ಅನ್ಯಾಯ ಸಮ್ಮತವಲ್ಲ ಕಾಳ ಬಿಡಲು ತಿಳಿದೋ ಬೇಡಿದ ಬಯಕೆ ಅನ್ಯಾಯ ಸಮ್ಮತವಲ್ಲ ಕಾಳ ಬಿಡಲು ತಿಳಿದೋ ಸಂಸ್ಕಾರ ಅಂಚದ ಪರಿಚಯ ಪಂಡೆ ಆಂಡೆನ ಪರಿಚಯ ಪಂಡೆ ಸಾತಿಗೆ ಎಂಚೆ ಪಂಡೆ ಮದುವೆ ಮನಸ್ಸಾದಂಡ ಒಂದು ಆಕ್ರಮ ಪಲ್ಲೆಗೆ ಸಂಸ್ಕಾರ ಇತ್ತಿನ ತಪ್ಪು ತಪ್ಪಿ ಅವು ಸಾಧಿಡೆ ಪಂಡ್ಬಿಡತ್ತಿ ಅವು ಅರಮನೆಗೆ ಬರ್ತದೆ ಅಪ್ಪಾಜಿ ಕೇಂದ್ರ ಅಪ್ಪಾಜಿ ಒತ್ತುಂದ್ರೆ ನಾನು ಮದುವೆ ಒತ್ತುಂದೆ ಅತ್ತಂದೆ ಎರಡು ಸಾಧಿಡೆ ಕೇಳತ್ತ ನಾಚಿಕೆ ಮಾರ ಮರ ರಾಜಕುಮಾರಿ పొర్లుద పొన్ను ఎట్ట గుణవంతుల పొన్ను పర్పునంచిన నిలెక్టే బారి పొర్లుడు పాతేరియా ఇజేచ పాతేర్దోనా పాతేర్లో జాయమాననా ఒవ్వే వంజి పూంజి కలెత్తున్న అవు ఇల్లగు శోభೆ బెరడే కలెత్తున్న తక్కోడు ఎట్టడి ನೀನೆಯಾದೆ ಭುವಿಯ ಭಾಗ್ಯರಾಯಿನಿ ಭರತ ಭುವಿಯ ಭಾಗ್ಯರಾಯಿನಿ ಜಾಣ ಸೋತೆ ರೂಪ ಸಿರಿಗೆ ಯೋಗವಾಯಿನಿಯು ಜಾಣೆ ಸೋತೆ ಜಾಣೆ ಸೋತೆ ಜಾಣೆ ಸೋತೆ ರೂಪ ಸಿರಿಗೆ ಯೋಗವಾಯಿನಿ ಹುಡುಗಳಿಗೆ ಒಡೆಯಬಹುದು ಬಿದಿಗೆ ಚಂದ್ರಮ ಒಡೆಯದ ಹುಡುಗಿ ನುಡಿವೆ ಇದು ಸಮ
ಸೇರಿದಳು ಜೊತೆ ಬಂದು ನುಡಿದಳು ವಾರತೆಯನ್ನು ಸೇರಿದಳು ಜೊತೆ ಬಂದು ನುಡಿದಳು ವಾರತೆಯನ್ನು ಸ್ವಾಮಿ ದೇವರ ರಕ್ಷಣೆ ಮಲ್ಪನೆ ಸ್ವಾಮಿ ರಕ್ಷಣೆ ಮಲ್ಪನೆ ಪರಶುರಾಮ ದೇವರು ಸೃಷ್ಟಿ ಮಂತ್ಯಂಚಿನ ಈ ಪುಣ್ಯದ ಭೂಮಿ ಒಂದುವೇ ನಮ್ಮ ಈ ತುಳುನಾಡು ಈ ಮಣ್ಣದ ಪ್ರಸಿದ್ಧವಾಯಿನಂಚಿನ ರಾಜ್ಯ ಅವೇ ನಮ್ಮ ಈ ನೆಲ್ಯಾಡಿ ಗೂಡು ಹೌದೇ ಎನ್ನ ಹಿರಿಯಾಗ್ಲಮಂತಿನ ಪುಣ್ಯ ದೇವರನ ಅನುಗ್ರಹ ವಿಶೇಷ ಹಿಡಿದು ಈ ರಾಜ್ಯನು ಅರಸತ್ತಿಗೆ ಮಲ್ಪನಂಚಿನ ಪುಣ್ಯ ಎನ್ನ ಪಾಲಿಗೆ ಬೈದುಂಡು ವೀರಶೇಖರೇ ಪಂಪುನ ಪದರೆಯನ್ನು ಪ್ರಜಾವರ್ಗದಕ್ಕೆ ಸಹಕಾರ ಸರಿಯಾದ ರೀತಿಯೇ ಉಂಡು ರಾಜಾನಾಂ ಪ್ರತ್ಯಕ್ಷ ದೇವತಾ ಪಂಪನ ನಂಬಿಕೆ ಅಕ್ಲಿಗೆ ಎನ್ನ ಮಿತ್ತುಂಡು ಕಾದು ಯಾನ್ ಪಟ್ಟ ಏರ್ನ ಈ ಪುರ್ತಗು ವೀರಶೇಖರ ಅರಸಲೆಗೂ ಜಯವಾಡು ನಮ್ಮ ದೇವರಿಗೂ ಜಯವಾಡು ಪಂಪಿನಂಚಿನ ಘೋಷವಾಕ್ಯ ಮುಗಿಲು ಮುಟ್ಟೊಂದುಂಡು ಸಂತೋಷ ಒಂದುಂಡು ರಾಜಕೀಯವಾದ ನೆಮ್ಮದಿದ ಜೀವನ ಸಾಂಸಾರಿಕವಾದ ವೃತ್ತಿಯ ಮಗಳು ಮಧುಮತಿ ಮೋಕೆಡು ತಾಂಕೊಂದು ಬೈದೆ ದಾನೆಗೆ ದಾನೆಗೆ ಏರವು ಏರವು ಎವರು ಅಲಿಜನಗ ಗದ್ದಿ ಶಿವ ಮುಡಿಸನಿಯ ಮಾನಶೂನ್ಯನು ನಾಗಚಂದ್ರ ಮಾನಶೂನ್ಯನು ನಾಗಚಂದ್ರ ತಾನ ತಡೆಯುಟ ಎನ್ನು ಕೀಳಿಸಿರ ನಾಗಳನ್ನು ತಾನ ತಡೆಯುಟ ಎನ್ನು ಬೀಡಿಸಿರ ನಾಗಳನ್ನು ನೀ ಅರಿದು ಕೊಂದು ಕೆಡುವುದು ನೀ ಅರಿದು ಕೊಂದು ಕೆಡುವುದು ಮಗಳು ಮಧುಮತಿ ಕದ್ರಿ ದೇವಸ್ಥಾನ ಪೋಯೆ ಅಂದು ಮಾತಿರ್ಲ ಚಕ್ರದಕ್ಲೆ ಸೇಸ ಒಂದು ಪೋಯೆ ಅವಳು ನಾಟ್ಯ ಸೇವೆ ಆಂಡು ಐದ ಬಕ್ಕ ಬನ್ನಗ ಸಾದಿನ ಉಳ್ಳಾಲ ಬೂಡುದ ಅರಸುಗಿ ನಾಗಚಂದ್ರ ಪಂಪನಾಯಿಗೆ ಆ ಎಂಗ್ಲೆ ತಡೆ ತಂತದು ಚಂದ್ರ ಪಂಡೆ ಅಪ್ಪಾಜಿ ಆಯ್ಕೆ ಸರಿಯಾದ ಉತ್ತರ ಎಂಗ್ಲ ಕೋರಿಯ ಅಂಚಾದು ಏನನ್ನು ಬಲತ್ಕಾರ ಮಲ್ಪೆ ದುಂಬಾತೆ ಆಯ್ಕೆ ಸರಿಯಾದ ಶಿಕ್ಷೆ ಕೊರೋಡ ಮೇರೆ ಹೀರೆ ಕೊರೋಡ ಅಂದ ಮೇಲೆ ಈ ಪೋಡಿ ಅದಕ್ಕೆ ಇರ್ದೇ ಬಂದೆ ಆ ಏರನ್ನು ತಗೊಂಡು ಮರಣಿಯ ಮರುಣ ಏ ಮರುಣ ಮರುಣ ನಾಗಚಂದ್ರ ಬಂದಯ್ಯನ ಉದರ ಗೊತ್ತುಂಡು ನಾಗಚಂದ್ರಯಾನೆ ಉಳ್ಳಾಳ ಬೂಡುಗ ಅರಸು ಉಳ್ಳಾಳ ಬೂಡುಗ ಅರಸು ಯಾನು ಏರೊಂದು ಗೊತ್ತಾಂಡ ತಾಯಿ ಜತ್ತ ಈತ್ತ ಒಂಜಿ ಪೊಣ್ಣನ ಮೆತ್ತು ಕೈಪಾಡ್ಯ ತುಂಬಾ ಎತ್ತ ಮಧುಮತಿ ಮಧುಮತಿ ಅಲ್ಲಪ್ಪಾಜಿ ದುದಾನೆ ಈ ರೀತಿ ಬರ್ತನೆ ಒಂಜಿ ಬಜ್ಜೆ ಬಚ್ಚಿನೆ ಮತ್ತೊಂದು ಬರ್ತದೆ ಮಗನೇ ನಾನು ಕಣ್ಣ ಮಗನ ಬಾಳನ ಬೆಳಗವೋಡು ಈ ಮದುವೆ ಆವಡು ದಿತ್ತನದಾಂಡ ಸಂತೋಷೋಡಿ ಎಂಕಲ ಒತ್ತದೇನ ಎದುರು ಪಡೆಕೀರು ಬನ್ನಗ ಚೆಂಡೆ ವಾಲಗದೊಟ್ಟಿಗೆ ಇದನ್ನು ಎದುಕೊಂಡೇನ ಬತ್ತನೆ ಸೂರ್ಯ ಪತ್ತೊಂದು ಅದ ಕಾರಣ ಮಂತ್ರ ದಪ್ಪಾದ ಬಣ್ಣದ ಕಾರಗ ಮೂರು ಇದ್ದಿಲ್ಲ ಮಾಪು ಬಣ್ಪೆ ಜನ ಮುಚ್ಚಿನ Yeah!
ಅಂದೆ. ಒಂಜಿ ಅಮ್ಮೆ ಅಮ್ಮೆ ಆದಿ. ಮಗಲೆಲ್ಲ ಮದುವೆ ಆಪುನ ಸುರಿಯ ಬರ್ತದೆ ಕರಗಾಟ ಮೂರು ಅನ್ಪು ನಾವು ಎತ್ತು ನ್ಯಾಯ ಕ್ರಮ ಉಂಡವು ಎಡ್ಡೆ ಪಾತೆರೋಡು ಯಾನು ಕೊಂಡಲೆ ಕೊಕ್ಕೊಂಡುಂಡೋ ಸರಿ ಯಾನು ನಾಗಚಂದ್ರನ ತೋಜದು ನಾವು ಸರಿಯಾಗಿ ನಮ್ಮನೇನು ಕೊರ್ತು ಅನ್ನಂದಿ. ಕೇಳಿ ಸರಿಯ ಮತ್ತೊಂದು ದುಂಬು ಬರ್ತಾರೆ ಅನ್ನಂದಿ. ಸೈತದು ಬುರ್ದಾಳ ಅನ್ನಂದಿ. ಅಂಡ ಊರು ನಂಚಿನ ಪೊರ್ತುಗು ಅಲ್ಲ ಮಗಲ್ ಮಧುಮತಿ ಅನ್ನಂದಿ. ಬೇಜಾರು ಅಂದಿ. ಕಣ ನೀರು ತೆತ್ತಾಲು ಅಂದಿ. ಒಂಜಿ ಮಗಲ್ನ ವೇನೆ ಇಂಚಿನ ಒಂಡದು ನಂಕದೇರಿ ಅಂಬ ಒಕ್ಕದೇರಿ. ಒಂದನ ಮನಸ್ಸಿನ ಅರ್ಥವನ್ನು ಬದಲಾಕಲು ನಮ್ಮಲ್ಲ ಅತ್ತಪ್ಪ. ಎನ್ಮ ದಿನತ್ತ ಗಡು ಕೊರ್ತಾಲೆಗ ನಮ್ಮ ಅನ್ನಂದಿ. ಎನ್ಮ ದಿನತ್ತ ಈ ನಾಗಚಂದ್ರನ ಮದಿಮೆ ಅಂಡ ಮದಿಮೆ ಅಂಡ. ಹೆಚ್ಚಿನಂಡ ಈ ನಾಗಚಂದ್ರೆ ದಾದ ಅಂದ್ರೆ ತೋಜಲು ಮಾಡುಗಾರು ಒಂದು ದಿನ ಮೈರೆಯಳ ನಿಲಯಗಿ ಕಂದನಾಗಿಯ ತನಿಯ ನುಡಿದನು ಇಂದು ದಿನುವರಿ ಆಸೆ ಆಗಿ ಹೊಳೆಂದು ಬಗೆದ ಮೈರಕ್ಕೆ ಕೊನ್ನ ಪಾತ್ರ ಒರಿಪೆಲ ಬಾಡಾದು ಕದ್ದಿದ ಕ್ಷೇತ್ರಕ್ಕೂ ಸನ್ನಿಧಾನಕ್ಕೂ ಪೂಜೆನ ಎತ್ತೈನೇ ಯಾನು ಬತ್ತು ಬತ್ತು ಅವೆತ್ತು ದಿನ ಕರಿದು ಪೋಂಡು ಬಂಜಿ ಗೊಂಜಿ ರೀತ ಬಡ ಉಂಡು ತಿರ್ಗೋ ನಂಜಿ ಕೋಪದ ತೆರಳಿ ಬರುತ್ತಲಿ ಶಾಸ್ತ್ರಿ ಮಾಬಲ ಇರುವ ತೋಟಕ್ಕೆ ಬಂದು ಶಾಸ್ತ್ರಿ ಮಾಬಲವಿರುವ ತೋಟಕ್ಕೆ ಬಂದು ಬೆಳದಿಯ ಹಿರಿಫಲವ ಕೈ ಹಿಡಿ ಕೊಯ್ಯುತ್ತಿವೆ ಬೆಳದಿಯ ಹಿರಿಫಲವ ಕೈ ನೀಡಿ ಕೊಯ್ಯುತ್ತಿವೆ ತಿರ್ಗೋ ನಿಂಚಿ ಬತ್ತನೆ ಯಾನು ಬಂಜಿಗೆ ಬಡವ ಒಂದುಂಡು ಅವೆಂಚಿನ ತೋಟ ತೋಜೊಂದತ್ತ ಅವನ ಮರಟ್ಟು ಪುಳಿ ತೋಜೊಂದುಂಡತ್ತ ಆ ಪುಳಿನ ತೂದಾಣಗ ತಿನ್ನಳು ಬಣ್ಪುಣ ಆಸೆ ಒಂದುಂಡು ಬಂಜಿಗೆ ಬಡವಳ ಒಂದುಂಡು ಆ ಪುಳಿನ ಕೊಯ್ದು ತಿನ್ಪದು ಬಂಡರು ಅವಂಚಿನೆ ಪುಳ್ಳಿ ಕೊಯ್ಯೋಡು ಏರ್ನ ಪುಲಿ ಏರ್ನವು ಈ ಪುಲಿಕ ಕೈ ಮಾಡೋಣ ಮರಟ್ಟ ಇದಾವು ಏರ್ನ ಪುಲಿ ಏರ್ನವು ಎನ್ನ ಪುಲಿಯವು ಅಂದೆ ಯಾನ ಜನ ಪೊತ್ತುಗು ಬತ್ತದು ಪುಲಿನ ಕಂಡೊಂದು ಲೆಕ್ಕಾಲುವೆ ಕಂಡುದು ನತ್ತು ಬೊಕ್ಕ ಎಂದಕೆಂದನ ಈ ಎಗ್ ಬಂಜಿಗೆ ಬಡವಾಂಡು ಪುಳ್ಳಿ ಕೊಯ್ಯೋಡು ನಾಂಡು ಅಂಚೆ ಮನಕ್ಕೆ ಬರ್ತದೆ ಏನ ತೋಟಕ್ಕೆ ಹೋದು ದೆಪ್ಪನ ಇನ್ನು ತೋಟ ಏರ್ನವು ಏರ್ನವು ಎನ್ನವು ಉಂದುಲ ಎನ್ನವು ಅವಳ ಎನ್ನವು ಉಂದು ಮಾತ ಎನ್ನವು ಪೂರ ಈರ್ನ ಊರನ್ನ ಆಸೆಯಿಂದಲೇ ಫಲವ ಕಿಟ್ಟಿಗೆ ಆಸೆಯಿಂದಲೇ ಕಿಟ್ಟಿಗೆ ಫಲವನ್ನು ದೋಷ ಕಾಣುವಿರೇನು ಸುಮ್ಮನೆ ಧೈರ್ಯ ಸಾಧಿಸಬೇಡಿ ಧೈರ್ಯ ಸಾಧಿಸಬೇಡಿ ಅರುಹುವೆ ದೋಷಿಯಲ್ಲ ಯಾನು ಕಳುವೇನಾ ಬೊಕ್ಕ ಏರು ಬನ್ನಿ ಕಲು ಯಾಲ ಬನ್ನೆ ಅಂದೆ
ಯಾನು ಕಂಡೊಡೊಂದು ಬತ್ತಿನತ್ತು ಒಕ್ಕ ಇಂಚ ತಿರುಗೊಂದು ಬಣ್ಣಾಗ ಬಂಜಿಗೆ ಬಡವಾಂಡು ಹಾ. ಪುಳಿ ತೂದನ್ನ ಕೊಯ್ದು ತಿನ್ನೊಡೊಂದು ಆಸೆ ಅಂಡು ಹಾ. ಆಸೆಗೆ ಬೋಡದು ಕೊಯ್ದು ತಿನ್ಪುಣತ್ತಂತೆ ಹಾ. ಕಂಡೆರ ಬತ್ತನೆ ಆಯ್ತು ಈ ಅತ್ತ? ವೇಪಲ ಕೋಪ ಎಣ್ಣೆರ ಬಲ್ಲಿ ದಾಯ ಕೋಪ ಅಂತಂದಲ್ಲ ಈ ಜಪ್ಪು ಜನ ಐತೆ ಇಜ್ಜಿ ಜಪ್ಪು ಜನ ಇಜ್ಜಿ. ನಿನ್ನ ಸ್ವಾಮಿ ಕೊರಗಜ್ಜ ಸ್ವಾಮಿ ದೈವ ಕೊರಗಜ್ಜ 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 ತುಳುವ ನಾಡಿನ ಪುಣ್ಯ ಮಂಡಲಿ ತುಳುವ ನಾಡಿನ ಪುಣ್ಯ ಮಂಡಲಿ ಅಳುವ ಕುದಿಸಿದ ಸ್ವಾಮಿ ಕೊರಗಜ್ಜ ಅಳುವ ಕುದಿಸಿದ ಸ್ವಾಮಿ ಕೊರಗಜ್ಜ ಇಳೆಯ ಮನುಜರ ಕಷ್ಟ ನೀಗಿಸಿ ಇಳೆಯ ಮನುಜರ ಕವನ ಕಷ್ಟ ನೀಗಿಸಿ ಬಳಿಲ ನೆತ್ತಿರೆ ಭಗವತರ ನಿಂದಿಳಿಯು ಬಳಿಲ ನೆತ್ತಿರೆ ಭಗವತರ ಹಿಂದಿಳಿ ಸ್ವಾಮಿ ಕೊರಗಜ್ಜ ಸ್ವಾಮಿ ದೈವ ಕೊರಗಜ್ಜ ಸ್ವಾಮಿ ಕೊರಗಜ್ಜ ಸ್ವಾಮಿ ದೈವ ಕೊರಗಜ್ಜ ಸ್ವಾಮಿ ಕೊರಗಜ್ಜ ಸ್ವಾಮಿ ದೈವ ಕೊರಗಜ್ಜ ತುಳುವ ನಾಡಿನ ಪುಣ್ಯ ಮಂಡಲಿ ತುಳುವ ನಾಡಿನ ಪುಣ್ಯ ಮಂಡಲಿ ತಳುವ ಕುದಿಸಿದ ಸ್ವಾಮಿ ಕೊರಗಜ್ಜ ಸ್ವಾಮಿ ಕೊರಗಜ್ಜ ಸ್ವಾಮಿ ದೈವ ಕೊರಗಜ್ಜ ಸ್ವಾಮಿ ಕೊರಗಜ್ಜ ಸ್ವಾಮಿ ದೈವ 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 ಕೊರಗಜ್ಜ ತುಳು ಮಣ್ಣಿಲಿ ತನುವ ಅರ್ಪಿಸಿ ಒಲವಿನಲಿ ದೈವತ್ತು ಅಡವಿದ ತುಳುವ ಮಣ್ಣಲಿ ತನುವ ಅರ್ಪಿಸಿ ಒಲವಿನಿಂದಲಿ ದೈವತ್ವ ಗಡರಿದ ಚೆಲುವನಾಗಿಯ ಕೊರಗ ತನಿಯನು ಬಳಿಗ ನುಡಿದ ಚೆಲುವನಾಗಿಯ ಕೊರಗ ತನಿಯನು ಕೊರಗ ತನಿಯನು ಬಳಿಗ ನುಡಿದ ಆ ಆ ಆ ದೈವ ಕೊರಗಜ್ಜ ದೈವ ಕೊರಗಜ್ಜ ದೈವ ಕೊರಗಜ್ಜ ಬಡವನ ಬಂಜಿದ ಬಡವು ಪ್ರಾಣಗೂ ಗೊತ್ತಾ ಪುಣ್ಣು ಒಂದು ಪಂಡದು ಎನ್ನೀಜಿಯಾನ ರಂಗಶಾಸ್ತ್ರಲಿನ ಪಿತ್ತಿಲಗೆ ಬೊಗ್ಗೆ ಅಲ್ಪರಂಜನ ಮಾಪಲ ಬಳಿಕೆ ಕೈಪಾಡಿಯೇ ಬಡವು ನೀಗಿ ಸೇರ ಬಡದು ಆ ಪುಳಿನು ಕೊಯ್ದು ತಿರುಪು ನಂಚಿನ ಸಂದರ್ಭಡು ರಂಗಶಾಸ್ತ್ರಲು ಮರಡ್ದು ವೈತು ಪಾಡಿರಿ ಅಣ್ಣನು ಅರ ಕೈಟೆತ್ತಿರಂಚಿನ ಕತ್ತಿ ಎನ್ನ ಕಂಟೆಲಗೆ ಪೂರ್ಣು ಈ ಲೋಕದ ಪಯರನ್ನು ಮುಗಿತೊಂಡೆ ನೇರವಾದ ಕೈಲಾಸ ಸೇರಿಯೇ ಪರಮೇಶ್ವರ ದೇವರನ್ನ ದಿವ್ಯ ಸನ್ನಿಧಾನವು ಸಂತೋಷ ಆಂಡ್ಯಂಕ್ ನಂಜಿ ಮಚ್ಚರ ಇತ್ರಚ್ಚಿರ ಈ ಭೂಮಿಡು ಬದುಕದು ಯಾನು ದಾದ ಮಲ್ಪೆರ ಉಂಡು ಬಂಜಿ ದಿಂಜಯರನೇ ಬಂಗಾಯಿನಂಚಿನ ಬಾಲತನಿಯಗೆ ಸ್ವಸ್ಥದ ಒಂಜಿ ಜಾಗತ್ತಿಕ್ಕಂಡಂತ ಬಂಡದು ಸ್ವಾಮಿ ದೇವರನ್ನ ಕಾರ್ಯಪತ್ತದ ಕುಲ್ಲೊಂದಿತ್ತೆ ಆ ಸಂದರ್ಭಡು ಪರಮೇಶ್ವರ ದೇವರು ಎಚ್ಚರಿಕೆಡು ಪಂಡಿರು ಬಾಲೆ ತನಿಯ ಈ ಮೂಲಿ ಪುಣಾಯ ಮಗ ಪಿರ ಭೂಲೋಕಗೂ ಜಪ್ಪಡು ಒಂದು ಪಂಡಿರು ಆ ದೇವನ ರಟ್ಟಿ ಕಾರಿಲ್ಲ ಪತ್ತೊಂಡೆ ಭಗವಂತ ಪಿರ ಭೂಮಿಗೆ ನಡಿ ಜಪ್ಪ ಬಡ ದೇವರೇ ಬದುಕೆರ ಬದುಕು ಬಂಗುಂಡು ಸ್ವಾಮಿ ಬಡವೇ ಜಾತಿಡು ತಿರ್ತು ಆ ಕಾರಣ ನಡೆದಾದು ಭೂಮಿಡು
ಬದಿಕೆರೆ ಎಂಕ್ ನಿಲೈಚಿ ಸ್ವಾಮಿ ಯಾನು ಪಿರ ಭೂಮಿಗೆ ಜಪ್ಪೂಜಿಂದ ಪಂಡೆ ಆತನಾಗ ಪರಮೇಶ್ವರ ದೇವರು ಪಂಡೇರು ಮಗ ತನಿಯ ಈ ಇಂಚ ಪಾಪನ ಅತ್ತ ಮಗ ಮಾಯದ ಅಜ್ಜೆ ಅದು ಪೋವಡು ಎಂದು ಪಂಡೇರು ಓಹೋ ಅಪಗಂಡ ನರಮಾಣಿ ರೂಪಡು ಪಿರಯಾನು ಅಪ್ಪನ ಬಂಜಿಡ್ದು ಪಿಲೆ ಬರ್ಪುಣತ್ತು ನೇರವಾದ ದೈವ ಸಂಕಲ್ಪಡು ಅಂಚನೆ ಭೂಮಿಗೆ ಜತ್ತದು ಬಲ್ತೆ ವಿಶಾಲವಾಯಿನಂಚಿನ ತುಳುನಾಡು ಮೂಲು ಧರ್ಮನು ವರಿಪಡು ಒಂದು ಪರಮೇಶ್ವರ ದೇವರನ್ನ ಅಪ್ಪನೆ ಸರಿ ಬತ್ತದು ತುಣಗ ಎನ್ನಮ್ಮನ ಸ್ಥಿತಿ ಅಯ್ಯೋ ದೇವರೇ ಉಳಿತೋಂದುಳ್ಳಲಾಳು ಒಂಜಿ ಈತ ನುಪ್ಪು ಬಲಸ್ತಿದ್ದು ಮಗ ಬಾಲತನಿಯ ಬಲ ಮಗ ನಿಕ್ ನುಪ್ಪು ಬಲಸಿದ್ದೀತೆ ಮಗ ಬಂಜಾರ ಉಣೊಡುಯಿ ಯಾನೈನ ಕಣನಿಲಿಕೆ ತುವಡು ಮಗ ಲೆತ್ತೋಂದಿತ್ತಳು ಆ ಅಪ್ಪನ ತುಂಬು ಎಂಕ್ ಪೋಯ್ ರಾಪು ಜತೆ ಆಳು ಒಂಜಿ ಕೋಡಿ ಹಿಡ್ದು ಲೆಪ್ಪುನಂಚಿನ ಸಂದರ್ಭಡು 4 ಕೋಡಿ ಹಿಡ್ದು ಹೋಗ್ಕೊಂಡೆ ಅಮ್ಮ ಈ ಪುಲ್ಪಿರ ಬಳ್ಳಿ ಅಪ್ಪೆ ಈ ಪುಲ್ಪಿರ ಬಳ್ಳಿ ನಿನ್ನ ಕಣ್ಣ ನೀರು ಈ ಭೂಮಿ ಸ್ಪರ್ಶ ಇರ ಬಳ್ಳಿ ಅಪ್ಪೆ ಅಂಡ ಗುಂಜಮ್ಮ ನಿನ್ನ ಕಣ್ಣ ತುಂಬುಗು ಬರ್ಪುಡ ಸ್ಥಿತಿ ಡಿಜ್ಜಿ ಅಪ್ಪೆ ಯಾನ ಮಾಯಡುಳ್ಳೆ ನಿನ್ನ ಚರ್ಮ ದೃಷ್ಟಿಗೆ ಯಾನು ಬೂರು ನಾಯಿ ಅತ್ತು ಅಂಚಾಂದ ಈ ಬೇಜಾರು ಮಲ್ಪಡ ಈ ದುಃಖ ಮಲ್ಪಿರ ಬಳ್ಳಿ ಅಮ್ಮ ಈ ಎನ್ನಿನಲ್ಪ ಯಾನುಳ್ಳೆ ಯಾನ ಉಂಡಿ ಲೆಕ್ಕೊನೆ ಓಳು ಈ ಲೆಪ್ಪನ ಆ ಜಾಗಡು ಯಾನಿಕ ಅಭಯಕೊರೋಂದು ಇಪ್ಪೇಂದು ಪಣ್ಣಗ ಸಂತೋಷದ ಮನಸ್ಸು ದಿಂಜಿದು ಅದಿಗೆ ತಿಳಿಪೇರ ಸುರ ಮಲ್ತಂಡು ಸೂಕ್ಷ್ಮವಾದ ಬಾಲತನಿಯ ಎರಂದು ತೆರಿನಾಳಿ ಎನ್ನಮ್ಮ ಭಾರಿ ಖುಷಿಯಾಂಡು ಕದ್ರಿ ಮಂಜುನಾಥ ಸ್ವಾಮಿನ ದಿವ್ಯ ಸನ್ನಿಧಾನೊಡ್ದು ನೇರ ಕೈಲಾಸಗೂ ಪೋಯತೆ ಪೋದು ಪಿರ ಭೂಮಿಗೆ ಜತ್ತದು ಬತ್ತದಾನಗ ಪಂಚಮ ವರ್ಗ ಅಂದು ಉಂಡ ಐತ ಉದ್ದಾರ ಆವಡು ಒಂದು ಪಂಡದು ಜಪ್ಪುನಗ ಯಾನು ಧರ್ಮನು ಒರಿಪೆರ ಒಲ್ತೊಡ್ ತಪ್ಪಿದಡು ಆಲೋಚನೆ ಮಲ್ಪುನಗ ಕಾರಣೀಭೂತ ಯಾರತ್ತೆ ಸ್ವಾಮಿ ಪರರಾಸೆಗಾಗಿಯೇ ಕೈ ಒಟ್ಟಿ ಕೊಲೆಗಾರರ ದೊಡರು ತಿಳಿಯುವುದೆಂದು ಕೊಲೆಗಾರರ ದೊಡರು ತಿಳಿಯುವುದೆಂದು ಕೊಲೆಗಾರನಿಗರನು ತೋರಿವೆ ಮುನ್ನ ಪರರಾಸೆಗಾಗಿ ಕೈ ಒಟ್ಟಿದ ಕೊಲೆಯಾಗಿ ಹೋದೆನು ಮಾಡುವುದೇನೋ ಮಾಡು ಏನೋ ಯಾನು ದುಂಬಾದ ಪರೀಕ್ಷೆ ಮಲ್ಪಡ್ದವು ಎನ್ನ ಕೊಲೆಗಾರ ಆಯ್ನಂಚಿನ ಪ್ರಾಣಿ ರಂಗಶಾಸ್ತ್ರಲು ಛ ಪ್ರಾಣಿವರಿ ಕೊಲೆಗಾರ ಎಂದು ಎನ್ನಿರಾಪುಂಡೆ ಸ್ವಾಮಿ ಲೋಕಡು ನಡೆತದು ಕಣ್ಣಿಗೆ ತೋಚುನಂಚಿನ ದೇವರು ಕೊಂಡ ಪ್ರಾಣಿಯರಿಗೆ ಅಪಗಂಡಾರು ದಾಯನನ್ನು ಕೊಲೆ ಮಲ್ತೀರಿ ಎಂಕ್ ಕಲ್ವನ ಪಟ್ಟ ಕಟ್ಟಿರತ್ತೆ ಸ್ವಾಮಿ ಪರಮೇಶ್ವರ ದೇವರಡ ಪಣ್ಣಗಲ ಅಂಚನೆ ಪಂಡೇರಿ ಐಕ್ ನಿನ್ನನೇ ಬಿಡುತ್ತೆ ಧರ್ಮ ಸಂರಕ್ಷಣೆ ನಿನ್ನ ಕೈಟುಂಡು ಕೊರಗ ತನಿಯಾಂದು ಪಂಡೇರಿ ಸರಿ ಯಾನು ರಂಗಶಾಸ್ತ್ರ ಪರೀಕ್ಷೆ ಮಲ್ಪಡು ಉದ್ದೇಶಪೂರ್ವಕವಾದ ತೀರ್ಥ ಜಾತಿ ತಾಯಿನಂಚಿನ ಬಾಲತನಿಯರು ಕೇರಿಯ ಅತ್ತು ಪರಮೋಸುಡು ಮುಂದು நடத்துண்ட ஐத்த யதார்த்த எங்கு தெரிந்து ஆயிட்டார சரியாது நேரவாது ರಂಗಶಾಸ್ತ್ರ நாடே போப்பேன் ಚಡಪಡಿಸೆ
ಒಂದಿಜ್ಜತ್ತ ಮಾಪಲ ತೋಟಕ್ಕೆ ಪೋಯೇನು ಹುಡುಗೆ ಬತ್ತೆ ಮಾಪಲ ಕೊಯ್ಯೊಂದಿತ್ತೆ ಯಾನ ತೂತೆ ಕತ್ತಿ ನಿಂಚೆ ದಿಯೆ ಮಾಯ ಕದು ಪೋಯೆ ಅತ್ತೆ ಮರಣಾಂಡ ಮರಣಾದಿತ್ತು ನಮ್ಮೂಲ ನೆತ್ತಿರು ಬೋಡತ್ತ ಅಲ್ಲ ಶವಲ ಬೋಡತ್ತ ದಾಲೈಜಿ ಅಂಚಂಡ ಇದು ನೀರು ಇಕ್ ದಾದಾಂಡು ಓ ಅಬೇ ಭಾಸ್ಕರ್ ದೇವರು ತಿಪ್ಪನ ಪೊತ್ತಾಂಡಿ ಒಂತೆ ಚೆಪ್ಪೆ ಮೂಲೆ ದಾದ ಬಣ್ಣ ದೇವರೇ ತೋಚದು ಕೊರಡು ರಾತ್ರಿ ಕಾಲದಿ ಶಾಸ್ತ್ರಿ ಮಲಗಿ ನಿದ್ರಿಸುತ್ತಿದೆ ತೋರಿ ಕನಸಿನಲ್ಲಿ ಯಾವ ಶಾಸ್ತ್ರೀಯ ಎನ್ನ ಮೋಸರಿ ಕೊಲೆಯ ಗೈದೆಯ ಸತ್ಯವಾಗುತ್ತಲ್ಲ ಎನ್ನ ಮೋಸರಿ ನಡೆಯ ಮಡಲಿ ನಾನು ಮಾಯಾ ಮಹಿಮನು ನೋಡೆನು ನೆಲೆಯ ಪಡರಿಯ ನಾನು ಮಾಯಾ ಮಹಿಮ ನೋಡೆನು ರಂಗಶಾಸ್ತ್ರಿಲೇ ಚಡಬಡಿಸೊಂದುಲ್ಲರ ಮಧ್ಯರಾತ್ರಿದ ಸಮಯ ನೇರ್ನ ಕನದುಂಬು ಬದ್ದವಂತಿನಂಚಿನ ಬಾರಿ ರೂಪವು ಒಂದು ಬಣ್ಣದ ತೂವೊಂದುಲ್ಲರ ನೇ ಇನ್ನ ಕತ್ತಿಗೆ ಬಲಿಯಾದ ಪ್ರಾಣ ಬುಡ್ಡೆಂಚಿನ ಬಾಲ ತನಿಯೇ ಮಾಯನು ಸೇರೊಂದೆ ಪಿರ ಭೂಲೋಕಗೂ ಚತ್ತದ ಬೈದೆ ರಂಗಶಾಸ್ತ್ರಿಲೇ ಮಾಪಲ ಪುಳಿತ ಕಾರಣನು ನಾಡದು ಬಡಪಾಯಿ ಆಯನಂಚಿನ ಬಾಲತನಿಯನ ಕೊಲೆಕ್ಕೆ ಈ ಕಾರಣೀಭೂತರಾಯರ ಅತ್ತು ಪರಮೋಸುಡ ಅಂಡ ಸತ್ಯನು ತಿರಿಯರಬೋಡಾದು ನೇ ಇರಡು ಪರೀಕ್ಷಾ ಮಲ್ಪರ ಬರ್ತದೆ ದೌಷ್ಟನೆ ಪ್ರದರ್ಶನ ಮಲ್ಪರ ಬಂದಿತ್ತಂತ ಅಜ್ಜನ ಕಾರಣವೇ ಅವತ್ತು ಪರಮೋಸುಡು ಒಂಜಿ ಪುರುಬಾಲನ ಕೆರಿಯೇ ಪಣಪುನಂಚನ ಪಶ್ಚಾತ್ತಾಪ ಉಂಟು ಅಂದ ರಂಗಶಾಸ್ತ್ರಿಲೇ ನೇ ಕೊರಗಜ್ಜನ ಭಯ ಉಂಟು ಇರೆಗಿ ನನ್ನ ತುಂಬುಗು ಅಜ್ಜನ ಗುಡಿ ಮಾಡನು ಕಟ್ಟಾಳೆ ಅವು ಅತ್ತಂದೆ ಬೇದ ಪರಿಹಾರ ನೆಕ್ಕಿಜ್ಜಿ ಗುಡಿ ಮಾಡ ಕಟ್ಟದು ಈ ಕೊರಗಜ್ಜನೆ ನಮ್ಮ ನಾಡಿಗೆ ಇಂಬು ಕೊರ್ಪೆ ಕೆಟ್ಟ ಭೀಕರ ಕನಸು ಕಾಣುವುದು ದಟ್ಟ ಏಳುತ್ತ ಬಿದ್ದು ಭಯದಲ್ಲಿ ಕೆಟ್ಟಿದೆ ಕನಸು ಈ ತರ ಎಂದು ಕಂಪಿಸಿದ ಕಪ್ಪುದ ಮೋನ ರಡ್ಡು ಕೈಟ್ ರಡ್ಡು ದಲ್ಟು ಕಪ್ಪುದ ಕುಂಟುನು ತುತ್ತಂದೇರು ತರಟ್ಟು ಒಂಜಿ ಮುಟ್ಟಾಳೆ ಶಾಸ್ತ್ರಿಲೇ ಪಂಪಿನಲ್ಲೆಪ್ಪು ಅಜ್ಜ ದಾದನೊಪ್ಪರ ಮೋಸಡಿ ಇರೇ ಬಂದು ಗೊತ್ತಿಜ್ಜಾಲೆ ದಾದನೋ ತಪ್ಪಾದು ಪೋಂಡ ಅಜ್ಜ ಇರು ದಾದ ಇರ್ನ ಕಾರ್ಣಿಕ ದಾದ ಇರ್ನ ಶಕ್ತಿ ದಾದ ಪಟ್ಪಿನ ಉತ್ತೋಜಾದ ಕೊರಿಯರ ಸ್ವಾಮಿ ಮಲ್ಸಿನವು ಸರ್ವದಾ ಅಪರಾಧ ಅದು ಪೋಂಡು ಎನ್ನ ತರನು ತಗ್ಗದೆ ಸ್ವಾಮಿ ತರನು ತಗ್ಗದೆ ಅಜ್ಜನ ಪಂಡರತ್ತ ಅಜ್ಜನ ಸೇವೆ ಮಲ್ಪೊಡುಗೆ ಗುಡ್ಡೆ ಕಟ್ಟೊಡುಗೆ ಅವು ಎನ್ನ ಧರ್ಮ ಯಾನ ಗುಡ್ಡೆನ ಕಟ್ಟೋಡು ಅಂಡ ಕಾಸು ಬೋಡತ್ತ ಓ ಅರಸುಲ್ಲೇರು ಅಲಮೇಲೆ ಅರಸುಲ್ಲೇರು ಅಲ್ಲಿಗೆ ಪೋಪೆ ಅಜ್ಜ ಒಂದು
ಅವಸ್ಥೆನ ತೂದು ಎಂಕೇ ಒಂಜಿ ಸಮಯಡು ದುಃಖ ಬತ್ರ ಬೋಂಡು ಪುರು ಬಾಲದ ಲೆಕ್ಕ ಬಿಳ್ತೋಂದು ಒಳ್ಳೆ ಪರಮ ಸಾತ್ವಿಕ ಆಯ್ನಂಚಿನ ಬ್ರಾಹ್ಮಣ ಕಣ್ಣೀರು ಭೂಮಿಗೆ ಬೊಂಡು ತಾಂಡ ಅವು ಶಾಪತ್ತೆ ಅಜ್ಜಗತ್ತು ಲೋಕ ಕ್ಷೇಮಕಾರಗಾವಡು ನಾಂಡ ಪ್ರಾಣಿರು ಪೂರ ಸಂತೋಷಡು ಇಪ್ಪಡು ಐಕಾರಿಗೆ ಅಭಯ ಕೊರಿಯೇ ಆ ಕಣ್ಣೀರಿನ ವರಸ್ಯಾನು ಭಾರಿ ಖುಷಿಯಾನ ಪ್ರಾಣಗೆ ಅಜ್ಜನ ಗುಡಿ ಕಟ್ಟಾಬೆ ಪರಕ್ಕೆ ಪಂಡೊಂಡೇರು ಸರಿ ಯಾವಂದು ಪ್ರಾಣಿ ಕಟ್ಟಂಚಿನ ವಾ ಗುಡಿ ಉಂಡೋ ಐಕಿಯಾನು ಶರಣು ಅಜ್ಜ ಶರಣಾದ ಗುಡಿಟ್ಲಾ ಇಪ್ಪುವೆ ಆಂಡ ಎಂಕ್ ಎಣ್ಣನಿಲೆ ಒಂಜಿ ಮೂಲಸ್ಥಾನ ಸ್ಥಾಪನೆಗೆ ಏರಿಂದಿ ಅನ್ನ ಆಲೋಚನೆ ಮತ್ತೊಂದು ಈ ದಾದಿಡೆ ಬತ್ತೆ ಆಯೇ ಸತ್ಯ ಧರ್ಮದ ಆದಿಪ್ಪಡು ಲೋಕಡು ನೀತಿವಂತೆ ಆದಿಪ್ಪಡು ಏತ್ ಮಲ್ಲಾಯನ ನಾಡಿದ ಅಜ್ಜ ಗಾಯರ ಇಜ್ಜಿ ಬಡಪತ್ತದವರಿಯರ ಕೈಪತ್ತದ ಆಯನ ಉದ್ಧಾರ ಮಾಡ್ತದೆ ಆಯನ ಕುಲ ಉದ್ಧಾರ ಮಾಡ್ತದೆ ಎಂಕುಂಜಿ ಗುಡಿ ಐಟೆನ್ನ ನಿಲೆ ಅವಡೊಂದು ತೀರ್ಮಾನ ಮಲ್ತೊಂದು ಈ ತಾದಿನ ಬಣ್ಣಗ ಓ ಓ ಓ ದೂರದವರಿಗೆ ಬರೊಂದು ಲೆತ್ತ ಹಾ ತರಟೊಂಜಿ ಕುಜಿಲಿ ಅಪಗಂಡ ಆಯನ ಕೆಲಸ ಎಂಚಿನ ಅಂದು ತೆರಿಯೆ ತಾರಿಯರ್ದು ಮೂರ್ತಿ ಮಲ್ತದೆ ಐನ ಮಾರ್ದ ಜೀವನ ದೆಪ್ಪುನಾಯೆ ಸತ್ಯ ಧರ್ಮಿಷ್ಟೇ ಆದಿಪ್ಪೆ ಅಂಚಾಂದು ಪಡ್ಡದು ಯಾನ್ ಪಿಂಚನೆ ಪಾತೆರ್ನ ಇಕ್ಕು ತೆರಿರಾಪುಂಡೆ ಇಜ್ಜೇಜಿ ಪರೀಕ್ಷೆ ಒಂಜಿ ಆಯನ ಕಡಿಟ್ಲ ಆವಡು ತುಕ್ಕ ಬರ್ಪುನ ಆಯನ ಎದುರಿಗೆ ಈ ರೂಪಡು ಅತ್ತು ಗುಡಂಜಿ ರೂಪಡು ಪೋಪೆ ತುಕ್ಕ ಬಾಡುಬೈದನು ಕೇಳಿದನು ಕಲ್ಲ ಸಂಗತಿ ನಿಲಿಂದ ತನ್ನೆಲ್ಲ ಸಂಗತಿ ನಿಲಯದ ಬಾಡುಬೈದ್ಯ ನಮಸ್ಕಾರಯ್ಯ ನಮಸ್ಕಾರ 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 ಬಡವಾದ ಪುಟ್ಟ್ಯರ ಬಲ್ಲಿಗೆ ತಜಂಕಾದ ಕೊಡಿಪ್ಯರ ಬಲ್ಲಿಗೆ ಹಿರಿಯಕ್ಕಲ ಬಣ್ಣಂಚಿನ ಪಾತೇರ ಅನ್ನ ಮುಖಂಜನ್ನು ಗೊತ್ತುಂಡೆ ಒಂಜ ನರಮನೆಗೆ ಕಿಸೆಟ್ಟು ಕಾಸು ಬೋಡು ಇಜಿನ ಮೇಯ್ಟು ಮಾಸ ಬೋಡು ರಡ್ಡಲ ಇಜ್ಜಿಂದ ಆಗ ಸಮಾಜ ಬಿಲೆಲೆ ಇಜ್ಜಪ್ಪ ಎನನು ತುಲೆಗೆ ಏರ್ಲ ಬಿಲೆ ಕೊರ್ಪುನ ಅಂದಾಜಿ ಇಜ್ಜಿ ಏರ್ ಗೊತ್ತಾಂಡ ಎಲ್ಲ ಪುತ್ತರ ಬಾಡು ಪೂಜಾರಿ ಬಾಡು ಪೂಜಾರಿ ಅದಲ್ಲೇ ಬಾಡು ಪೂಜಾರಿ ಬಾಡು ಅಂದ ಅವೇ ಬಾಡು ಬಾಡು బాడు పూజారులు వంజిన బాడు బాడు దాసాల బాడు వైద్యరు వైద్యరు ಅಂಚಮಾತ ನಮ್ಮ ಲೆಪ್ಪು ನಮ್ಮ ಬೇಲೆ ಇಚ್ಚಿನ ಗೊತ್ತುಂಡೆ ಮುರ್ತೆಮೂರ್ನು ಅನ್ನ ಮುರ್ತೆ ಅಂಚತ್ತಿ ಮುರ್ತೇನು ಮೂರ್ಯರಾಪುಂಡ ಮುರ್ತೇನು ಮೂರು ನತ್ತು ಪಂಡ ತಾರಿಗೆ పోదు కలిమూర్ను కలిమూరు రాపుండా కలిని మూరు రాప్తి కలిని పర్పును తారిమూర్ను పక్కాసగత్త బుక్కోండి ఈవిడ ఎంచి నేను పాతేరు నేను ఒక్కోరేడు అన్న పంతోలి ఇదేగా ఎంచినందుకు ಗೊತ್ತಿತ್ತು ನತ್ತಾವು ತಾರಿಮೂರ್ನು ಅಣ್ಣ ಚತ್ತಿ ತಾರಿದ ಮಿತ್ತಿ ತಾರದಿ ಆ ತಾರಿದ ಕೊಂಬುನು ಕೊಯ್ದು ಐಕ್ ಮೋಡಾಯಿನಂಚಿನ ಮರ್ದನ್ನು ಪೂಜಿದು ಈ ಕುಜಿಲ್ని ಕೊಂಡು ದೀಪು ಗೊತ್ತಾಂಡೆ ಅವು ಕಲಿಯಲ್ಲಿ ಬುರೋ ದೀಪು ಐಕ್ ಮನ್ಪುನು ತಾರಿಮೂರ್ನು ಮುರ್ತೆಮೂರ್ನು ಕಲಿಮೂರ್ನು ಬಂಡ್ರಜ್ಜಿ ಕಲಿಮಾರು ಅನ್ನೊಂದು ಈತ ಮಂಡಲ ಇರೇಗ ಅಂದಾಜೆ ಅವಡೆ ಇರೇಗೆಂಚ ಗೊತ್ತಾಪುನು ಇರೇಗಿಂದು ಆಪುಂಡ ಇರೇಗಾಪುಜಿ ಅಂಚಮಣ್ಣದ ಇರೇಗ ಮಾತ್ರ ಒಂದನೆ ಕೆಲವು ದಕ್ಲೆಗೆ ಮಾತ್ರ ಆಪುಜಿಂದಾಲಜ್ಜಿ ಅವು ದಾಯಂದು ಮನೋಡ ದಾಯಂದು ಮಂಡ ಎನ್ನ ಇಲ್ಲದ ಕುರುಬಾಕಿಲ್ ಬರ್ತವ್ರ ಬಗ್ಗ ತೂಲೆ ಸೋಕಡೆ ಕೆಬಿಗೊರ್ಲಿ ಅಂದಾಜಿ ಆಪುನಿ ಏನ್ ಮಾತ್ರ ಬರ್ಪೇರೆ ಎನ್ನ ಇಲ್ಲ ನೀ ಕಲಿವಾರಿಯರ ಅಂಚಿನ ಮಾತೆ ಕತೆ ಅಯ್ಯ ಇದು ಹಿರಿಯನ್ ತೂನಾಗೆ ಎಂಕೊಂಜ ಅಂದಾಜನ್ ಈರ್ ಭಾಗ ಆತೇನತ್ತ ಎಂಕೊಂಜ ಆಟದ ಮರ್ಲಿತ್ತು ದುಂಬು ಮರ್ಲು ಬಂಡ ಆ ಮರ್ಲತ್ತು ಸುತ್ತು ಕಮ್ಮಿ ಅತ್ತಿ ಆಟದ ಮರ್ಲಿ ಅನಲ್ಲು ಈರ್ನ ಅಂಚಿನ ಕೆಲವು ಭಾಗವತರ್ನ ಪದ ಮಾತ್ರ ಸುಮಾರು ಕೇಳ್ಕೆ ಕೋಮಲಾಂಗಿ ಕೇಳೆ ದಜ ಬಜ ಓಮಿಲಿ ಪಾಂಚಾಲೆ
ಏಸೋಕದ ಪದ ಮಾತವು ತುಂಬುದ ಅವು ಮದಗ ಜಾವುಡಿಯ ಮದಗ ಜಾಣ ಬೊಕ್ಕ ಯಾ ನಾವು ಅಕೇರಿ ಕುಲ್ಲುದಿತ್ತೆ ಅಂಚೆಂಗು ದಜಬಾಜ ಇಲ್ಲಿ ಅಲ್ಲ ಅಂಜಲ್ ಬೇಡಲೆ ಸೀತೆ ಮಿತ್ತ ಇಲ್ಲದ ಇಲ್ದ್ರೆ ಕುಲ್ಲು ಜತ್ತೆ ಕೂತವ್ಯ ಹೌದಾ ಅಂಜಬೇಡದ ಸೀತೆ ಅವು ಅಂಜಲ್ ಬೇಡಲೆ ಅತ್ತ ಅವಟ್ ಐಕೆ ಬಂದ್ಪುನು ಆಟದಾಗ್ಲಿಗ ಆಟಲಿ ಮುರ್ತದಾಗ್ಲಿಗ ಮೂರ್ತಿಯಲ್ಲಿ ಆಟದಾಗ್ಲು ಮೂರ್ತೆಗೆ ವಾರಲ್ಲಿ ಮೂರ್ತೆದಾಗ್ಲು ಆಟಗ ವಾರಲ್ಲಿ ಅವ ಅಂಚಿನ ಜಾಬು ಏಪಲ್ದ ಲೆಕ್ಕನೆ ತಾರಿದ ಮಿತ್ತ ಮಿತ್ತಾರ್ದು ಮೂರ್ತೆ ಮುರಿದು ಕಲಿಪಾತೊಂದು ಮಾರೊಂದು ಬೋಪು ನಂಚಿ ಎನ್ನೊಂದು ಅಭ್ಯಾಸ ಒಯ್ತಲೆಕ ಓ ಒಯ್ತಲೆಕ ಗೊತ್ತಲ್ಲ ಮಾರೊಂದು ಬೋಪು ಲೆಕ್ಕ ಮಾರೊಂದು ಪೋಪಿ ಲೆಕ್ಕ ಮಾರ್ರೆ ಮಾರೊಂದು ಪೋಪಿ ಲೆಕ್ಕನ ಮಾರೊಂದೇ ಬೋಡು ದಾಂಡ್ ಎನ್ನ ಬಂಜಿದ ಪಡಿ ತಿಂಜೋಡ್ಚ ಐಕೋಸ್ಕರ ಈರುಡ ಪಾತಿರ್ದು ಸುಕ್ಕ ಇಜ್ಜಿ ದಾಯಿ ಹಿರೇಗೆ ಖಾಲಿ ಬರ್ಚಿ ಏರಿಗೆ ಖಾಲಿ ಬೋಡು ಕೇಳೋದು ಮೊಬೈಲ್ ಕಾಂಚಿ ಕೈ ಮುಗಿಯಯ್ಯ ಎಲ್ಲ ಕೈ ಮುಗಿಯೇ ಇಂಚ ವಂಚನೆ ಪ್ರಾಯನ ಇದೆ ಲಂಚನೆ ಅಂದ ಅಂದಾನೆ ಬುಕ್ಕ ವಿಶೇಷ ವಿಶೇಷದಾಲಜ್ಜಿ ಓ ಬಾಜಲ ಪುಂಡಯ್ಯ ಬಾಜೆಲ್ಲ ಅಂದೆ ಬಾಜೆಲ್ಲ ಹಾಕ್ಲಿಕ್ಕೆ ನೀರು ಬರೋಡವ ನೀರು ಬರೋಡು ನೀರು ಬರೋದು ಎಂಕು ಗೊತ್ತಜ್ಜ ಬುಕ್ಕ ಹಾ ನೀರು ಬರ್ಕಣ ಎತ್ತಿಯಾನೆ ಬುಕ್ಕ ಅವು ಎಂತಿನಯ್ಯ ಓ ಅವು ಓ ಕಲಿ ಅಂದ ಹಾ ಇಂಜಿ ತಕ್ಕನೆ ಕೊರ್ಲಿ ದೊಂಡೆದ ಪಸ ಜುಂಡು ಭಾರಿ ಪೊಕ್ಕಲ್ದ ಪರಬ್be ಅವ ಕೊರು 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 ಬಾಜೆಲಿಗೆ ನೀರು ಬರ್ಪುಣಕ್ತಿ ಕೊರು ಕೊರು ಬಾಜೆಲಿಗೆ ಖಾಲಿ ಕೊರ್ಕೋರು ಎಂಟಿನ ಕೊರ್ಕೋರು ಇರಿಗೆ ದೇವರೇ ಎಡ್ಡೆ ಮಲ್ಪೇರವೆ ಆರು ಎಡ್ಡೆ ಮನ್ಸನ ಯಾವು ನನ್ನ ಕೊರಿಯರಕ್ಕಿ ಕಲಿ ಕೊರಡಣ್ಣ ಪಣ ಉಂಡ ಪಣವು ಪಣ ಉಂಡ ಪಣವಿತ್ತ ಇರ್ನಡೆ ಬರ್ಪೇನ ಬೇಟ ದಿಕ್ಕು ಹೋಗುದಾ ಪರಪ್ಪನ ಪೆದಂಬುದುಲಿಗೆ ಅಲ್ಪಾರ್ದಲ್ಲ ಪಣ ವಿದ್ಯಂದೆ ಕಲಿಬೋಡ ಅಂದು ಪಣ ವಿದ್ಯಿಂದ ಕಲಿ ಅವು ಕಲಿ ಹತ್ತವು ಅತ್ತ ಅವು ಕುರಿ ನೀರು ಅವ ಕುರಿ ನೀರ ಇತ್ತ ಕುರಿ ನೀರು ಮತ್ತೊಂದು ವಿಧಾಡ್ತೀನಿ ನನಗಿರಿ ಅಂದಪ್ಪ ಅಂದ ಹಾ. ಕುರಿ ನೀರ ಅಂದೆ ಅವು ಕುರಿ ನೀರದೇ ಪಾಡು ಬಲಾರ ಕುರಿ ನೀರು ಅದೇವ ಅವ ಅಂಚನೆ ಅವಾಡಿ ಅವೇ ಅವು ಕುರಿ ನೀರ ಅವಡವೆ ಅವ ಬೋಲ್ಯಾರ ಆ ವಂಚನೆ ಅವಾಡಿ ಬೋಲ್ಯಾರ ಆ ಬಾಯಪಾಮಿ ಆ ವಂಚನೆ ಅದು ಪರಪಾಗ ಪೋಕಲ್ಲ ಜೋರುಂಡು ದಾನೆ ಆತು ಒಂಜಿ ಮಕ್ಕಳಿಗೆ ಕೊಡ್ತಲ್ಲ ದಾನೆ ಆತು ಹೆಚ್ಚಿನ ಒಂಜಿ ಮುಕ್ಕುಲಿ ಕೊರ್ಪುಣ ವಿಷಯ ಆಯ್ತು ಅತುಲಿ ಒಡೆ ಮುಟ್ಟದ ಪಚ್ಚೆ ಪೆದಂಬು ಪರಬೇತುಲಿ ಅದಕ್ಕೆ ಬಾಜೆಲ್ಲ ಪುಣ ನೀರಿಗೆ ಏನ್ರಾಬುಜ ಅದೆಲ್ಲ ಕೂಡ ಕಲಿಯ ಬೋಟಿಗೆ ಅವಳ ಪಣ ವಿಜ್ಜಿಗೆ ನೀ ಕಳಿ ಕೊಡ್ತಂದ್ರೆ ನೀ ಕೇಳಲ ರಡ್ಡು ಗುಜ್ಜಿಲು ಕಳಿ ಹೆಚ್ಚಿನ ಹೆಚ್ಚಾತಿಕೊಂಡು ಏರು ಮುಕ್ಕುಲ್ನ ಅಮ್ಮೆ ಬಿತ್ತಾರಿವೆ ತಾರಿಗೆ ಬೋದು ಯಾನು ಕಾಂಡೆ ಬೋದು ಮಿತ್ತಾರ್ದ ಇನ್ನು ಕಲಿ ಮೂರೊಂದು ಬರ್ಪುನು ಮುಕ್ಕಲಿಗೆ ಪುರ ಧರ್ಮ ಹೋಗೋರಿನ ಮರ್ಲುಂಡೆ ಅವಳ ಆಟ ಒಂದು ಬತ್ತಿ ಅಲ್ಪಾರ್ದಲ್ಲ ಸಾಪ ಅವು ಕುರಿ ನೀರು ಅದು ಬಾಡು ಅಜ್ಜೇರತ್ತ ಎಂಜಿನ ಅಜ್ಜೇರಿ మిమ్మల్ల బబ్బరి బతవతది ಎಂದು ಸಾಪದಿಯಾರ ಮಾರಿ ಸಂತಾನದ ಮಾತ ಒಯ್ಟೆ ಮಾತ ಬರ್ಪಂದ ಅಂದಾಜೆ ಆಬದಿ ಇಂಚ ಮಾತ ಉಂತೊಂಡ ಒಂದು ಕಲಿಮಾರೊಂದು ಪೋಯ್ ತೂಕ ದೇವೋ ಕಲಿಂಚಿ ಕುರಿ ನೀರಿ ಕದಡಿರುವ ಕುರಿ ನೀರ ಗಡಿ ಬಿಡಿಗೆ ಮನೆಗೆ ಬಂದ ಹೆಚ್ಚಿನೊಂದು ಸೋಜಿಗಣ್ಣ ಓ ದೇವರೇ ಯಾನ ಪರಬೆ ಪಕ್ಕಡೆ ಬತ್ತದ ಕುಸಾಲ್ ಗೊಬ್ಬೆ ಬಂದದ ಯಾನು ಕುರಿ ನೀರಿಂದ ಬನ್ನಿ ಅವ ಆಯ ಕೈ ನೀರ್ದು ಕುರಿ ನೀರು ಅವಡಂದೆ ಪನ್ನೆ ತಟ್ಟು ಯಾನ ಬೋದು ಕುಜುಲಿನ ದೆತ್ತು ತೂಪೆ ಕುಜುಲಿ ಕಲಿಂಜತೆ ಕುರಿ ನೀರೇ ದಿಂಜಿದುಂಡು ಅಯ್ಯಯ್ಯೋ ಓ ರಾಮ ದೇವರೇ ಯಾನ್ ದಾದ ತಪ್ಪು ಮಂತೆಪ್ಪ ಯಾನೆನ್ನ ಬಂಜಿದ ಪಡಿಕೋಸ್ಕರ ಈ ಕಲಿಲು ಮಾರ್ದು ಐಟು ಬತ್ತು ನೆಟ್ಟು ಇಲ್ಲದಕ್ಲೆ ಕೊನದು ಬಾರ್ದು ಯಾನ ರಡ್ಡು ಪುಂಡಿನ ಉಪ್ಪು ಉಣ್ಪುಣೆ ಅತ್ತ ಯಾನ್ ದಾದ ತಪ್ಪು ಮಂತೆ ನಿಂಚ ಮಾತ ಮಂಡೆ ಹೆಚ್ಚ ದೇವರೇ ಯಾನ್ ದಾದ ಮಲ್ಪೋಡಪ್ಪ ಇಂಕೊಂಜಿಲ್ಲ ಅಂದಾಜೆ ಅಪ್ಪುಜಿ ಈ ಪೋಡಿ ಬರ್ಚ ಬುಕ್ಕ ಪೋಟಿ ಅಂದ ಉಂಡು ಒಂಜಿ ಗುಜ್ಜಿಲು ಇಲ್ಲ ಅಳಿದ್ಯಾಳು ಆ ಅವು ಒಂಜಿ ಸಮ ಪೋಯಿನ ಒಂಜಿ ಕುಜಿಲಿ ಅತ್ತ ಹೋವಾಡು ಇಲ್ಲ ಎಲ್ಲ ಮರ ಇಡುಂಡು ಖಾಲಿ ಐನು ಕೊನದು ಮಾರುವೆ ಬೇಗ ಇಲ್ಲದಂಚೆ ಬರ್ಬೇಕು ದೇವರೇ
ಸಂದೇಹ ನಾನು ಕಂಡೆ ಯಾರಮ್ಮ ಸಂದೇಹ ತಾನೇ ಕಾಡು ತಲುಪುವುದು ಎಂದ ಏನು ಈ ఓయంకిల్ల కులదైవ నాగబ్రహ్మ యాను దాద తప్పమంతే వా జన్మడు వా పాపమంతే నింక అందాజ చెప్తా ఇళ్ళలో వచ్చదేన్న మరైడి కలి ఉండు ఆ కలిని కుజులిడి కూటదు మారదు దాదాల్లో జీవన దెప్పుగా ఆలోచన మల్పులాగా ಮರಾಯಿಡಿತ್ತಿನ ಕಲಿಲ ಪೂರ ಕುರಿನೇ ಇರಾದ ಮಾರ್ಪಾಡಾತನತ್ತ ಯಾನ್ ದಾದ ತಪ್ಪమంతే ಅಂದಾಜಿಜ್ಜಿ ಆ ಎಣ್ಣೆ ಎದುರು ಬತ್ತಿನ ಪರಬ್ಬೆ ಏರಿಂದೇ ಇಂಕ ನನಲ ಅಂದಾಜ ಒಂದಿಜ್ಜತ್ತ ಓ ಪೊರ್ತು ಕಂತೊಂದುಂಡು ಜೆಪ್ಪು ನಂಚಿನ ಪೊರ್ತು ಐನ ಬಗ್ಗೆ ತರಬೆಚ್ಚ ಮಲ್ಪುನೇರ್ದು ಆ ನಾಗ ಬ್ರಹ್ಮನಿಗೊಂಜಿ ದೀಪದಿದು ಜತೋಲ್ವೆ ತೂಕಾಂಚಿ ಏನು ಮಲಗಿ ನಿದ್ರಿಸು ಕನಸಿನಲ್ಲಿ ಕೊರಗದ್ದು ತೋರಿ ಸಮೂಹದಲ್ಲಿ ಅರುಗಿದನು ವೈದ್ಯನೇ ಸೈರಿಸನ್ನುತ್ತಲೇ ವೈದ್ಯನೇ ಸೈರಿಸನ್ನುತ್ತಲೇ ಸಮಾಧಾನದ ತನು ಬಾಡು ಪೂಜಾರಿ ನನಗೆ ಇದಿರೋ ಗೊತ್ತು ಬರುತ್ತಲೇ ಎಂಕ ಇದಿರೋ ಗೊತ್ತು ಬರುತ್ತಲೇ ಮುರಿದು ಶೇತಿಯ ಕೊಡದೆ ಪೋದೆಯ ಕೋಪಿಸಿದೆ ಮುರಿದು ಶೇತಿಯ ಕೊಡದೆ ಪೋದೆಯ ಓಯನ ದಣಿಸಲಾರೆನು ಇಜ್ಜಪ್ಪ ಇಜ್ಜಿ ನಿನ್ನ ದಣಿಸಲಾರೆನು ನಿಕ್ಕ ಎನ್ನ ನಂಬಿ ಪೂಜಿಸೆ ಏನನ ಪೂಜಿಸೆ ಉತ್ತರೋತ್ತರ ಒಪ್ಪುದ ಉತ್ತರೋತ್ತರ ಒಪ್ಪುದು ಸೈರಿಸು ಸೈರಿಸನ್ನುತ್ತಲೇ ಬಾಡು ಪೂಜಾರಿ ಬಾಡು ಪೂಜಾರಿ ಬಾಡು ಪೂಜಾರಿ ಕುಜಲಿಡಿತ್ತಿನ കളി ഒരു നീരാത് പോണ്ടു ഒന്ന് പണ്ടിത് ದುಃಖಮಂತೊಂದುಲ್ಲನ ನಾ ನಿನ್ನ ಕುಡಿಚಿಲ್ದ ಜಗಳಿಡಿ ಅದಕ್ಕೆ ಜಪ್ಪಿರ ದಾಲ ಪಾಡಂದೆ ಅವೇ ಬೇಜಾರಡು ದುಃಖಡು ಜತ್ತೊಂದುಲ್ಲನ ಈ ಬದುಕುನ ತಾದಿ ಮುಂದೆ ಅಜ್ಜಗೆ ಗೊತ್ತಿಜ್ಜ ಬಾಡು ಪೂಜಾರಿ ನಿಕ್ಕ ಶಿಕ್ಷಕರ ಬತ್ತಿನಾಯ ತಜ್ಜೆ ಲೋಕದ ಜೀವಜಾಲೆಗಳಿಗೆ ಶಿಕ್ಷೆ ಕೊರೆರೈತನಾಯ ತಜ್ಜೆ ಭಕ್ತಿಡು ಏರು ನಂಬರೋ ಅಕ್ಲಿಗೆ ಇಂಬು ಕೊರ್ಪುಣಾಯ ಅಜ್ಜೆ ಅಲ್ಲ ಮೃತಕರಿದು ಬರ್ಪುಣಂಚಿನ ಸಂದರ್ಭಡು ನಿನ್ನ ತಾದಿಗೆ ಎದುರು ಬತ್ತಿನ ಯಾನೇ ಆದುಲ್ಲೆ ಬಾಡು ಪೂಜಾರಿಯೇ ಅಜ್ಜಯ್ಯರು ಎಂದು ನಾಡೊಂದುಳ್ಳನ ಆ ಅಜ್ಜನ ನಾಟನಿக்கு ತಿಕ್ವ ಬಾಡು ಪೂಜಾರಿಯೇ ನಾ ನಿನ್ನ ಚರ್ಮ ದೃಷ್ಟಿಗೆ ಯಾನ ಪೂರ್ಣ ಎತ್ತು ಮನಸ್ಸದ ಉಲೈದ ದೃಷ್ಟಿಡುವರ ಎನಡುತ್ತುಲ ಯಾನು ಮಾಯದಜ್ಜೆ ಕಾರ್ಣಿಗದ ಸ್ವಾಮಿ ಕೊರಗಜ್ಜೆ ಆದುಲ್ಲೆ ಪರಮೇಶ್ವರ ದೇವರ ಅನುಗ್ರಹ ಭೂಮಿಗೆ ಜತ್ತದು ಬತ್ತಿದೆ ಬಾಡು ಪೂಜಾರಿಯೇ ತುಳುನಾಡಿಡಿ ತಿರುಗನಗ ಸತ್ಯವಂತೆ ಧರ್ಮಿಷ್ಠೆ ನೀತಿವಂತನ ಆಯ್ಕೆ ಮಲ್ಪಡಾಂಡಿ ಎಂಕು ದಾಯೇ ಎಂಕೊಂಜಿ ನಿಲೆಯಾವಡು ಬಾಡು ಪೂಜಾರಿಯೇ ಅವು ನಿನ್ನನೇ ತುರ್ತುಡಾವಡು ನಿನ್ನ ಸತ್ಯ ಧರ್ಮಗೂ ಮೆಚ್ಚಿದೆ ಕಳಿಪೊಂಡು ಒಂದು ಬೇಜಾರು ಮಲ್ಪಡ ನಿಕ್ಕ ಶಿಕ್ಷೆ ಕೊರೆಯಪ್ಪ ನಿಕ್ಕ ಶಿಕ್ಷೆ ಕೊರಯೇ ನಿನ್ನ ಬೆರಿ ಸಹಾಯದು ಉಂತುವೆ ಎಂಕ ಗುಡಿ ಗೊಬ್ಬರನ್ನು ಕಟ್ಟಾಲ ಅಲ ಕುತ್ತಾರದ ಮೂಲಸ್ಥಾನ ಆವಡವು ಆಯ್ತ ಕಮ್ಮಿ ಆಯ್ತ ಪ್ರತಿಷ್ಠಾಪನ ನಿನ್ನ ಕೈಟಿ ಆವಡು ಬಾಡು ಪೂಜಾರಿಯೇ ನಂಬಡು ನಂಬನು ನಂಬನು ಶಿವನೇ
ಕಟ್ಟಿಸಿ ಯಾನು ನಾ ಪಡುವ ಎಂದು ಗುಡಿಯ ಕಟ್ಟಿಸಿ ಪೊಡವಿ ಪಾದ ನಾಗಚಾಂದ್ರನ ಕಡೆಗೆ ಪೋಟೆ ಅಮ್ಮ ಪೊಡವಿ ಪಾದ ನಾಗಚಾಂದ್ರನ ಕಡೆಗೆ ಪೋಪೆ ಪಡವ నాలనే జామడు కట్టినంచిన ಕನಟ್ಟು ಬತ್ತನಾರು ಕಾರ್ಣಿಕದ ಸ್ವಾಮಿ ಕೊರಗಜ್ಜೆಗೆ ಎನ್ನ ಕಲಿತ ಕುಜಲಿದ ಎದುರು ಬತ್ತನಾರು ಅವೇ ಅಜ್ಜೆಗೆ ವಾ ರೂಪೋಡು ವಾ పొర్తుడు బర్పేందు ఇంకుదానే కనగట్టుతుందే స్వామి ఏనన్ను పరీక్ష మలిపేరందు బతునంచిన అజ్జే కలి కొరందనేగు కురినీరావడు పండుద అజ్జే సాపకొడుతూ పోయేరి ಆಂಡ ಏನನ್ನು ದನಿಪಾರ ಇತ್ತನಾಯ ಅತ್ತು ಶಿಕ್ಷೆ ಕೊರ್ಪಾರ ಇತ್ತನಾಯ ಅತ್ತಿ ಅನ್ನು ರಕ್ಷೆ ಕೊರ್ಪಾವು ನಂಚಿನ ಅಜ್ಜೆ ಅಪಗಾಂಡ ಎಂಕಿಂಚ ಪರೀಕ್ಷೆ ಮಲ್ಪೆರ ಕಾರಣದಾದ ಹೊರಗಜ್ಜ ಗೊಂಜಿ ಗುಡಿ ಮಾಡ ಆವಡು ಅವಳ ಎನ್ನ ಕೈ ಹಿಡಿದೆ ಆವಡು ಅನ್ನದ ಆದ ಮಲ್ಪುನೆ ಸ್ವಾಮಿ ಒಂಜಿ ದಿನತ್ತ ಪಡಿಕ್ ಒಂಜಿ ದಿನಕ್ಕೋಸ್ಕರ ಬೆಂಪುನೇ ಯಾನು ಆನಿತ ಬಡಿ ಆನಿಯೇ ತಿಂದದು ಎಲ್ಲೆಗೆ ದಾದ ಮಲ್ಪನೆಂದು ಯೋಚನೆ ಮಲ್ಪನಂಚಿನ ಬಡಪತ್ತದ ಜೀವನ ಎನ್ನ ಅಂಡ ಎಂಚ ಗುಡಿ ಮಾಡ ಕಟ್ಟವಡು ಹಾ ತರಕ್ಕೆ ಪೋಂಡು ನಮ್ಮ ಅರಸನುಲ್ಲೆರತ್ತ ನಾಗಚಂದ್ರೇರಿ ದಾದಾಂಡ್ಲ ಒಂಜಿ ಸಕಾಯ ಮಲ್ಪೇರು ನಿಂಗೆ ಕೊಂಚ ಅಂದಾಜುಂಡು ಆಯ್ನೇರ್ದಾರ ಸೀದಾ ಅರಮನೆ ದಂಚಿ ಪೋ ಅರಸಲೇಗ ಪುಟ್ಟ್ಯಾಡುಂಡೆ ಬಕ್ಕೋನು ನೀಲೆಯೂ ಐದು ನೋಡಿದ ಅರುಗಲೇ ನನು ನಾಗಚಂದ್ರನೇ ಕನಸಲಿ ಬರುತ್ತಲ್ಲಿ ಕೊರಗಜ್ಜರು ಎನ್ನ ಕನಸಲಿ ಬರುತ್ತ ಕೊರಗಜ್ಜರು ಅಜ್ಜೆ ಅಜ್ಜೆ ಅರುಗಿದರೆ ನೆಲಗೊಳಿಸಿ ಆರಾಧಿಸಿ ಅದೇನು ಜನಗರುಗಿದರೆ ನೆಲಗೊಳಿಸಿ ಆರಾಧಿಸಿ ಚಿರಕೀರ್ತಿ ಅವುಗಳನ್ನು ಅರಸುಲೆ ಈ ಮುಸುಂತದ ಪರಿಚಯರಿಗೆ ಸಿಕ್ಕದಿಂದ ಅವರ ತೂಯಿಲೆ ಕಾಪುಂಡು ಏರಿಯೇ ಈರಿನ ಸೀಮಿತ ಪ್ರದೇಶದ ಏನಿ ಸೀಮಿತ ಪ್ರದೇಶದ ಆನಂದ್ ಎನ್ನ ಊರ್ದಾಯ್ ಹಾ. ಏರಪ್ಪ ಯಾನು ಬಾಡು ಪೂಜಾರಿ ಬಾಡು ಪೂಜಾರಿ ಆನಂದ್ ದಾನೆ ಬತ್ತ ಇಡಿ ಮುರ್ತದ ಬೇಳೆದೆ ಆನೆ ಒಂಜಿ ಕಾಲೋಡು ಎಂಕಿ ಹಿರಿಯ ಆಶ್ರಯ ಕೊರ್ನಾರು ನರಮನಿ ಬೆಂದದ ತಿನೋಡು ಆನಂದ್ ಬೆಂದಿರ್ಡೆ ತಿನ್ನೋಡು ಬೆಂದಿರದತ್ಯ ಹಾ. ಬೆಂದದ ತಿನೋಡು ಆನಂದ್. ತಿರ್ಗ್ಯರ ಬಲ್ಲಿ ಬಲ್ಲಿ. ಕೊಂಜಿ ಬೇಲೆ ಅವಡು ಆನಂದ್. ಮುರ್ತದ ಬೇಲೆ ಹಾ. ಸರಿಯಾಯಿನ ಕೊರ್ತೆ ಹಾ. ಸರಿಯಾದ ಪೊರ್ತುಗು ಸರಿಯಾದ ಮಂತೊಂದುಲ್ಲತ್ತ ಪೂರ ಮಂತೋದಿಲ್ಲ ದಾನೆ ಬಂಗಾಂಡು ಅಂಡ ಬಾರಿ ಮಲ್ಲ ಅಚ್ಚತುರ್ಯ ಆದು ಬೊಂಡತ್ತಿ ನಿನ್ನ ಜೀವ ನೋಡು ಅಂದಪ್ಪ ಹೌದವ್ಯ ಇಂಚನೆ ಕಲಿಮಾರ ಒಂದು ಪೋಪುನಂಚಿನ ಸಂದರ್ಭಡು ಒಂಜಿ ಅಜ್ಜಿ ಎನ್ನೆದುರು ಬತ್ತೇರಿ ಕಲಿಮಾರ್ನ ಇಕ್ಕಿ ಏಪಲ ತಿಕ್ಕು ನಕ್ಲತ್ತಯ ಏಪಳ ತಿಕ್ಕುನಕ್ಲನಲ್ಲಿ ಈ ಅಜ್ಜೇರು ಅಂತ ಬೇತೇನೆ ವಿಚಿತ್ರ ವಿಚಿತ್ರ ಮಾತೇರ್ಲ ಬಾಜೆಲನಾಗ ಈರ್ದಾದಗೇನು ಅರು ನೀರು ಆ ಜನ ಬೇತೇನಿ ಹಾ. ಆ ಜನಕ್ಕೆ ನೀರಾಪುಜಿಗೆ ಓ. ಆ ಜನಕ್ಕೆ ಕಲಿಯೇ ಬೊಡಿಗೆ ಪ್ರಾಯದ ಪೊರ್ತು ಆ. ದಾನ ಪರಡುಂದ ಆಸೆ ಅಂಡು ಹಾ. ಕೇಂಡು ಹಾ. ಕೊರ್ತಲೆ ಅಂಡತ್ತ ಈ ಪರಬಗುವ ಪೋಕಾಲ ಬಂಡೆ ಹಾ. ಹಣವು ಕೊರ್ನ ಮಾತ್ರ ಕಲಿ ಕೊರ್ಪೆಂದು ಬಂಡೆ ಸರಿಯಾಯಿನ ಬೇಲೆ ಅಂದಂದು ಒವ್ವೇ ಒಂಜಿ ವಸ್ತುನು ಕೊರಡು ನಾಡ ಹಾ. ಪನವುದ ಬೆಲೆ ಗೊತ್ತಾವಡು ಪಡಿ ಮುಖ್ಯ ಅತ್ತ ಲೋಕ. ಪಡಿ ಜಂದ ಕೊರ್ನು ನಾಂಡ ಹಾ. ಪರ್ನಾಯಗೈನ ಬಿಲೆ ಗೊತ್ತಾಪುಚಿ ಅಂದ ಪಡಿ ಏತ್ಲಾ ಬರ್ಪೇರು ಬೊಕ ಪಡಿ ಜಂದೆ ಕೊರ್ನ ಎಣ್ಣೆ ಬೆರಿಕು ಬೆಟಿ ಬೂರು ಅತ್ತ ಅತ್ತ ಹಾ. ಐಕ ಅಂಚ ಕೊರ್ಪುಜಿ ಬಂಡೆ ಹಾ. ಅಂಚಲ ಕೊರ್ಪುನೆ ನಂಡವು ಕಲಿ ಎತ್ತು ಕುರಿ ನೀರಿಂದ ಬಂಡೆ ಈ ಒಂಜಿ ಕುಸಾಲ ಮಂತ ಕುಸಾಲ ಮಂತೆ ಏನೇಂಡು? ಆ ಕುಸಾಲ ಎನ್ನ ನೆಸಲಿಗೆ ನಾಯಿ ಬಾಯಿ ಬರ್ಲಿಕ್ಕ ಅಂದ ಅಂದ ಆ ಜನ ಕಲಿಯ ಕುರಿ ನೀರು ಅತ್ತವು ಕುರಿ ನೀರು ಆದ ಬೋಡನ್ನು ತಿರುಗಿದು ಪೋಯಿನ ಪರಬೆ ಪರಬೆಜ್ಜಿ
ಪನ್ನಡಿಯ ಕನ್ನಡಿಯ ಅಂಚಿನಕ್ಲಿ ಏತು ಜನ ಪಂಡದು ಬೋಪೇರು ಯಾಲ. ಪಂಡಿಟ್ಟಿಗೆ ತಾನೆ ಕುರಿ ನೀರು ಆಪುಂಡ ಯಾನ್ಲ ಸುರು ಕಂಚನೆ ಆಲೋಚನೆ ಮಂತೆ ಹಾ. ಪೋದು ಕುಜಿಲ್ದ ಮುಚ್ಚಲದ ಬಾಯಿದಿತ್ತು ತೂಪೆ ಎಂಚಿನ ಅರಸುಲೆ ತೂಪು ಎಂಚಿನ ಹಾ. ಪೂರ ಕುಜಿಲ್ದಿತ್ತಿನ ಕಲಿಪುರ ಕುರಿ ನೀರು ಅದು ಬೋತು ಅಂದ ಹಾ. ಆಶ್ಚರ್ಯ ಆಶ್ಚರ್ಯ ಇಂಚಾದಿಪ್ಪು ಪರಮ ಎಡ್ಡೆ ಮರ ಒಂಜಿ ತೆಗೆರದಿತ್ತುನ ಹಾ. 10 ಜನ ತೂದು ಹಾ. ಓ ಎತ್ತು ಪೊರ್ಲು ತೆಗಲ್ದನಂದು ಹಾ. ಪಂಡು ನಾಂಡ ಅವು ಬಾಡು ನಡಿ ಬಾಡುಜಾ ಈ ಬಾಡು. ಅಂಚನೆ ಕಣ್ಣು ಮುಟ್ಟುನ ಬರ ಬ್ಯಾಡಿಪ್ಪೋಡು ಸೈತೇ ಬಾಡು ಬಂಡೆ ಕುಜಿಲ್ದಿತ್ತಿನ ಒಂಜಿ ಕುಜಿಲ್ ಪಾವಡವು ಪಾಡ ಇಲ್ಲ ಮರ ಇಡುಂಡು ಬಂಡೆ ಇಲ್ಲ ಅದು ಬಾಯ್ ಮರ ಇದ ಮುಚ್ಚಲ ತೂಪೆನೆ ಮರ ಹಿಡಿತಿನ ಕಲಿಲ ಪೂರ ಕುರಿ ನೀರು ಆಶ್ಚರ್ಯ ಮಂಡೆ ಎಚ್ಚಡು ಸೋಕುಡು ಜೆತ್ತೆ ಏರು ಯಾನ್. ಮಂಡೆ ಬೆಚ್ಚ ನಿದ್ರೆ ಬರ್ಪುಣೆ ಮಂಡೆ ಎಚ್ಚಡು ಸೋಕುಡು ಜೆಪ್ಪು ನಂಚತ್ತಯ್ಯ ಅಕ್ಕ. ಅದಿಕ್ಕದಲ್ಲ ಪಾಡಂದೆ ಹಾ. ಕಣ ನೀರು ಜಪಡ ಒಂದು ಅಡೆಗೆ ಬೂರೊಂಡ ಎತ್ತಗೆತ್ತೊಂದು ಬೂರ್ನಿ ನಾಲ್ನೇ ಜಾಮುಂಡು ಕಟ್ಟಿನಂಚಿನ ಕಣ ಒಂಜಿ ಅಜ್ಜಿ ಎಣ್ಣೆ ಎದುರು ರಡ್ಡು ದಂಟೆ ಬತ್ತೊಂದು ಉಂತೊಂದಿರ್ಲೇರಿ ಎದುರುಡು ಅಯ್ಯ ಬಾಡು ಪೂಜಾರಿ ಹಾ. ನಿನ್ನ ಎದುರುಗು ಬತ್ತನ ಬೇತೆ ಅಜ್ಜೆ ಯಾರು ಏರ್ಲತ್ತು ಯಾನೇ ಕೊರಗಜ್ಜೆ ಕೊರಗಜ್ಜೆ ಬತ್ತನೆ ಬತ್ತನೆ ಬಂಡು ಆ ಕೊರಗಜ್ಜೆ ಅವೇ ರೂಪಡ್ ಬತ್ತನೆಗೆ ಕಲಿಕೇನಿಯರ ಅಂದ. ನಾನು ಪರೀಕ್ಷೆ ಅಂಪೇರೆ ಛ ಛ ಛ ಛ. ಯಾನು ಒಲ್ಲ ಪೋಯ್ ಕಲ್ಪೆರ ಪೋತ್ ಜತೆ ಕುಡಲೆ ನಾನು ಪರೀಕ್ಷೆ ಅಂಪೇರೆ ಬತ್ತೇರಿ ಅಂದು ಆರು ಪನ್ಪುಣ ಒಂಜೇ ಪಾತೆರ ದಾದಾ. ಆರೆಗೆ ಈ ತುಳುನಾಡು ನೆಲೆ ಅವಡಿಗೆ ಹಾ. ಉತ್ತರ ಪದವು ಪನ್ಪುಣಂಚಿನ ಕ್ಷೇತ್ರವನ್ನು ಆರೆ ಆಯ್ಕೆ ಮಂತೊಂದರಿಗೆ ಓಹೋ. ಆರೆಗೆ ಗುಡಿಮಾಡ ಕಟ್ಟಾವಡು ಕಟ್ಟಡ ಅವಳ ನಿನ್ನ ಕೈ ಹಿಡ್ದೆ ಅವಡು ಹಾ. ಆಯ್ನಾತು ಬೇಗ ಕಟ್ಟಾದು ಎಡ್ಡೆ ಬೇಲೆ ಹಾ. ಆಯ್ನಾತ್ ಬೇಗ ಗುಡಿ ಮಾಡ ಕಟ್ಟಲ್ಲ ಕಟ್ಟಾವಡು ಹಾ. ಕಟ್ಟಾವಡು ಬಂದ ಯಾನು ಒಲ್ತು ಕಟ್ಟಾವಡು ಐಕೆ? ಇನಗೆ ಗೊತ್ತುಂಡು ಆನಿದ ಕಲಿಮೂರ್ನ ಆನಿದ ಜೀವನ ಅಂಡು ಆನಿದ ದಿನ ಕಾಣಿಗೆ ಆನು ಎಲ್ಲದೆ ನೀನು ಕುಡೆಯಲ್ಲಿ ಆಲೋಚನೆ ಅನ್ಬಿಡು ಅಂದು? ಅದಕ್ಕೋಸ್ಕರ ಈರ್ನ ಕಾಯ್ತಾರೆ ದಾಯ ಬತ್ತೆ ಅಂತ ಬಂದ ಅಯ್ಯ. ಕೊರಗಜ್ಜನ ಗುಡಿ ಕಟ್ಟಾರ ಯಾನು ತಯಾರುಲ್ಲೆ ಹಾ. ಒಂತೆ ಸಕಾಯ ಮಲ್ಪಾರ ಅಂದಯ ಮಾಡು ಅರಸುಲೆ ಪಣವು ಒಂಡ ದಾದಾಲಿ ನ್ಯಾಯಿ ಪಣವು ಬಂಡ ಪಣವು ಒನ್ನ ಬಂಡಾರ ಬನ್ಪುಣವು ಧರ್ಮಛತ್ರ ನಿನ್ಯನ ಅತ್ತಪ್ಪ ಅಂದಯ ಓ. ಒಂಜೊಂಜಿ ಪಣವುಗುಲ ಹಾ. ಈ ನಾಗಚಂದ್ರೆ ಪಟ್ಟಣಂಚಿನ ಪಾಡಿಂಚಿನವು ಹಾ. ಆ ಪಣವುದ ಬಿಲೆ ಎಂಕ್ ಮಾತ ಗೊತ್ತು ಅವನ್- ನಿಕ್ ಖಣಪೂರ್ನ ಯಾನ ಜನನ ಅಂದ ದಿಂಚ ಪಣದು ಎತೋ ಜನ ಬರ್ಪೇರಿ ಅವತ್. ಏತು ದೇವಸ್ಥಾನ ಕಟ್ಟದೇರಿ ಅಂದ. ದಾ ಓ. ನೀನು ಈತ್ ಪೊರ್ತು ಹಾ. ಈ ಜಾಗೆಡು ಹಾ. ಪಾತೆರಿಯರೆ ಬುಡ್ನ ಎನ್ನ ತಪ್ಪು ಹಾ. ನಿನ್ನ ಅಕ್ಕ ನಿಕ್ಕು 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 ಮಗ ಈ ರೀತಿ ದಾಲ ಸಕಾಯ ಮಲ್ಪು ಜಾರ ಸಾಕಾಯತ್ ಹಾ. ಒಂಜಿ ಕೊಂಡೆ ಪೇರ ಹಾ. ಒಂಜಿ ಕೊಂಡೆ ನೀರ ಹಾ. ಈ ಅರಂತನೆಗೆ ಅಜ್ಜಗತಿ ಕಂದು ಹಾ. ನಿನ್ನ ಅಜ್ಜೆ ಪೋಯ ಮಗನ ಅಜ್ಜನೇ ತೂಡು ಅರಿತನು ಬಂದ ಮಂಚನ ಕೃತಜ್ಞತೆಯ ಮರುವ ಬಿಡ ಸತ್ಯ ಈ ದೈವತನೆಯ ಅರಿತನು ಬಂದ ಮಂಚನ ಕೃತಜ್ಞತೆಯ ಕಷ್ಟನು ತೆರೆಯೇ ಮರುಗಲು ಬಿಡ ಸತ್ಯ ಈ ದೈವತನೆಯ ಆಯ ಮುಲ್ಪೆ ಮರುಗಲು ಬಿಡ ಸತ್ಯ ಈ ದೈವತನೆಯ ಈ ದೈವ ಪರಿಗಿಸಿ ನೋಡುವೆ ನಾಗರ ಸಿರೆಯ. ಮುಲ್ಪೆ ಪರಿಗಿಸಿ ನೋಡುವೆ ನಾಗರ ಸಿರೆಯ. ಆ ನಾಗಚಂದ್ರನ್ ಪರಿಗಿಸಿ ಮುಳಿಸುವೆ ಧರ್ಮದ ಪರಿಯ.
ಮತ್ತೊಂದು ಬರೊಂದುಲ್ಲೇ ಬಾಡು ಪೂಜಾರಿ ಅಜ್ಜಗೆ ದ್ರೋಹ ಅಂಡತ್ತ ಅನ್ನು ಮನಸ್ಸು ಬೇಜಾರಾವೊಂದುಂಡು ಎನ್ನನ್ನು ನಮ್ಮನಂಚಿನ ಬಾಡು ಪೂಜಾರಿಗೆ ದುಃಖ ಇರಬಲ್ಲಿ ಅಪಗಂಡ ನಾಗಚಂದ್ರೆ ದಾದಯನ್ನೇ ಅಚ್ಚನ ಬಗೆಟ್ ಮುತ್ತೂರ್ದು ಬಂಜಿ ಬಿಂದು ನೀರಿಲ್ಲ ಅಚ್ಚಗೆ ಕೋರಾಯೆ ಅಪಗಂಡ ಸ್ಥಿತಿಗೆ ನರಮಣಿ ಜಪ್ಪಡಂತೆ ಸ್ವಾಮಿ ಜಪ್ಪಡ ಒಂದೇ ತೀರ್ವೆ ಅವು ತಿರಿಯಂದೆ ಪೋದೆ ಆಯೆ ನಾಗಚಂದ್ರನ ಮಾತಾಡೋ ಜಪ್ಪವಡು ನಮ್ಮ ತೆರಿದ ಏತೋ ಕತೆ ಉಂಡು ಚಕ್ರವರ್ತಿ ನಾಳೆ ಏತೋ ಸಂಪತ್ತು ದಿಂಜಿನಾಯಿ ಏಕಚಕ್ರಾಧಿಪತಿಯಿಂದ ಬಂಡು ಹೊಂದಿತ್ತನಾಯಿ ಶನಿದೇವರ ಮುನಿ ಜರ ಒಂಜಿ ಕಾಲೋಡು ಕರ್ಕೋಟಕ್ಕೆ ನಾಗೆ ತುಚ್ಚಿದು ಅದೇ ಭೂಮಿ ಸುತ್ತ ತಿರುಗ್ಯಾರ ಪೋಯಿನಾಯಿ ಗೊತ್ತುಜ್ಜ ಅಜ್ಜಗೆ ಗೊತ್ತುಜ್ಜ ನಾಗಚಂದ್ರೆ ನಟ್ಟಿದಿ ಬೇಡು ನಚ್ಚಿನ ಸ್ಥಿತಿ ಬರೋಡು ಪಾಡು ಪೂಜಾರಿಯೇ ಈ ದುಃಖ ಮಲ್ಪಡಪ್ಪ ಈ ಪುಲ್ಪೆರಬಲ್ಲಿ ನಾಗಚಂದ್ರ ನಿನ್ನ ಕಾರ ಮುದವಿಗೆ ಬರ್ತದೆ ನಾ ಒಂಜಿ ಪುಂಡಿ ನುಪ್ಪುಗರು ಬಾಡು ಪೂಜಾರಿ ಎಂದ ಯಾನು ಮಲ್ಪೈಜಿ ನಾ ಸ್ವಾಮಿ ಕೊರಗೆ ಒಟ್ಟಾರೆ ತಾರೆ ವೆಚ್ಚ ಜೆತ್ತದು ಒಂಚೆ ಜಪ್ಪುಗಾನು ಬಂಡ ನಿದ್ರೆ ಸಮೇತ ಬರ್ಪುಜಿ ಎಂಚಲ ಬೊಲ್ಪಾಂಡ್ ಏರಾಯನನ್ನು ತೀರ ಬರ್ತೇವೆ ಬಂದನು ಚಂದ್ರೊಳಾಡಿದ ನಾ ಸರ್ಪವ ಸರಿ ಚಂದ್ರ ತೊಳಾಡಿದ ನಾ ಸರ್ಪವ ಸರಿ ಇನ್ನೆಲ್ಲರೂ ಬಂದಿರು ನೋಡಿ ಕಲಿಕುಲ ಅಡ್ಡ ಬರು ಅಂದ ಎಂಚಿನವ್ಯ ನಮಸ್ಕಾರ ಲಕ್ಕೋನಿಯ ಅಂದ ಏರಿ ನಾನು ಉಚ್ಚಪ್ಪೆ ಇದೇ ಬತ್ತ ಉಚ್ಚಾಯಿಪಾರ ಎಂಚಿನವು ಉಚ್ಚಾಯಿಪಾರ ಉಚ್ಚಿನಳಿ ಪವನಾಯಿ ಗೊತ್ತಾ ಓ ಹೋ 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 ಈಡೇ ಬತ್ತದ ಅಲ್ಲೇ ಉಚ್ಚಿನಳಿ ಪಯರೆ ಅಂದು ಅವು ಎಂಚಿನ ಉಚ್ಚು ದುಯೆ ಇಟ್ಟಿತ್ತು ನೌದು ಸರ್ಪ ಅಂಜಿ ಮಣಿ ಇತ್ತು ನಾವು ಬುಕ್ಕ ಮಣಿ ಉಂಡಾಯ್ತು ಒಂದು ಸರಿ ತೂತನ ಸಾರಿ ತೂತೆ ತುಕ ಮಣಿ ತೋಜು ಲೆಕ್ಕ ಇವರ ನಲಿಪಲಗೆ ನಲಿಪಾದ ಮಣಿ ತೋಜೋಡು ಮನಿ ತೋಜಿ ತುಕ ಅಮಾವಾಸ್ಯೆ ಅವಡಿ ಐಕಿ ಅಮಾವಾಸ್ಯೆ ಮಣಿ ತೋಜುನೆ ಒಂಜಿ ಬೇಲ ಅನ್ಪುಗ ಅಮಾವಾಸ್ಯೆ ಮುಟ್ಟ ಈ ಮೂಲು ಕುಲ್ಲೋಡು ಓಡಾಯಿನ ವ್ಯವಸ್ಥೆಯನ್ನು ಪೂರ ಮನ್ಪೆ ಅವ ಚಿನ್ನ ಪೆದ್ದಂಬು ಪಾತೆ ದಾನೆ ಅಬೆ ಐನ ಬುಟೆಂದಿ ಜೋಕ್ ಮತ್ತು ಕುಲ್ಲೊಂದುಲ್ಲೆರು ಅಪ್ಪ ಪೋಚಿಲ್ಲದೆ ಅಪ್ಪಗ ನಿಕ್ಕುಂತೇರ ಅಪ್ಪಜಿ ಎಂಕ ಒಂಜಿ ಬೇಲ ಅನ್ಪು ಈ ಉಚ್ಚು ನಲಿಪವನೆ ಅಂದು ದಾಯ ನಲಿಪವನೆ ಪಣವು ಗತ್ತ ಅಂದು ಈ ನನ್ನ ಜೀವಮಾನಡು ಉಚ್ಚು ನಲಿಪ ಎರೆಜ್ಜಿ ಬೊಕ್ಕ ಬೋಡು ಬೋಡಾಯಿನ ಇಂಚಿನ ಪಣವನು ಪೂರ ಈ ನಾಗಚಂದ್ರನಿಕ್ಕ ಕೊರ್ಪೆ ಆ ಉಚ್ಚುನು ಏಕೊರು ಇದು ಕೊರ್ಪುನಂದತ್ತ ಸತ್ಯ ಏತ್ತು ಬೋಡು ಆತಿ ಯಾನ ನಿಕ್ಕ ಕೊರ್ಪೆ ಐನ್ ಕೊನೋದ ಉಂಟಿಲ್ಲ ಕೊರ್ಪರತೆ ಇತ್ತೇನೆ ಬಂತೆ ದಾನೆ ಎಡ್ಡೈತ್ ನಾವು ಸುಂತೊಂದುಂಡು ಇಪ್ಪಡಿಯ ಯಾನ್ ಏರು ನಾಗಚಂದ್ರೆ ಈ ನಾಗಚಂದ್ರೆ ಬಂದ ಐಕು ಗೊತ್ತು ಉಚ್ಚುನು ಕೈಟ್ ಬತ್ತದ ನಲಿಪವನಂಚಿನ ಶಕ್ತಿ ಅಂಕುಂಡು ಈ ಯೋಚನೆ ಅನ್ಪಡ್ಚಿ ಉಚ್ಚುದ ಬಗ್ಗೆ ನಿಕ್ಕದ ಯೋಚನೆ ನಿಕ್ಕು ಬೋಡೈನೆ ಪನವತ್ತ ಪನವನು ಪತನ ನಳಮುಲ್ ಬರ್ದು ಪೋಯ ಪೋಯ ಪಡಪುಂಡು ಕೊಡಪಡಿಯ ಪಡಪುಂಡು ಪೋಯ ಒಡ ಮಲೆ ಮಂಗಿ ಒಂಜಿ ಉಚ್ಚುಡಿತ್ತನಂಚಿನ ನಾಗಮಣಿ ಐಟ ಐಟ್ ದಾದಾಪುಣ ಬಂಡದಂಬಿ ಆಗ ಗೊತ್ತುಜ್ಜಿ ಪಗಂಡ ಆ ನಾಗಮಣಿನ ಪತ್ತೊಂದು ಇಡೀ ತುಳುನಾಡು ನಿನ್ನ ಕೈವಶ ಮನ್ಪೆ ಅಮಾವಾಸ್ಯದ ದಿನ ಇನಿ ತಡಮಪ್ಪಣೆ ಸರಿಯತ್ತು ಐನಾತು ಬೇಗ ಉಚ್ಚುದು ನಾಗಮಣಿ ನಟ್ಟಿರು ಅಮಾವಾಸ್ಯೆಯ ದಿನ ಬೊಟ್ಟಿಯನು ತೆರೆಯುತ್ತ
ಯಾಕವಾಗಿ ಹೋಗುತ್ತೀನೋ ಮೂಕನಾದೇನು ಅಮ್ಮ ಹುಚ್ಚ ಹುಚ್ಚು ಹುಚ್ಚು ಹುಚ್ಚನ ತುಚ್ಚನ ಕೊಡತ್ತನ ಬಲ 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 ಏನನ್ನು ದಾಯ ನನಲ ಬದುಕಾಯ ತೊಟ್ಟದು ಕೆರೆ ಕೆರೆ ಅಬ್ಬಾ ಕೈ ಬರ್ಪುಜಿ ಕಾಲು ನಡಪೆರ ತೀರುಜಿ ದುಂಬು ಬಾಡು ಬೈದ್ಯಗ ತೊರಿತನ ಕಾರು ಇಷ್ಟು ತಪ್ಪ ದೇವರ ಅರ್ಥ ಅಂಡಿ ಹುಚ್ಚು ತುಚ್ಚದು ಬದುಕಲಕ್ಕೆ ಒಳ್ಳೆರೇ ಭೂಮಿಟ್ ಅಪ್ಪಗ ಯಾನು ನಡಲ ಬದುಕುತ್ತದಾಯ ಮಾಡ್ತನ ಪಾಪ ಕರ್ಮನು ತಿನ್ನೋಡು ಇಂದು ಮಾತ ಜನ ಮಹಿಮೆ ಅಂದು ನಡಲಾಯನ ಅರ್ಜರುಂಡು ನಡಲಾಯನ ಅನುಭವಿಸಾರುಂಡು ಏರು ದೇವರು ಏರು ಧರ್ಮಗು ರಡ್ಡು ಬಗೆ ಪೆರ ಹಾಕಲು ಮಾತ ಈ ಜನ ಪೆರಂತ ಶಿವನ ಎಲ್ಲರೇ ದೇಶ ಬೆಟ್ಟಲದು ದೇಶಯಂದದಿ ಬಿಟ್ಟು ಯಾಕೆ ದಾಸನಾದೆ ಆತ್ಮಗೌರವ ಇಲ್ಲವೇ ಶಂಕರನೇ ಪರಮವೈಭವದಿಂದ ಒಳಗ ವಿರಚಿಸುತ್ತ ದೇವರಮ್ಮ ಪರಮವೈಭವದಿಂದ ಒಳಗ ವಿರಚಿಸುತ್ತ ದೇವರಮ್ಮನು ಮೇಲನ ಬಂದಾಡಿ ಬೀಡಲಿ ಹರುಷಾಡಿದ್ದ ಅಪ್ಪೆ ಕೊಲ್ಲಿ ದುರ್ಗ ಕಾಪುಲೆ ಬಡಕಾಯಿ ಬಾರ್ಕೂಡ್ದು ತೆನ್ಕಾಯಿ ಚಂದ್ರಗಿರಿ ಉಂಟ ವಿಶಾಲವಾದ ಊರುಡು ಬಂಗರಸೆರಾಲ ಊರೇ ಬಂಗಾಡಿ ಐದಾವರಣೆ ದೇವವರ್ಮೇಯಾನು ಸುಕಟ್ಟುಲ್ಲೆ ಸಂತೋಷಡುಲ್ಲೆ ಊರು ದಡ್ಡೆಪ್ಪು ಎಣ್ಣೆ ಎಡ್ಡೆಪ್ಪು ಎಂದೆನ್ನಿದೆ ಪ್ರತಿಯೆಲ್ಲ ಸುಖ ಸಂತೋಷಡುಲ್ಲೇರಿ ಸುರುತ ಬುಡದಿ ತೈತಲ್ಲ ಮಲ್ಲೆಜ್ಜಿ ಐಟು ಪುಟ್ಟಿನ ಮಗೆ ಮಲ್ಲೆ ಒಂದುಲ್ಲಿ ఆయన తాంకేన జనావడు పందు నిర్మలాంబికే పంపినాడు మదిమాయే మంత్రి మధుకరణ ಅನುಕೂಲಾದುಲ್ಲಿ ಆಂಡ ಆನೆ ಬಾಕಲ್ಡಾನ ಬತ್ತು ದುಂತು ತೆರಿಗೆ ಬರಲಿ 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 ಪರಿಕಿಸುವುದೆಂದು
ಉಪಚರಿಸಿ ಲಕ್ಕೋನ್ ಯಾರಯ್ಯ ನಿನ್ನ ಪುರಯವೆಳೆಯಬೇಕು ಯಾರ ಕಾಣುವೆನೆಂತ ಬಂದು ತೋರುದೇ ವಕ್ರಾಂಗ ಆಗಿರುವೆ ತೋರುದಿಗೆ ವಕ್ರಾಂಗ ಆಗಿರುವೆ ಬಂದಿರುವ ಕಾರಣಗಳೇನು ಅಂದಪ್ಪ ಓ ದೇವರೇ ತೂನಗ ಕೈಯೋಲು ಕಾರೋಲನ್ನು ತೋಜೊಂದಿಜ್ಜಿ ಅಂದು ಸ್ವಾಮಿ ಮೋನೆ ವಕ್ರವಾದುಂಡು ಅಂದು ಎಂಚನೆ ಉಪ್ಪಡು ಓ ಬತ್ತಿನ ಉದ್ದೇಶದಾದ ಆ ನಿಕ್ ಊರಿತ್ತಂದಾನ ಊರು ಓ ಅಪ್ಪ ಮೆದೀತಿನ ಪುದರಿತ್ತಂದಾನ ವೆಂಚಿನ ಬರುವನ ಬುದ್ಧಿ ಎನ್ನ ಪುದರೆ ಅಂದು ಎನ್ನ ಪುದರು ನಾಗಪ್ಪೆ ನಾಗಪ್ಪೆ ನಿನ್ನ ಪುದರ ಎನ್ನ ಪುದರು ನಾಗಪ್ಪೆ ಅಂದು ದೇವರೇ ಎಂಕು ಊರಿಜ್ಜಿ ಊರುಚ್ಚಿ ದೇಶಂದೇ ಇಜ್ಜಿ ಪೆದಿ ಅಪ್ಪೇರು ಪುಟ್ಟ ಅಮ್ಮೆರೇರು ಓಲ ಗೊತ್ತಜ್ಜಿ ಸ್ವಾಮಿ ಯಾನ್ ಎಲ್ಲೇ ಇಪ್ಪುನಗನೇ ಇಂಚಗೆ ಊರು ತಿರ್ಗೊಂದು ಬದುಕೆ ಅಂಡ ಒಂಜುಂಡು ದೇವರ ರಾಧನ ಒಂಜಿಲ್ಲಾಡಿ ನಿ ಮಧ್ಯಾಹ್ನಗೆ ನುಪ್ಪು ಪಾಡಿಯರು ನಂಡ ಇನಿ ರಾತ್ರಿ ತನುಪ್ಪು ಪಾಡ್ನ ಕಿಜ್ಜರು ಎನ್ನ ಈ ಮೂಕು ಮುಸುಂಟು ತೂತಾದ ಅನ್ನ ಕಾಕಂದು ಬಿದ್ದ ದತ್ತ ಕಾಡುತ್ತ ಕಡಪುಡಿಯರ ಬುದ್ಧಿ ಮಾತಾಡಿಕ್ಕಿಡಲ ಎಲ್ಲ ಎನ್ನ ತಂಕುಜೇರು ಬುದ್ಧಿ ಬಂಜಿತ ಬಡವು ರಾಜಲು ತಡೆಯೊಂದಿಜ್ಜಿ ಅಂಚೆ ಇವರಿಗೂ ಬಂದಾಗ ಈರ್ನ ಬಗ್ಗೆ ಮಾತಾಡಲ ಪುಗರ್ತದ ಮಾತಾಡಿರು ಬುದ್ಧಿ ಈರು ಪಂಪು ಕಲಿಯುಗದ ದೇವರಿಗೆ ಈರು ಮಾತೇರಿಲ್ಲ ಆಸರ ಕುರುಪರಿಗೆ ಅಂತ ಎಂಕಲ ಬಡವು ಗುರುಂಡೆ ಗಂಜಿಕ್ಕು ಒಂದು ಈರ್ನ ಪಾದದ ಮುದ್ದೆಲಗ ಬದ್ದ ಬುದ್ಧಿ ನಾಗಪ್ಪ ಇನಿ ಮುಟ್ಟ ಬಂಗಾಡಿದ ಬೂಡುಡು ಬತ್ತಿನಾಗ ನುಪ್ಪುಚ್ಚಿಯಿಂದ ತುಜಿ ಅಂದಗೆ ಬತ್ತಿನೇನು ಆಗ ಬೋಡಿತ್ತರಂಚಿನ ಆದರಾತಿಥ್ಯನ ಕೊರ್ದೆ ಕಡಪುಡ್ನಕ್ಲೆ ಅಂದಗೆ ಬುದ್ಧಿ ಅವರ ಓ ಬಂಜಿದ ಬಡವೊಂದು ವ್ಯತ ಮಲ್ಪಾಡ ತಡೆ ಪುಂಜಿ ಬುದ್ಧಿ ಎಂಕಲವನು ಬೋಡಿತ್ತಿನ ವ್ಯವಸ್ಥೆ ಉಂಟು ಯಾನ ಅಂಚನೆ ತಿನ್ನಾಯೆ ಅಂಚನೆ ತಿನ್ನಯನ ಅಂದು ಒಕ್ಕಂಚ ತಿನ್ನುವ ಎನ್ನ ಹಿರಿಯಾಕ್ಲು ಪಡ್ತೇರು ಬೆಂದುಂಡ ಉಣ್ಣುವ ಈ ಬೆಂದುಂಡ ಉಣ್ಣುವ ಯಾನ ಬೆಂದತೆ ತಿನ್ಪೆ ಬುದ್ಧಿ ಎಂಕು ಬೇಲೆ ಕೊರ್ಲೆ ಬೇಲೆ ಬೋಡ ಅಂದು ಓ ಬೇಲೆ ಅವು ಎಂಕು ಓಲಾವು ವಾ ಬೇಲೆ ಇಜ್ಜಂಡಲ ಈರ್ನ ಪಾದ ಹೊತ್ತೊಂದು ಕಾರು ಹೊತ್ತೊಂದು ಸೇವೆ ಮಲ್ಪೆ ಬುದ್ಧಿ ಉಪ್ಪು ಅತ್ತ ಅಂದು ಇತ್ತನಾತು ದಿನ ನನ್ನ ನಿಷ್ಠೆ ಅದು ಉಪ್ಪು ಸರಿ ಅವು ನುಪ್ಪು
ಕೊಳಟ ಮುಟ್ಟುದು ಉತ್ತಮೋತ್ತಮವಾದ ಪದವಿನ ಪಡೆಯುವುದು ನಾನು ಪೂರ್ವ ಜನ್ಮದ ಸುಕೃತ ಫಲಬೋರಿಗೆ ಆ ಲೆಕ್ಕಾಚಾರ ಆಲೋಚನೆ ಮಾಡ್ತಿದ್ದಾಂಡು ಒಟ್ಟುನಗನ ಅಷ್ಟ ಸೌಭಾಗ್ಯವಲ್ಲ ಕೈಗೂಡಿಸುವುದು ಬರ್ತಿನ ಈ ಮಧುಕರೆ ಬಂಗಾಡಿದ ಮಹಾಮಂತ್ರಿ ಮಧುಕರೆ ಬಂಡ ತೆರಿಯಂದ್ರಾಗಲಿ ಏರ್ಲ ಇಜ್ಜೇರಿ ಅವೇರ್ದೆಲ್ಲ ಮಿತ್ತ ಮುಳ್ಪೋದರ ಸೊಲೆಗೆ ಯಾನ ಭಂಡಾಂಡು ಯಾನ ದೀನನೇ ಪಜ್ಜೆ ಯಾನ ಪಂಡಿನನೇ ವೇದ ವಾಕ್ಯಾರಿಗೆ ರಾಜಕೀಯೋಡು ಯಾನ ಪಂಡಿನ ಪಾತ್ರ ದಂಟು ಮುಳ್ಪದ ದೇವ ವರ್ಣರ ನಡಪುಜೇರಿ ಈತನಾಟ ಅಂಚ ಇತ್ತೇನೆ ಇತ್ತ ಕೆಲವು ದಿನ ಅರ್ಧ ಬುಕ್ಕ ಮುಳ್ಪದ ರಾಜಕೀಯನೇ ಬದಲಾವಣೆ ಒಂದು ವೈದ್ಯರು ಮುರಾಣಿ ಮನೆಯವರಿ ಬದ್ಧತೆ ಅಷ್ಟವಕ್ರೆ ಹೆಚ್ಚಿನ ಪಾಯನ ಬುಧರು ನಾಗಪ್ಪೆನ ಧೂಮಪ್ಪೆನ ವಾ ಕಾರ್ಕೋಟಕ್ಕೆ ನಾವು ಆಂಡ ಆಯ ಎನ್ನ ನುಪ್ಪುಕೊಳ್ಳಿದೀಯ ತಮ್ಮರು ಆಯ ಬತ್ತಿನಾತಾಡ ಇತ್ತ ಅರಸುಲಗ ಪ್ರತಿ ಒಂಜಕ್ಕಲ ನಾಗಪ್ಪನೇ ಅವರು ಕುಳ್ಳು ನಾವು ಬತ್ತಿನವಳು ನಾಗಪ್ಪ ಇಡೇಬಲ್ಲ ನಾಗಪ್ಪ ಆಡೇಬೋಳ ನಾಗಪ್ಪ ಅವೇನು ದಾದ ಮಾಡ್ಬಿಡಿ ನಾಗಪ್ಪ ನಕ್ಕ ದಾದ ಮಾಡ್ಬಿಡಿ ಅರ್ಥ ಉಂಡೈ ಮಂಡೆ ವೆಚ್ಚ ಅದು ಬಾಯ್ತುಂಡು పొంగిద సొడగ తరదగ్గ ఉనంచిన మరితనక ఆయన బాధనకు ప్రతి వంజకుల తరదగ్గ ఉందులేరు సహిసేరా అప్పుజీ నెక్కదాದ ಮಲ್ಪುರಿ ఆయన ಮುಲ್ಪರ್ದಿ ಬಿದ್ದಾಯಿ ಬಾರುಡು ತೀರ್ಮಾನವಲ್ ತಂದೆ ಇತ್ತೆ ಅಪ್ಪಗವರಿ ಜನ ಮತ್ತೆ ಮಹಾರಾಣಿನ ತಂದುಳ್ಳೇರಂದು ಆರೋಗ್ಯ ಅತ್ತೆ ಬೋಡಿತ್ತನೆ ಎಂಕಿಂಚಿನ ಮದುವೆ ಅತಿ ವಾ ಅಮ್ಮೆ ಅಂಡಲ ಮಗಳಿಗೊಂಜಿ ಪೊರ್ಲ ಕಟ್ಟದ ಜೀವನ ಬೋಡುದು ಎನ್ನೇನೇ ಇಜ್ಜನ ಅಪ್ಪಣ್ಣ ಎನ್ನಮ್ಮೆ ಅವೇನು ಎನ್ನಿದ್ದೀರಾ ಎನ್ನಿದಿಂದ ಎನ್ನ ಜೀವನ ಇಂಚ ಅಪ್ಪುಂಡ ಯಾನ ಗ್ರೇತಿನೇ ಯಾನು ಸುರುತ ಮದುವೆ ಅದೇ ಬರ್ಪನೆ ಇಡೆಗುಂದು ಇಂತ ಅತ್ತೆ ಇಂಬೇರೆಗೆ ತುಂಬಾಜಿ ಮದುವೆ ಆತುಂಡು ಮದುವೆನ ಮಾತ್ರ ಅತ್ತು ಒಂಜಿ ಬಾಲೆಲ ಉಂಡು ಓಲ ಬಂಟೇರೇನಡ ಏ ಪಂಡು ತಿಪ್ಪೆರ್ಲೆ ಅವು ಎನ್ನ ಅಮ್ಮೆನ ಪಂಡು ತಿಪ್ಪೆರ್ಲೆ ಅವು ಅಂಡ್ ಎನ್ನಕ್ಕೆ ಬಿಕ್ಕ ಊರ್ದುಚ್ಚಿ ಒಂಜಿ ವೇಳೆ ಎಂಕ್ ಗೊತ್ತಿಪ್ಪೆದನ ಈ ಮದುವೆ ಅನ್ನು ಒತ್ತೊಣ್ಣಲ ಇಜ್ಜಾಂಡು ಮದುವೆದ ಮಂಟಪಡು ದಾರದ ಕೆನ್ನ ಕೈಟ್ಟು ಪೂತಮಾಲೆನ ಕೊರ್ದು ಕೆಕ್ಕಿಲಿಗೆ ಪೂತಮಾಲೆ ಪೂರ್ಣ ಬರುತ್ತಿಗೆ ಗೊತ್ತಾಯಿನೆ ಈ ಮನುಷ್ಯ ಪರ ಬೇವಂಡದು ಬೋಡ ಎಂಕಿಂಚಿತ್ನ ಕಂಡಾನಿ ಕೆಚ್ಚಿನೇ ಇಂದು ಪೊಸಾತೀರ್ನ ರಾಗ ಅವಂಚನೆ ಇತ್ತೆ ಪೂರ ಅಂಚನೆ ತರಕ್ಕೆ ಕಪ್ಪು ಮಲ್ತೊಂಡೇರಿ ಮೈ ಕೈಕ ಎಡ್ಡೆ ಪೊರ್ಲದ ಅಂಗಿ ಮಾಡೊಂಡೇರಿ ಆ ತನಕ ಆಯ ಬಾರಿ ಪೊರ್ಲು ತೋಜುವೆ ಪೊರ್ಲು ಅಂಚೆ ತೋಚಿನ ಹಾಪುಂಡ ಆಯ ಜವ್ವನೇನಾ ಅವೇನೇ ಎನ್ನೋಡಾಯನೆ ಇಂದು ದಾಳತ್ತು ಇಂದೇ ಚರ್ಮನು ಅಂಚೆ ಇಂಚೆ ಪತ್ತು ಹೋಯ್ತನ ಯಾರು ಈ ತುದ್ದವರ ಪುಂಡವು ಆಂಡ್ ಆಯ್ತ ಕೈತಲ್ಬೋದು ಬೂರೊಂಡ್ರ ಅಂಡ್ಲ ಗೊತ್ತುಂಡ ಹೋದು ಎಣ್ಣಿನ್ನಯ್ಯಾವು ಅಪ್ಪಗನೆ ಸೂರುವಾಂಡ್ ತೆಮ್ಮ ಪಕ್ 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 ಬಂಡು ಒಂಜಿ ಆತ ತೆಮ್ಮಲಿಪುನೆ ಆಂಡ್ ಕಾಂಕರಿತು ಉಬಿಪುನೆ ಜೊಲ್ಲೆ ಜಪ್ಪುನೆ ಮರ್ದು ವಾ ಕರ್ಮದ ಮರ್ದನ ಇದಕ್ಕೆ ಮರ್ದತ್ತು ಹೊರ ಮಾರಿ ಬೊಂಡ ಯಾರ್ದು ಹಾ ಸತ್ಯ ಪನ್ಪೆ ಯಾನ ಗ್ರೇತನ ಎಂಚಿನ ಮೂಲ ಆಯ್ನ ಎಂಚಿನವು ಬಂಗಾಡಿದ ಬೂಡ್ರಿಗೂ ಯಾನ ಬತ್ತ ಬೊಗ್ಗನಗ ಯಾನ ಎನ್ನಿದನೆ ಯಾನಂಜ ಮಹಾರಾಣಿ ಆಪೆ
ಮಹಾರಾಣಿ ಅಂದಿಯೇ ಆಂಡ ಮುಲ್ಪದ ಅಧಿಕಾರ ಎಂಕ ತಿಕ್ಕೊಂಡ ಸಂಪತ್ತು ಎಂಕ ತಿಕ್ಕೊಂಡ ಉಲ್ಲೆತ್ತವರಿ ಅಯ್ಯೇ ದೇವದತ್ತೆ ಲಗಾಡಿದತ್ತೆ ಹಾ ಅಯ್ಯ ಮಹಾಮಲ ದಗಡದತ್ತೆ ಅಂದು ಆಯಾಗ ಎಲ್ಲದಾನೆ ಅಧಿಕಾರ ತಿಕ್ಕೊಂಡು ಅಪಗಂಡ ಎಂಕೆಂಚಿನ ಉಂಡು ಆಂಡ್ ಒಂಜಿ ವೇಳೆ ಎಂಗ್ನ ಮಗಕ್ಕೆ ತಿಕ್ಕೊಂದು ಎಣ್ಣೆ ಬಂಡ ಒಂಜಿ ಬಂಜಿಡು ಒಂಜಿ ಪುರಿ ಪುಟ್ಟದ ಓಡೆ ಹೆಚ್ಚಿನ ಆತೇನ ಬೆಲ್ಲ ಇರ್ಕೊಂಡ್ಲೆ ಇದು ಬೆಲ್ಲ ತಿನ್ಪ್ಯಾನು ಬೆಲ್ಲ ಪೊಸಾತ್ ಬೆಲ್ಲ ತಿಂದಿನ ಪುರಿ ಹಾಕೊಂಡು ಎಂಕಲ ಗೊತ್ತುಜ್ಜ ಅವತ್ತು ಯಾರು ಪೆದ್ದೇರ ಉಂಡಾ ಹಾ ಅವೇನಿ ಏನು ಬಂದ್ಪುನು ಈ ಪರಪನ ಹಿಡ್ದ ಆತ ಏನು ಪೆದ್ದೇರ ಉಂಡಾ ನಿಮ್ಗೆ ಪೆದ್ದುನ ಹಿಡ್ದು ಪಂಡು ಎಂಕಿ ಹೆಚ್ಚಿಗೆ ತೋಚುಂಡು ಅವೆಲ್ಲ ಪನೋಡತ್ತ ಯಾನೊಂದು ಒಂಜಿ ಗಳಿಗೆದ ಸುಖ ಬನ ಎಂಕಿಜ್ಜಿ ಅಂಚಾಂದು ಯಾನು ತೀರ್ಮಾನ ಮಾಡ್ತದೆ ಇನಿ ಅತ್ತು ಎಲ್ಲೇ ಬಂಗಾಡಿದ ಬೂಡು ನಮ್ಮ ಅವಡು ಯಾನೇ ಮಹಾರಾಣಿ ಆದ ಮೆರೆಯೋಡು ಅವಿಡ್ದು ಬುಕ್ಕ ಸುಖ ಪಡೆಯೋಡು ಸುಖ ಏರಿಡ್ದು ಒರಿ ಉಲ್ಲೆ ಜಕ್ಕ ಜವ್ವನೆ ಸೇಡಿಯಾವು ಪಾಟಕ್ಕ ಪುಡವು ಅಂಚಿನ ಜಕ್ಕ ಜವ್ವನೆ ತಪ್ಪತ್ತು ಓ ತಪ್ಪತ್ತು ಓ ತಪ್ಪು ತಪ್ಪು ಸರಿಯೇ ಮನ್ಪುನೇರು ಎನ್ನ ಅಮ್ಮೆ ಮರಣಿತ್ತು ಆಯಮಲ್ತಿಜೆ ಬುಕ್ಕ ಎಂಕ ತಿಕ್ಕಲ ಕಂಡರಿಂಚಿ ನಾವು ಯಾರಪ್ಪ ಗಂಡ ಸುಖ ಪಡೆಯೋಡು ನಾನು ಸಾಧನೆ ಆಡೋಡು ಬರ್ಚ ಅದಕ್ಕೆ ಬಡದೆ ಮಂತ್ರಿ ಮಧುಕರೆ ಭಾರೀ ಪೊರ್ಲ ಕಂಟದ ಒಂಜಿ ಜಕ್ಕ ಜವ್ವನೆ ಒಂಜಿ ಗಡ್ಡೆ ಬಿಡುತ್ತೆ ಆತೆ ಅವು ಇತ್ತದ ಜವ್ವನೆರಿಗೆ ಪೂರ ಒಂಜಿ ಮರ್ಲು ಹೆಚ್ಚಿನ ಒಂಜಿ ಆತ ಗಡ್ಡೆ ಬಿಡುಪುನೆ ಪೊರ್ಲ ಕಂಟದ ಮೋಣೆ ಇತ್ತಿನ ತೂಪವನೆ ಬಿಡುದ ಗಡ್ಡ ಕಟ್ಟದು ಗಡ್ಡೆ ಇತ್ತು ಬಿಡುದು ಅವು ಕಪ್ಪು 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 ತೋಜೊಂದು ಏಕೆ ಆಂಡ ಪಣೀರ ಗೊತ್ತು ಜತ್ತ ಅವೇಕಿತ್ತ ಇಂಬೆರಡ ಒಂಜಿ ಪನೋಡು ಒಂದುಲ್ಲೆ ಒಯ್ಬೇಕಲ ಎನ್ನ ಕೈತೋಲ ಯಾವಡಾರು ಅವೆಡ್ದು ಬುಕ್ಕ ಪೂರ ವ್ಯತ್ಯಾಸ ಮಲ್ಪುವೆ ಮಧುಕರಣ ಬರಿಯಾರ ಅಂದ ಪಂಡಗಡ ಪುಡ್ದೆ ಜನ ಪೋದಿಪ್ಪು ಬತ್ತಿ ಎತ್ತು ಏನಂತ ಕಾಪು ನಮಸ್ಕಾರ ಅವು ಎಂಚಿನವು ಮಹಾರಾಣಿ ಹೊಲ್ತ ಮಹಾರಾಣಿಯನು ಕ್ರಮೆ ಅತ್ತಿ ಮಹಾರಾಣಿ ಅಂದ್ ಆಂಡ ಅಂಚ ಈರು ಬಣಿರ ಒಂದು ಮಹಾರಾಣಿ ಇಂದು ಬರ್ಚಿ ರಾಣಿ ಅಬ್ಬೆ ಏರೆಗಪ್ಪೆ ಊರ್ದಕ್ಲೆಗ ಪೂರ ಊರ್ದಕ್ಲೆಗ ಅಂದಿ ಏನಪ್ಪೆ ಈರೆಗಪ್ಪೆನಾ ಅಬುಜವು ಅವು ಅವಂದು ಲೆಪ್ಪುನ ಕ್ರಮ ಅತ್ತೇವು ಪೊರ್ಲುಡು ಲೆಪ್ಪಲೆ ನಿರ್ಮಲಾ ಓ ನಿರ್ಮಲಾಂಬಿಕೆ ಇಂಚ ಲೆತ್ತನೆ ಯಾನು ಎತ್ತು ಪೊರ್ಲುಡು ಹೋಕಣೆ ಲೆಕ್ಕೆತ್ತ ಬಂದ್ಪುನೆ ರೊಟ್ಟಿ ಜಾರಿ ತುಪ್ಪಕ್ಕೆ ಬಿತ್ತುಂದು ಯಾನು ಅವೇನೇ ಇತ್ತಿನ ಬಯಕದಿತ್ತನೆ ನಿನ್ನ ಬಾಯಿರ್ದೆ ಬರಾಡು ಈರು ಪನೋಡದು ಯಾನು ಕಾತೊಂದಿತ್ತೆ ಅಂದ ಮುಖೆಂಚಿನವು ನಿರ್ಮಲಾ ಬಯ್ಯರ ಬಂದಕ್ಕೆ ಮಧುಕರ ಧರೆಯ ಪಡೆಯುವ ಚಾರು ಸೂತ್ರದ ಸಂಗತಿಯೇ ಧರೆಯ ಪಡೆಯುವ ಚಾರು ಸೂತ್ರದ ಸಂಗತಿ ದಾರು ನಿದಾರು ಸೂತ್ರದ ಸಂಗತಿ ಈ ಧರೆಯ ಪಡೆಯುವ ಚಾರು ಸೂತ್ರದ ಸಂಗತಿ ನಾಕಾರ ಅಡುಗೆ ಬಾರೋ ಸಂಗಡ ಸಾರ ಅಡುಗೆ ಬಾರೋ ಸಂಗಡ ಮೇರು ಮಂಗಳನಾಗದೆ ಸೂರ್ಯಗುರುವರ ಕಾಲ ಸಲಹಿತ ತೋರಿ ಬರುತ್ತಿದೆ ಶುಭ ಫಲ ಸೂರ್ಯಗುರುವರ ಕಾಲ ಸಲಹಿತ ತೋರಿ ಬರುತ್ತಿದೆ ಶುಭ ಫಲ ಸಾರಸಂವಾದದಲ್ಲಿ ಇರುವುದು ಭಾರಿ ಜಾಗ್ರತೆ ಸತ್ಫಲ ಸಾರಸಂವಾದದಲ್ಲಿ
ಓ ನಿರ್ಮಲ ವಾ ಸಾದಿಡೆ ಬರ್ತೇನೆ ಮುಲೇನೆ ಸೀದಾ ಸಾಜಿಡೆ ಸೀದಾ ಸಾದಿಡೆ ಅಂದ್ ಹಾ. ಏರ ತೂಯಿಜರತ್ತ ಅಂಚಿರ್ದಿಂಚಿರ್ದು ಕೆಲವೇಳೆ ತೂದಿಪ್ಪೇರು ಅಂಡ ಎನ್ನ ಗೊತ್ತುಡು ಏರುಗಳ ತೂಯ್ಲಕ್ಕ ತೋಜಿ ಅತ್ತ ಈರೆ ಪಣವಾರು ಹಾ. ಇಂದು ದುಂಬರ ಅಂಚನೆ ಆತನಿಗೆ ಹಾ. ಪುಚ್ಚೆ ಕಂಡದ ಅತ್ತ ಪೇರು ಬರ್ನಾಗ ಕಣ್ಣು ಮುಚ್ಚೋದಿತ್ತನಿಗೆ ಹಾ. ಆ ಪೊರ್ತುಗ ಏರ್ಲ ತೂತು ಜರ ಆನಂದ ಅವು ಬಣ್ಣೋದಿತ್ತನಿಗೆ ಕೇವಲ ಅವು ಕಣ್ಣು ಮುಚ್ಚಿದಿಪ್ಪುಡ ಅಂತತ್ತ ಹಾ. ಅಂಚಾರ ಬಲ್ಲಿ ತೂಲೆ ಹಾ. ನಮ್ಮ ಅರಮನೆತ ಗೋಡೆಗಳ ಕೆಪಿ ಉಂಡು ಭಾರಿ ಆಲೋಚನೆ ಮಲ್ತಿದೆ ಬೈದೆ ನಾನು ನಾ- ಏರುಗಳ ಗೊತ್ತ ಒಂದು ಲೆಕ್ಕ ಬೈದಿನಿ ಏರೆ ದಾದ ಪಾತಿರ್ನ ಇತ್ತುಂಡಲ್ಲ ನನ್ನೋರೆನ್ನ ಕೆಬಿಕ್ ಬುರಿಯರ ಬಲ್ಲಿ ಹಾ. ಅಂತ ಗುಟ್ಟಾದಿಪ್ಪುಡು ಅಂಚಂದು ಗೊತ್ತಾಡಲ್ಲ ಮಲ್ಲ ಮಂಡೆ ಬೆಚ್ಚದ ಆಲೋಚಿ ಒಂದು ಮಂತ್ರಿ ಮಹಾರಾಣಿ ನಾಡು ಬರ್ಪಣಿ ಮಹಾರಾಣಿ ಮಂತ್ರಿ ನಾಡು ಬರ್ಪಣಿದಾರ ರಾಜಕೀಯ ಹೊಸತತ್ತ ಹೊಸತತ್ತಿ ಹಾ. ಆಂಡಲಾನ ಮಂಜು ಜಾಗ್ರತೆ ಮಲ್ತ ನೋಡತ್ತ ಅಂದೆ ಬಂಗಾಡಿದ ಊರ್ದ ಮಹಾರಾಣಿಯಾದ ಯಾನ ಮೇಳೆಯೋಡು ಹಾ. ಉಂದು ಎನ್ನ ಆಸೆ ಇತ್ತಲ ಮಹಾರಾಣಿ ಅತ್ತೆ ಇಂದಿ ಹಾ. ಇತ್ತೆ ಮಹಾರಾಣಿ ಸರಿ ಮುಖ ಒಂದು ಶಾಶ್ವತವಾದಿಯನ್ನ ಕೈಗೆ ತಿಕ್ಕೊಂಡ ಆಯವರಿ ದೇವದತ್ತೆ ಇಜ್ಜೇನ ನಮಗೆ ಅಂದೆ ತುಂಬದ ಬರ ದಿನ ಹಾ ಬರೇ ಗುರು ಮಟ್ಟುಡ ಬಾಲತ್ತ ಆಯ ಇತ್ತೆ ಬರೇ ಹಾ. ನನ್ನ ದುಂಬುಗು ಬರೇನಾ ಮತ್ತೇನು ಬತ್ತಂಡ ಅಧಿಕಾರ ಆಯಗ ತಿಕ್ಕುಜ ಅಂದು. ಅವು ತಿಕ್ಕಂದಿಲಿ ಕಾವೊಡಂಡ ಹಾ. ಇತ್ತದ ಅಧಿಕಾರ ದೇವರಿಯನ್ನು ತೆತ್ತಂಡ ಆಯ ಬರ್ಪಣಿಗೆ ದುಂಬೆ ಅಧಿಕಾರ ನಮ್ಮ ಕೈ ನಮ್ಮ ಕೈವಶ ಅವಡು ಅರಸು ಉಳ್ಳೇರತ್ತಿತ್ತೆ ಅರಸುಲು ಉಲ್ಲೇರು ಹಾ. ಅರಸುಲೆನೆ ತೆತ್ತಂಡ ದೆಪ್ಪಡ ಆ ಯಾನವೆಕ್ಕೆ ಈರನು ಉಳಿಡೆ ಬರ್ರ ಬಣ್ಣಿನಿ ಅರಸುಲೇನು ದೆಪ್ಪುನ ವಿಚಾರಡು ಈರ್ನ ಅಭಿಪ್ರಾಯ ಒಂಜಿ ಪನ್ಬರ ಇದು ಆ ಬಗ್ಗೆ ಮಂಡೆ ವೆಚ್ಚ ಜೀವನದ ಪ್ರಪ್ರಥಮ ಬಾರಿ ಹಾ ಏನು ಕೇಳೊಂದಿಪ್ಪನ ವಿಷಯ ತನ್ನ ಕಂಡನ ದೆಪ್ಪಡೊಂದು ಬೂಡಿದಿನ ಬಾರಿದ್ದೆ ಬರ್ಪಣ ಪಾತೇರ ಬೇತೆ ಕಂಡನೆ ಅಂಡ್ ಪುರ್ಲದ ಈರ್ನಂಚಿನ ಒಂಜಿ ಕಂಡನೆ ಇತ್ತುದಲ್ಲ ಏನು ಬುಡ್ಚಿಂದ ಬಂತು ಅಂದ ಹಾ ಸರಿ ತಾದ ಪರಬೆ ಗುಡದಿಗೆ ಕಂಡನ ದೆಪ್ಪಡೊಂದು ಮನಸ್ಸಾಗಿ ನಡೆದು ದೆಪ್ಪಿನ ಬಾರಿ ಸುಲಭ ಉಂಡತ್ತೆ ಎಂಚ ಮಹಾರಾಣಿ ಹಾ ಈರರ್ದು ಈ ಬೇಲೆ ಆಪುಂಡು ಏನಾಯ್ತ ಅಂದು ಅವೆಂಚೆ ಬೇಟೆಯರ ನಾಡೊಡೆಯ ಅಗತ್ಯ ಹಚ್ಚಿ ಹಾ ರಾಜಕೀಯದ ಬೇಲೆನ ಪುರ ಮುಗಿತದೆ ಹಾ. ಕತ್ತಲದ ಬರ್ತರು ಅಂದೆ. ಅರಸನು ಒಣಸುಗೆ ಬರ್ಬುಜಾರ ಸರಿ ಒಣಸುಗೆ ಬಂದಾಗ ಈರತ್ತನ್ನು ಉಪ್ಪು ಬಳಸುನಿ ಕಂಡನೆ ಗೊಂಜಿ ಬಲ ಸೊಡತ್ತ ಅಂದೆ. ಒಂಜಿ ಆತು ನುಪ್ಪು ತಿನ್ಪೇರಿ ಅಂದ ಐಕೊಡದೆ ಬಲ ಸೊಂದುಲ್ಲೆ ಅವನೇ ಈರೆಗೆ ಬೇಲೆ ಪುಣಿ ಹಾ. ಆರು ಒಣಸು ಮನ್ಪುರ ಬರ್ತುಡು ಅಂದೆ. ಒಂಜಿ ಈತು ಮೈಪ್ಪುಳೆ ಅತ್ತ ಇಕ್ಕು ದಿನೋಲ ಮೈಪು ಯಾನು ಒಂಜಿ ಆತು ಪೇರು ಒಂಜಿ ಆತು ಕೊಜಪ್ಪು ಅವೇನು ಆತು ನೆಯ್ ಕೈ ಬಾಡ್ದು ತಿನ್ಪುನ ತೋಡು ಓ ಬಕ ಮಾರಿಯವು ನೆಯ್ಯಿ ಕೊಜಪ್ಪು ಅಲೆ ಪೇರು ಮೈಪ್ಪುಳೆ ಬಂಡಿನ ಎತ್ತು ಬಕೆಂಚಿನವು ಆರು ಉನ್ಪುರ ನುಪ್ಪುಗು ಹಾ. ಒಂಜಿ ತಕ್ಕನ ಈಸಾ ಮೈಪ್ಪುಳೆ ಎಂಚಿನವು ಈಸಾ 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 ಸುಲಭ ನಾವು ಅತ್ತ ಇತ್ತೆ ಯಾನು ನುಪ್ಪುಗು ಬೀಸಬಾರ್ದು ಕೆರಿಯನ್ನಂಡ ಯಾನೇ ಕೆರ್ನೆಂದು ಪ್ರಚಾರ ಪೂಜ ನುಪ್ಪುಡು ವಿಷ ಒಲ್ತು ಅರಸಭ್ಯ ಕೊರ್ಪುನತ್ತ ಅಪ್ಪಗಂಡ ಅರಸಭ್ಯನೇ ದಾನ ಮಲ್ತದೇರು ಮಹಾರಾಣಿ ಬಳಸನ್ನು ನುಪ್ಪುಡು ಈಸ ಹೊಲ್ತು ಹಾ ಅವೇ ಬುಕ್ಕ ಅವು ಒಂದು ಅವ್ವ ಒಂದು ಇಸು. ಏತೆಂಚಿನ ಉಂಡು ಸಾದಿ ಬನ್ಲೆ ನುಪ್ಪು ಈರೊಂಜಿ ಬೇಡ ಅನ್ಬೆ ಹಾ. ಕತ್ತಳಿಗೆ ಅರಸಲು ಜೆಪ್ಪೆರ ಬರ್ಪುಜಾರ ಅಂದೆ ಏಕಾಂತೋಡು ಹಾ. ಈರ್ಲೆ ಪೂಜಾರ ಅವಳು ಅಂದೆ. ಎಟ್ಟಿ ನಿದ್ರೆ ಬತ್ತಿ ಪೂಜಾ ಹಾ. ಗುರಿಗೆ ಹೋಯ್ತಂದಿ ಪೂಜಾರ ಅಪಗ ಬೇಲೆ ಮನ್ಪುಳೆ ಎಂಚ ತರಿತಡಿತ್ತಿನ ತಲೆಂಪುನ ದೆಪ್ಪುಲೆ ಬಾಯಿಗಿಲ ಮೂಕುಲ ದಿದ ಅಮರ್ಪುಳೆ ಇತ್ತಬರು ಒಂಜಿ ರೋಗ ಉಂಡು ಅತ್ತೆ ಎತ್ತಿತ್ತಿನ ಅಲ್ಪ ಪಟಕ್ಕ ಸೈಪುನಂಚಿರ ತರೆದಿಂಬು ಉಂದು ಬರ್ತದೆ ಕೆರ್ಪುನ ಒಂಜಿ ಸಂಗತಿನ ಎಂಕ್ ಗೊತ್ತಿಜ ಹಾ. ಅವೇನು ಮಲ್ಪುಂಡ ಯಾನ ಏಪನೆ ಮಲ್ಪುಜೇನ ಮುಖದನ್ನೇ ಅವು ಬಲ್ಲಿ ಯಾನಾಡ್ದಾದ ಯಾನ ಕೆರಿ ಎಂದ ಅರಬಲ್ಲಿ ತನ್ನ ಬುಕ್ಕರಿ ಈ ಬೇಲೆ
ಮಂತ್ರಿಲೆ ತಾನೆ ಹೀರೋ ವೇಲ ಮಲ್ಪೋರ ಯಾನ ಅರಸಲ ಒಂದು ಕಿರ್ದು ಬಿಡ್ಲಿ ಅರಸೊಲೆನ ನಂದು ಎಡ್ಡಾಂಡು ಆಯುವರಿಲ್ಲ ತಮ್ಮರಿ ಆ ಪುಂಚೊಗು ಸುತ್ತುವತ್ತಲೆ ಕಾರಿಗೆ ಬಲಿ ಬತ್ತೊಂದು ನಾಗಪ್ಪೆ ಏನು ಒಳ್ಳೆ ಬಂಡಲು ಏನಾರು ಕಾತೊಂದೇ ಒಳ್ಳೆ ಆತು ಸುಲಭ ಯಾನ್ ಕೆರಿಯರ್ ಆಪುಣ ಅಯ್ಯೋ ಭಯ ಎಂಚಿನ ಈರ್ಲ ಬರ್ಚಿ ಯಾನ್ಲ ಬರ್ಚಿ ಯಾನ್ಲ ಇರ್ಲ ಕೆರಿಯರೆ ಬಲ್ಲಿ ನಾನೋರಿ ಎಡ್ದಕ್ಕೆ ಪಾಪನ ಉಂಡ ನಮ್ಮ ಈರ್ವೇರ್ಲ ಮೂಲು ನಿರ್ಲಿಪ್ತೇರಿ ಮೂಜನದ ಅವಡು ನಮ್ಮಡೊಂಡತೆ ಹೇರಿ ಜನ ಉಂಟು ಅಂತ ಐಕ್ಕಿಂತ ಕೆಲವು ಜವನರು ನಾನು ಸಾಕದಿ ಕಣ್ಣ ತಯಾರು ಮಲ್ಪಲೆ ಬೇಗ ಯಾರು ಮಾಡು ಹಾ ನಮಸ್ಕಾರ ಮಂತ್ರಿಲ ಈರಾಗಲೇ ಒಂದುಂಟು ಓನುಂಟು ಎಂಚಿನವು ಉಂಡು ಮುಲ. ಮತ್ತೆ ಇವು ಒಂದು ಮಾತ ಇಂಚಿನವೇ ತಯಾರಪ್ಪನ ಇತ್ತೆ ದೇ ನಮಸ್ಕಾರ ಕೊರ್ಪನ ಕ್ರಮ ತೋಚಿಚ ನಮಸ್ಕಾರ ಅವೊಂಜಿ ಕ್ರಮನ ನಮಸ್ಕಾರ ಕೊರ್ಪನ ಎಂಚ ಗೊತ್ತುಂಡ ತಿಗಲ ನಾಡೆ ಕೈ ಮುಗಿದು ಈರಗಳ ಮಂಡೆ ಸುತ್ತುಂಡೆ ಹಿಂದೆ ಹೆಚ್ಚಿನೇ ನಮಸ್ಕಾರ ಕೊರ್ಪನ ಕ್ರಮ ಆ ನಮಸ್ಕಾರ ಬರೋ ಸಂಸ್ಕಾರ ಅಂತಾರೆ ಕೊರ್ಪುಣ ಅಂದು ಇವಾಗ ಸಂಸ್ಕಾರ ಉಂಡೆ ಅಣ್ಣಂದು ಏರು ನೀ ಕಟ್ಟಕ್ಕೆ ಎತ್ತ ಬೇ ಕಾಟುಕೇನ ಬುಕ. ಇತ್ತೆ ಯಾನು ಇಂಚ ಉರಿತನೆ ವಾಂಚಿ ದಕ್ಕದು ಓ ರಾಜಪ್ಪ. ಈರಿ ಅನ್ನಿನಾತು ಸುಲ ಬೆಚ್ಚಿ ಆ. ಮೆತ್ತು ಈರ ಇಂಚಾನ ಅಂದ. ಈ ತತ್ತೆ ಆ. ಮೇ ಮಿತ್ತಿರ್ದು ಈತ್ ಅಡಿತು ಬುಕ್ಕಯ್ಯ ತುಳ್ಳೆ ಗೊತ್ತುಂಡ ಹಾ ಅಂದ ತುನ್ನ ಭೂಮಿಗೆ ತುನ್ನ ಆಹಾ. ಆ ಆತ ತಯಾರಾಗ್ತೇನಪ್ಪ ಗಂಡ ಅದೇ ಕತ್ತಿ ದೋಚುಂಡ ತುಯಾರ ಇರು ಅತ್ತೆ ಕತ್ತಿ ನಿತ್ಯ ಯಾನ್ ಬತ್ತೊಂಡಲ್ಲ ಅಪ್ಪನಂಚನೆ ಅತ್ತೆ ಅಂದ. ಆಯ್ ಬಾಕಿದಾಗಲ ಮತ್ತನ ಕತ್ತಿನ ಬತ್ತದೇನ ನೀ ಏತು ಮಾಸ ಕಟ್ತಿದ್ವಿ ಮೇ ತರೆ ಕಡ್ಬುಣ ಜಾತಿ ಮಾಸ ಕಟ್ಕೊಂಡು ಆತ ಇಂದು ಮಾಸ ಕಡ್ಬುಣನೆ ಅಂತ ಆ. ಇತ್ತೆ ತರೆ ಕಡ್ಪೇರಿ ಇಂಬೇನ ಹಾ ಈರೆಗೂ ಒವೆನ ತರೆಬೋಡು ಬೆತ್ತದ ತರೆಬೋಡ ಗೋಣದ ತರೆಬೋಡ ಎರ್ಮೆದ ತರೆಬೋಡ ಎರುತ್ತ ತರೆಬೋಡ ಎಂತ ಅವು ಬಡ್ಡಿ? ಕುಳಿತ ಬೋಡ ಏಡಿದ ಬೋಡ ನಾಯಿದ ಬೋಡ ಪುಚ್ಚದ ಬೋಡ ಇತ್ತೆ ಇಂಕಿ ಪರಪನ ಬೋಡೈನ ಆತಿ ಆತೇನ ಯಾನ್ ಒಂಜಿ ಬನ್ಪೆ ಇರಿ ಇಂದು ಕಟ್ಟುಕ್ಕೆ ಎಂಕು ಗೊತ್ತಾವಡು ನಿತ್ತನ ದುಮ್ಮೆ ಒಂಜಿ ಬೇಲೆ ಮಲ್ತೊಡಿತೀನಿ ಎಂಜಿನ? ಒಂಜಿ ಬರೆದು ಕಾಟುಕ ಅದು ಬರೆದು ಕೆಕ್ಕಿಲ್ಗೊಂಜಿ ನೆನಪಾಗಿ ಬಿಡ್ಪುಣ ಅವು ಊರ್ದಾಗ್ಲೇ ಗೊತ್ತಾವು ನಮ್ಮ ಜೊತೆ ತಿರುಗಿ ನಗು ಬಂದ್ಬೇಕು ಈ ಕಟ್ಟುಕೊಂಡು ಮಂತ್ರಿ ಇಲ್ಲದೆ ಒಟ್ಟಿಗೆ ಅಂತಿರೋದು ಅಂಚ ಬರ್ಚಿ ಆಡು ಅದೇ ನನ್ನ ಲೆಪ್ಪರ ಕಾರಣ ಉಂಡು ಆಯ್ತು. ಇತ್ತ ನಂಜಿ ಬಾರಿ ಮಲ್ಲ ಬೇಡ ಅವಡು ಹಾ ಬಂದು ಕುಟ್ಟದ ಬೇಡ ಹಾ. ಕತ್ತಲ್ದೆ ಬರ್ತು ಅಂತ ಬರುಕ ಬಗ್ಗೋಡು ಹಾ. ಅರಸಲು ವರಿಯ ಜೊತೆ ದಿಪ್ಪೇರಿ ಹಾ. ಆರೆನ ನಾರಿನ ದೂರ ಈ ಬಲಿ ಬೇರೆ ಅಂತ ಈ ಒಡಿಗೆ ಬಲಿಪುನು ಅದು ದಾಯ್ತ ಬಂದೆ ನಿಗ್ಲೆ ಆಯ್ತಲ್ಲ ಇಜ್ಜಿ ಒಂಜಿ ಬೇತಿ ಅರಸಲೇನೆ ದಾಯ್ಕ ಬಂದಿನಿ ಅರಸಲೇನೆ ತರಗಾಡ್ಬೋಡು ಅವೇನಡ್ದ ಒಂದು ದಾಯ್ಗಾಬಲಿ ಏನಡ್ದ ಒಂದು ಈ ತೂನೇರಾಪುಣ ಆಗ್ಲು ಕೊರೋನ ಉಪ್ಪು ನಿಂದ ಧ್ಯಾನ ಬದುಕದನೆ ಉಪ್ಪೆ ತಾನು ಉಪ್ಪು ತಿಂತಿ ಜತ್ತ ಹಾ ನಮೇ ಆರು ಉಪ್ಪು ಮಾತ್ರ ಕೊಡ್ತಾರೆ ತನಕ ಮುಖ. ಎಂಕಳದಾದ ಕೊರ್ಪ ಗೊತ್ತುಂಡ ಕೊಡ್ತಾರೆ. ತುಳವಳು ಬಣವ್ ಬಣವ್ ಇಂದ ನೆಂಚಿನ ಗೊತ್ತುಂಡ ಬಂಗಾರದನ ಸುಖದಾನೆ ಖರ್ಬಾರನ ಒಪ್ಪದವು ಆಯ್ನೋಲೆ ಬೇತೀನಿ ಇನ್ನು ಮರಕ್ಕು ಬದನ ಬೇಗಡೆ ಬತ್ತಾಯ ನಂದಾಜಿ ಅಂದೆ ಅಂಚನೆ ದೋಜುಂಡು ಬಂಗಾರದ ಇಂದು ಅವು ಮೆಲ್ಪುನಿದಾದ ಕುಪ್ಪಿನ ವಜ್ರ ವಜ್ರ ವೈಡೂರ್ಯ ಪೂರ ಉಂಡಿಂದಟ್ಟು ನಿಕ್ಕಿ ನಿನ್ನ ಜೀವನಗೂ ಯಾವ ಖರ್ಚು ಆ ತುಂಡಿಂದಟ್ಟು ಗೊತ್ತುಂಡ ಬೇಡ ಮಲ್ಬು ತುಂಬ ಬೇಡ ಅವಡು ಹಾ. ಬೋಡ ಏನಾತ ಬನವ್ ದಕ್ಕುವ ನಿಕ್ ಆ ಪುಂಡ ಇಂಜವನು ಆಪುಡು ಮನ್ಬನ ಮನ್ಪೆ ಮನ್ಬನ ಅನಪಾಪ ಏನಿತಾನೆ ಒಂದು ಓ ಲಾಂಡ ಈ ತಿಕ್ಕದು ಬುರಿಯ ಅವಳು ಇತ್ತೆ ಅರಸುಲನ ಕೆರಿಯರ ಪನಗ ಅಂಚನೆ ಸುಲಭಡ ಆಪುಂಡವು ದಾನೆ ಸುಲಭ ಇಜ್ಜ ತಿಕ್ಕದು ಬುರಿಯ ನನ್ನ ದಾದ ಬನ್ಪೈ ಸುಲಭದ ಸಾಧಿ ಉಪಾಯ ಬನ್ಪೆ ಎಂಚಿನವು ಎಂಚ ಗೊತ್ತುಂಡ ಆ ರಾಜಪ್ಪೆಲ ಮಂತ್ರಿ ఆయన అంచిన ఆరు ఎంకి కడుపులు ఈయన తార కడుపుడే బండేరే ಗಂಟೆ ಬಂದಿ ನೆತ್ತ ಕಚ್ಚ ತಟ್ಟೊಳೆಯನು ಬೇನಂಜಿ ರಾಗ ಬೇತೇನೆ ನನ್ನ ಕೆರಿಯರ ಬಂಡೇರಿ ಎಂಕಳ ಪುಜಾರ ಬಂದ್ಬಿಡು ನಾನು ನಿನ್ನ ಕಡೆ ಬಿಡ್ಬಾನೆ ಎಂಜಿನ సత్యవనుడు నమ్మ ಓ ಸತ್ಯ ಈ ನಿನ್ನ ಬಾಯ್ಡವುಲ ಈ ಹರಿಶ್ಚಂದ್ರನ ಪುಳ್ಳಿ ಈ ಸತ್ಯ ಅವನೇರೆ ನಮೇ ಎಂಕಳ ಪುಜಾರತ್ತೆ ನು ಕುಟ್ಟು ದೇಶ ತಿಕ್ಕದು ಬೂರಿ ಬಲ್ಲಿ ಹೌದು. ತಿಕ್ಕದು ಬೂರ್ನು ನಾನು ಈ ಪುಜಾರಿ ಯಾರ ಮನೆ ಗೊತ್ತನ ಏರ ನೋಡು. ಗೊತ್ತು ಗೊತ್ತಾನ ನಮ್ಮ ಬರಿಯಲ್ಲ ಅಲ್ಲಿ ಹಾ. ಓ ಪಣವು ಓ ನಾವು ಇರುವಂಡೆ ಶಾನ್ ಬರ್ಚಿ ನಾನ ಸುದ್ದಿ ದಾದ ಮನ್ಪಂದಿ ಯಾನು ತೂಪೆ ಯಾನ್ಲ
ಆದರಣೀಯ ಯಕ್ಷಗಾನ ಕಲಾಭಿಮಾನಿ ಬಂಧುಗಳೇ, ಕಥಾ ಮಧ್ಯದಲ್ಲಿ ರಸಭಂಗಕ್ಕಾಗಿ ಕ್ಷಮೆಯಾಚಿಸುತ್ತಾ ಶ್ರೀ ವನದುರ್ಗಾ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ದಿನಕ ಕದಿಲ ಬಂಟ್ವಾಳ ತಾಲೂಕು ನಾವು ಈ ವರ್ಷ ನಿಮ್ಮೆಲ್ಲರ ಪ್ರೀತಿ ವಿಶ್ವಾಸದಿಂದ 4ನೇ ವರ್ಷಕ್ಕೆ ಕಾಲಿಟ್ಟಿದ್ದೇವೆ. ಇಂದಿನ ದಿನ ಈ ಪುಣ್ಯಕ್ಷೇತ್ರದಲ್ಲಿ ಕಾರ್ಣಿಕದ ಸ್ವಾಮಿ ಕೊರಗಜ್ಜ ಎನ್ನುವಂತಹ ಕಥಾನಕವನ್ನ ಬಯಲಾಟ ರೂಪವಾಗಿ ಆಡಿ ತೋರಿಸ್ತಾ ಇದ್ದೇವೆ. ಈ ಕಥಾನಕಕ್ಕೆ ಸಹಕಾರ ಕೊಟ್ಟ ಈ ಪುಣ್ಯಕ್ಷೇತ್ರದ ಆಡಳಿತ ಮಂಡಳಿಯವರಿಗೂ ಹಾಗೂ ಊರ ಪರವೂರ ಎಲ್ಲ ಯಕ್ಷಗಾನ ಕಲಾಭಿಮಾನಿ ಬಂಧುಗಳಿಗೂ ನಮ್ಮ ಮಂಡಳಿಯ ವತಿಯಿಂದ ಅನಂತ ಧನ್ಯವಾದಗಳು. ಇದೇ ರೀತಿ ಪ್ರತಿ ವರ್ಷವೂ ಕೂಡ ಈ ಪುಣ್ಯಕ್ಷೇತ್ರದಲ್ಲಿ ತಾಯಿ ವನದುರ್ಗಾ ದೇವಿಯ ಸೇವೆ ಆಗುವಂತಾಗಲಿ ಎಂದು ಭಗವಂತನಲ್ಲಿ ಬೇಡಿಕೊಳ್ಳುತ್ತಾ, ನಾಳೆಯ ದಿನ ಸಂಜೆ 7 ಗಂಟೆಗೆ ಸರಿಯಾಗಿ ದೇಂತರ್ಕ ವನದುರ್ಗಾ ದೇವಸ್ಥಾನದಲ್ಲಿ ಭಾರ್ಗವ ವಿಜಯ ಎನ್ನುವಂತಹ ಪುಣ್ಯಕಥಾ ಭಾಗ ಬಯಲಾಟ ರೂಪವಾಗಿ ಆಡಿ ತೋರಿಸಲಿಕ್ಕಿದ್ದೇವೆ. ಹಾಗೆ ನಾಡಿದ್ದು 23ನೇ ತಾರೀಕಿನಂದು ಕೂಡ ದೇಂತರ್ಕ ವನದುರ್ಗಾ ದೇವಸ್ಥಾನದಲ್ಲಿ ಸಂಜೆ 7 ಗಂಟೆಗೆ ಸರಿಯಾಗಿ ಕಾರ್ಣಿಕದ ಸ್ವಾಮಿ ಕೊರಗಜ್ಜ ಎನ್ನುವಂತಹ ಕಥಾನಕವನ್ನ ಬಯಲಾಟ ರೂಪವಾಗಿ ಆಡಿ ತೋರಿಸಲಿಕ್ಕಿದ್ದೇವೆ. ಈ ಎಲ್ಲಾ ಪ್ರದರ್ಶನಗಳಿಗೂ ನಮ್ಮೆಲ್ಲರನ್ನು ಆದರಪೂರ್ವಕವಾಗಿ ಬರಮಾಡಿಕೊಳ್ಳುತ್ತಾ ಕಥಾಭಾಗವನ್ನು ಮುಂದುವರಿಸುವವರೇ ಸಭ್ಯರಾದ ತಮ್ಮಲ್ಲಿ ಅಪ್ಪಣೆಯನ್ನು ಕೇಳಿ ಭಾಗವತರಲ್ಲಿ ವಿನಂತಿಸಿಕೊಳ್ತಾ ಇದ್ದೇನೆ. ಯಕ್ಷಗಾನ ಗೆಲ್ಗೆ ಜೈ ಭಾರತ. ಚೋರಿಯ ಸೆಳೆದು ಕಡುಕನು ಚೋರಿಯ ಸೆಳೆದು ಕಡುಕನು ಎತ್ತೆತ್ತಿನ ಬರ್ತೋಡು ನೋಡು ರಾತ್ರಿ ಬರ್ತದ ಕತ್ತಿ ಬರ್ತದೆ ನನಗೆ ಕೆರಿಯರ ಬಿದ್ದಾಡ್ದಾನ ದುಷ್ಟ ಅರಮನೆದೊಲ ಈ ಬರುಡು ನಾಡ ಈ ಅದು ಬರಯ ಏರ್ನಾಳ ಸಕಾಯದ ತೊಂದು ಬತ್ತದು ಪೋಡು ಏರಿ ಅರಸಲೆ ಏನ ಮಾಪನ್ ಪಡು ಅವು ಆಯ್ ಯಾರಾಯ್ ನಾಗಪ್ಪೆ ಕುರುಪಿ ನಾಗಪ್ಪೆ ನಾಗಪ್ಪೇನಾ ಇವಳ ಬಂದು ನಾಗಪ್ಪ ಕಂತಡಿದ ಜಾತಿ ಅದು ಪೋಯತ್ತ ನಾಯಿ ಎಲ್ಲರದು ಮಲ್ಲ ಮೊಟ್ಟೆ ಕಲ್ಲ ಅದು ಪೋಯ ಪೂರ್ಣ ನುಪ್ಪು ಪೂರ ವಿಷ ಅದು ಪೋಣ ಬುದ್ಧಿ ನಟ್ಟಿರದ ಪುತ್ತು ಜತ್ತಿತ್ತಿನ ಪೊರ್ತುಡು ಕತ್ತಿ ಪೊತ್ತದು ಕಲ್ವಣೂರಿನ ಕರ್ಪುಡಿಯ ನನ್ನ ಕೆರಿಯಾರ ಬುದ್ಧಿ ನಿಮ್ಮಯ ವಲಯ ಸಂಚನು ತಿಳಿಯೇ ವಿಧಿಯಾಳೆ ಬಳಲಿ ಬಂದಿಗ ಎನಗೆ ಬದುಕಿನ ಸೆಲೆಯ ಇತ್ತೀಗ ಧರ್ಮವಂತ ಬಳಲಿ ಬಂದಿಗ ಎನಗೆ ಬದುಕಿನ ಸೆಲೆಯ ಇತ್ತೀಗ
ನಾಗಪ್ಪೆ ಕಲಟ್ಟಲಾಗಿರೇ ಪುನಃ ಎಂತ ಬುದ್ಧಿ ಅಂಚಗ್ರೆ ತಿಜ್ಜಿ ಅಂಚ ಮಾಡ್ತಿಜ್ಜಿ ಇಲ್ಲಡ್ದು ತಪ್ಪ ಆತಜ್ಜಿ ಬುಜ್ಜಿ ನಾಡು ಚತ್ತಿರ ಬರ್ತುಂಡು ನಾಡು ಇರ್ನಾಡು ಎರಡ ಕೆರಿಯರ ಕಡಪುಡ್ದೆ ನಾಗಪ್ಪೆ ಬುದ್ಧಿಯೇ ಗೊತ್ತುಂಡೆ ಗುರ್ತಾ ಕೆರಿಯರ ಭಾಗ್ಯ ಬರೀಪ್ಪ ಮುಂಡದ ಭಾಗ್ಯ ఉంచిన కూతారా ఎర్రగిడారే కనపడాడు ఉంచిన గుర్తుది మేలు కొడియారు పెద్ద ಕೆರಿಯರ ఆయన కైతాడే ఎప్పుడగానే అర్థాత్ నీకు వంజత్తు వంజిదైన తిగలకి కత్తి దీపేంది ఇచ్చిన మా తారమనతోలే ఇప్పెరవల్లి నేను మాట వచ్చిన ఆయన మీరు ఒట్టిగా ఉంటా ఉందారా కుణితే దాని జీవ బొండ నిన్న అందయ్య కడుపు జీవ పోయి లెక్క మారి బతికినాయి ఈరు పళ్ళే నీకు దాని మూడు కెసారు ఉంటుంది దాని కెసారు కంటాడు కారు వ్యక్తులు పోతుంది ఈరు కట్టుకే పరువు రథాలుడు ఆయన ನನ್ನ ಉಸಿರು ದೆಪ್ಪೆರೆ ಬಿಡಿರೆ ಅರಸು ಆಜ್ಞಾತೀನಿ ಮೇನ ತರ ಕರ್ಕೊಂಡು ಯಾರು ಕರ್ಪೆ ಮೇನ ತರ ರಪ್ಪ ಎನ್ನ ಕಡುಪೆರ ಬುಡೇರಪ್ಪ ಎನ್ನ ಅಪ್ಪ ಇರು ಅಡ್ಡಪುರಿ ನಿನ್ನ ಬದುಕೇ ಹುಡುಕುನೆ ಅಂದನ ಅಪ್ಪೆ ಒರಾನೆ ಜೀವ ಪೋಯರ ಬಲ್ಲಿ ಇಲ್ಲ ಕಾರು ಒತ್ತಪ್ಪೆ ಕಾರು ಒತ್ತುನ ಕಾರು ತೊಂಕೊತ್ತರಿಕ್ ಈ ಕಾತೊಂದು ಅಂದು ಗೊತ್ತಂಡ ಅವ್ರನ್ನ ತರ ಕರ್ಪೆರೆ ಬಣ್ಣಗಳ ಅರ್ಥ ಮಾಡ್ಕೊಂಡ ಮಹಾರಾಣಿನ ಕಾರು ಒತ್ತಿere ಬಿದಾರ್ದ ಇಂಬಿ ಊರುಡಿಕ್ಕೆ ತಿರ್ಗೋಡಿಂಬಿ ಬ್ಯಾಗ್ ನಟ್ಯರ ಕೈ ಪೆರಬಲ್ಲಿ ನಡಪೆರ ಕಾರ್ಲ ಸರಿ ಪೆರಬಲ್ಲಿ ತಿನೇರ ತಿಕ್ಕಂದೆ ಬಂಜಿಗಳ ದಾಲ ಇಜ್ಜಂದೆ ನರೆಲ್ ನರೆಲ್ ಪುರೆಲ್ ಜೀವ ಪೋವಡಿಯನ ಮೇನ್ ಕೆರ್ಪುನ ಬರ್ಚಿ ತಿಂಪುನೆ ವೈಟ್ ತೆಕ್ಕೊಂಡೆ ವೈಟ್ ಆಲೋಚನೆ ಅಂಚನೆ ಅವಳು ಅಂಚಿನ ಪರಿಸ್ಥಿತಿ ಆತ ಆಯಂಗೆ ಸರಿಯಾದ ಶಿಕ್ಷೆ ನೋಡು ಮಾಲಿಪತ್ತಿನ ಪೂರ ಒಂದೊಂದು ಸೇರೋಣ್ಣ ಯಾವು ಅದಕ್ಕೆ ದೇವರೇ ನಾನು ಕೊರ್ಲದ ಎರಡು ಉಂಡಿ ಉಣ್ಕ ಬಲಿ ಪ್ರಾಣವನ್ನು ಉಳಿಸಿರಿ ನಿಮಗ ಪುಣ್ಯ ತಾನ ಧರ್ಮ ಮಾಡಿರಿ ಅಣ್ಣ ಪ್ರಾಣವನ್ನು ಉಳಿಸಿರಿ ನಿಮಗ ಪುಣ್ಯ ಹಾಲು ಬಯಸುವುದಿಲ್ಲ ನಮಗೆ ಬೇರೆ ಆಶಯ ಇಲ್ಲ ಹಣ್ಣು ಹಾಲು ಬಯಸುವುದಿಲ್ಲ ನಮಗೆ ಬೇರೆ ಆಶಯ ಇಲ್ಲ ಮೆರವ ಭಾಗ್ಯವೆಲ್ಲ ತೆರೆದು ಮರಳಿ ಕದಿಗಿದಾಗಿ ಹರಿಯ ಭೋಗ ಕನಸು ಕೇಳು ಮಾನವ ಧರೆಯ ಭೋಗ ಕನಸು ಕೇಳು ಮಾನವ
ಉಣಸ್ಸು ಬಾರಿ ಅತ್ತೆ ಯಾನು ಈತನಿಂಗೆ ಇಂಚ ಬಳಸಿದ್ದೇನೆ ಯಾ ನೀರಿಗೆ ಪೊರ್ಲು ಉಂಡಾರೆ ಒಣಸ್ಸು ನನ್ನ ಇಂಚಿನ ಉಣಸೀರು ಉಣಿಯರಿ ಇಜ್ಜಿ ಪಾಯಸ ಅಂತೂ ನೀವು ಹಲ್ತಿನ ಪಾಯಸ ಉಂಡತ್ತ ಅಂದು ಅಡ್ರಸ್ ನನ್ನ ಈರನ ಸಾ ಅತ್ತೆ ಇಂಚಿನ ಉಣಸು ನನ್ನ ಸಿಕ್ಕಂದಿರಿ ಅವು ಅಂತ ಬಲೆ ಪಾತ್ರೆ ತುಳುಂಡ ಮಂಚಡು ಪೊರ್ಲು ಏನಿದ್ರೆ ಮಲ್ಕೊಡು ಇದು ಎಲ್ಲ ಚೂರು ಬೇಗ ನೆನ್ಪೋಡವ ಅತ್ತೆ ಈರೆಜಿ ಎಲ್ಲ ಅಡೆ ಮುಗಿಯೋ ನೋಡಿ ಕೊರಕಜ್ಜನ ಕಲ್ಲು ತಡೆ ಮಟ್ಟ ಪೋಡಲ್ಲ ವಾಕೊರ ಗಜ್ಜಿ ಎನ್ನ ಕೊರಕಜ್ಜಲ್ಲ ಅಂದೆ ಕಲ್ಲು ತಡೆಯರೋ పోడా పోలి పోలి ఇంత కారొత్తాడా యావ ನನ್ನ ಪಾತಿರುಡು ಹೆಚ್ಚಿಗೆ ಯಾವೆ ಗಾಳಿ ಬರಡ ಚೂರು ಸೆಕೆಂಡಾ ಅದು ಉಮಿಲ್ ಕೆರಂದುಲ್ಲನ ಉಮಿಲ್ ಓಲುಂಡು ಕೈ ಬೀಜಿನ ತೋಜಿಂಡು ಕೈ ಅವೊಂಜಿ ಉಮಿಲ್ ಇರಗೆ ಬಲಿ ಬತ್ತೊಂದು ಯಾಮೆ ಸುತ್ತು ಮಾಡ್ಲಿಕ್ಕೆ ಬರ್ಪುನ ಅವಕ್ಕೆ ಯಾಮೆ ಬಲಿ ಬರ್ಪುಂಡಪ್ಪೈತೆ ಆಂಡು ನನ್ನ ಕಾಲ ಹೆಚ್ಚಿಗಿಜ್ಜಿ ಕೊಂಡ ಉಮಿಲ್ ರಾಂಡ ಎತ್ತಾರ ನಿದ್ರೆ ಬತ್ತಂಡ ಎಚ್ಚರಿಕೆ ಉಂಡ ಇಡಕ್ಕೆ ಹತ್ತದಾಗ ಲೈಟ್ ಮಾಡ್ಲಿ చెప్పులే మాట్లాడలే మాట్లాడవను ಸಂಚಿಗೆ ಸಿಲುಕುತ ವಂಚನೆಗಳು ಹಸು ವಂಚಿಸಿಕೊಂಡು ರೂಪವರ್ಮ ಸಂಚಿಗೆ ಸಿಲುಕುತ ವಂಚನೆಗಳು ಹಸು ವಂಚಿಸಿಕೊಂಡು ರೂಪವರ್ಮ ಪ್ರೇತ ಆದವು ದೇವಪ್ರೇತ ಆದವು ಪ್ರೇತವಾದವು ದೇವಪ್ರೇತ ಆದವು ಸತ್ಯ ಪನೋಡ ಒಂಜಿ ಉಂಡದ ಕೈ ದೆಕ್ಕಿಲೆಕ್ಕಂಡು ಆತ ಈರ್ ಬಣ್ಣ ಹೋಂಚಿನ ಒಂಜು ಕಡ್ಲೆ ತಿಂತದೆ ಕೈ ದೆಕ್ಕಿಲೆಕ್ಕ ಬಾರಿ ಪೊರ್ಲದ ಬೇಲೆ ಅಂತೀಯ ಈತು ಸುಲಭಡು ಕೆರಿಯರ ಪುಂಡತ್ತ ಅಂತಂದ್ರೆ ಕೆರ್ನೇನ ಕುಟ್ಟು ಕುಟ್ಟು ನಾನು ಬಾಯಿ ಬಿಡೋಡ್ ಚೋಲಲ್ಲ ಕಂಡನೇನ ಕೆರ್ನೇನ ಅವೊಂಜಿ ಕಂಡನಿಯ ಅಂದೆ ಅದಕ್ಕೇನು ಎಂಕ ಕೈತರೆ ಪೋದು ಜಪ್ಪುನ ಬಂಡ ಹೇಸಿಗೆ ಅವನಿತ್ತು ಅಂಚಿನ ಕಂಡನ ಎದ್ದು ಪೊರ್ತು ಕೂತುಂಡಲ್ಲ ಕೊಲ್ಲಿದುರ್ಗೆ ಕಾಪುಲೆಪ್ಪೆ ಕೊರಗಜ್ಜ ಕಾಪುಲೆ ಬೇರೆ ಕೊಂಚ ಅಜ್ಜೆ ಹೂವ ಕೊರಗೇನ ಕೊರಗಜ್ಜನ ಅಜ್ಜನ ಒಂದೊಂದು ಬೇರೆ ಬೇರೆ ಮಾರಿ ಬತ್ತಿ ನಾವು ಎಂಕ ಎಣ್ಣಿನಗೆ ಕೋಪ ಹೊರಟು ನಾಡಿಗೆ ಹಾ ಒಟ್ಟಂದ್ರೇನೆ ಮಲ್ಪುಣಿ ಬೇರೆ ಎನ್ನಂಚಿನ ಎನ್ನ ದೇವೇರು ದೇವಿ ಇಂದು ಬೋಂಡ ಪನಾಡು ನಿರ್ಮಲಾಂಬಿಕಾ ದೇವಿ ಪಂಡ ಕೈ ಮುಗ್ಯಾಡು ಎಂಕು ಬೋಂಡ ಇದು ಅಂಚಿನ ಇಕ್ ಪೂರ ಹಕ್ಕಿ ಅಂಡ ತುಲೆ ಇನ್ನಿ ಸತ್ಯ ಬಂಪೆ ಈತು ದಿನ ಇಂಚಿನ ಉಣಸ್ಸಿ ಅನಮಲ್ತೀಚಿ ಈತು ನುಪ್ಪು ಒಂಜಾತು ಕೊಜಪ್ಪು ಪಾಡ್ದ ಕಾಲತ್ತು ಉಪ್ಪಾಡ್ದ ರೇಸಪ್ಪ ಒಂಜಿ ಕುಕ್ಕುದ ಉಪ್ಪಾಡ್ಲ ಇತ್ತಂಡು ಒರ್ಲದ ಉಣಸ್ಸಿ
ಗಮ್ಮತ್ತಾಂಡು ದೇ ಈ ಮಂಚೋಡು ಏಪಲ ಬತ್ತ ಕುಳ್ಳುನಾಗ ಎಂಕ್ ಮುಳ್ಳುಡು ಗುತ್ತಿಲೆ ಕಾಪುನೆ ಈನಿ ಹಾಸಿಗೆ ಕುಳ್ಳಿಲೆ ಕಾಪುಣಲೆ ಮೆತ್ತನೆ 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 ಆದ್ ಸಮಾಧಾನ ಸಂತೋಷ ಬಾಯಂಗವನಿತೆ ನಿದ್ರೆ ಬರ್ಪುಂಡ ಅಂದೆ ಇನಿ ಒಂಜಿ ಫುಲ್ ನಿದ್ರೆ ಬರೋಡೆ ಎಂಕ್ ಒರ್ತಿಯೇ ಇನಿ ಒರ್ತಿಯನ್ನು ಒರ್ತಿಯೇ ತೊಂದರೆ ಇಜ್ಜಿ ಎಂಕ್ ಅವು ಒಂಜಿ ಬಾಧೆ ಪೋಯ್ಲೆ ಕಾಣ ಮಾರಿ ಮಾರಿ ಪೋಯ್ಲೆ ಕಾಣ ಎಂಕ್ ಸಮಾಧಾನ ಉಂಡು ಜಪ್ಪು ನಾವೇ ನನ್ನ ಪಾತೆ ಮುಚ್ಚಿ ಮದುವೆ ಕುಣಿಕೊಂಡು ಕುಣಿದು ಅತಿಗಳ ಒಳಗೆ ಮನದಿ ಮರೆಯ ಮರೆದ ಅತಿಗಳ ಒಳಗ ಮನದಿ ಮರೆಯ ಮರೆ ಬಂದು ಇದರಿಂದ ನಿದ್ರಿಸಿದ ನಿರ್ಮಲಾಂಬೆಯನ್ನು ಹಿತದಿಂದ ನಿದ್ರಿಸಿದ ನಿರ್ಮಲಾಂಬೆಯ ನೋಡಿ ನಿರ್ಮಲಾಂಬೆಯ ನೋಡಿ ನಿರ್ಮಲಾಂಬೆಯ ನೋಡಿ ಹಿತವೇನೆ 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 ನಿರ್ಮಲಾಂಬೆಯ ನೋಡಿ ಹಿತವೇನೆ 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 ನೀನೆ ನೀನೆ ಈರ ಅಂದ್ರೆ ಕತ್ತಲಿಗೆ ಬರ್ತು ಕುಳ್ಳ ಕುಳ್ಳ ಬೊಬ್ಬೆ ಹೊಡೆ ಬೋಳುಂಡು ಕುಳ್ಳ ಯಾನು ಇನ್ನು ಈತಕ್ಕೂ ಜಪ್ಪುಲ ಪಾಡ್ದೆ ನುಪ್ಪುಲ ಕಲತ್ತದೆ ಹಾಡಿಗೆ ಉಂಡೆ ಅವು ಇನ್ನಿಂದ ತೆಗಿಯ ಬಳದಿನ ಪುಣಿ ಅಂಚನೆ ಗೊತ್ತುಂಡವು ಚತ್ತಿ ಮುಖಂಜನ ಈತ ಸಂತೋಷ ಈತರಂಗೆ ಆತಿಜ್ಜಾಂಡು ಬರ್ಲು ಅರೆನ ಒಂಜಿ ಮಾರಿ ಪೋಂಡ ಇಜ್ಜ ಅಂದೆ ಆ ಸಂತೋಷಡು ಯಾನು ಈತ ಉಂಡೊಂದಿತ್ತೆ ಉಂಡೊಂದಿತ್ತಿನ ಅಡಿಗೆ ಬಾಯಂಗ ಅರಸುರಾಂಡು ಅಂದ ಅಪ್ಪಗನೆ ಜತ್ತು ನಿದ್ರೆ ಮಲ್ಪುಡುಂದು ಮಂಚಡು ಬೊಜ್ಜತ್ತೆ ಜತ್ತಿ ಸಾತಿಗೆ ಇಂದೆ ಕನಟ್ಟ ತೋಜಿನಿ ಎನ್ನ ಕೈ ತಡೆ ಬತ್ತದು ಎನ್ನ ಕಂಡನೇ ರೂಪ ಹೊರ ಅಂಚ ತೋಜುಂಡು ಹೊರ ಕುಲಿತ ಲೆಕ್ಕ ತೋಜುಂಡು ಬತ್ತು ಬತ್ತದು ಎನ್ನ ಕೆಕ್ಕಿಲ್ ದಾಡಿ ಬತ್ತದು ಶಾಂತಿ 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 ಯಾನು ತೂಯಿನೆ ಕುಲೆ ಈ ನೆನೆತದ ಜತ್ತಾನ ಅಂದೆ ಮತ್ತೆ ಬೋಡಿಗೆ ಇತ್ತನ ಕನಟ್ಟು ಅವೇ ಬತ್ತನೆ ಅವು ಗೋವೇನ ಒಂಜಿ ವಿಷಯ ನೆನೆತದ ಜತ್ತದಿತ್ತನ ಕನತರು ಬಡ ನಂಗೆ ಅವೇ ತೋಜುನಿಗೆ ಈಗ ಕನ್ನ ಕಟ್ಟದನೆ ಹೊರಗಡೆ ಏನಾಗತ್ತೆ ಹಚ್ಚಿ ನೀನು ಒಡಗು ಇನ್ನಂತ ಬರಕ ನಡ್ಡು ಬಲ್ಲಿ ಮಗ ಕಾಡೆ ಪೋಂಡು ಪೋಡಿ ಹಾಕೊಂಡು ಬೋಡಿಗೆ ಇಚ್ಚಿ ಅವಳು ಎಂಕಿಂದೆ ಹಕುಲೆ ಬತ್ತಲೆ ಎನ್ನ ಒಂದು ಬತ್ತಲೆ ಕಾಪುಲೆ ಎನ್ನ ಕೆಕ್ಕಿಲ ಹಿಂದೆ ಹಿಂದೆ ತಲಕ್ಕನೆ ಪರಂಕನ ತುಲೆ ಇತ್ತೆ ಕುಳ್ಳೆ ನಿನ್ನ ಕಂಟಲ್ಲಿ ಬತ್ತು ಹೇಳ್ತಿಲ್ಲ ಇತ್ತೆ ಎನ್ನಕ್ಕೆ ಕಟ್ಟುವ ತಾಮರ್ಪಣ ಅಂದೇಕ ಪೋಡಿಗಳ ಅತ್ತಿ ಆ ಕುಲೆ ಏನಂಡು ಪತ್ತು ಕೇರ್ಪುಂಡು ತೈಜಿಂಡ ದಾಳ ಇಚ್ಚಿಯ ಎಂಕ ಆಡಗ ಅರಮನೆ ತೊಲೆ ಪೋಯರ ಧೈರ್ಯನೇ ಇಜ್ಜಿ ಪೂರ ಸುಳ್ಳತ್ತ ಇತ್ಯದ ಕಾಲುಡು ಪೀಡೆ ಪಿಸಾಚಿ ಕುಳೆ ಊರ ಇಚ್ಚಿ ಎಂಕವು ಮತ್ತೆ ಗೊತ್ತುಜಿ ಯಾನ್ ನನ್ನ ಮುಳ್ಪಡ್ದು ಓಡೆಗ್ಲೆ ಪೋಪುಜಿ ಇನ್ನು ರಾತ್ರಿ ಯಾನು ಮೂಲೆ ಅಂದ ಹೊರಗೆ ಅವನ ಎಂಕ ಓಡಿ ಅವನು ಇನ್ನು ಮಾತ್ರ
ഇനി മാത്ര ഏപ്പല ഈരെ എങ്കന അത് ಯಾನಿ ಏಪರು ಉಳ್ಳೆ ಆಂಡ ಇತ್ತೇನೆ ನಮ್ಮ ಈರುವೆಲ್ಲ ಒಟ್ಟಾನಂದ ಊರ್ದ ಜನಕ್ಲೆ ನಮ್ಮ ಮಿತ್ತ ಅನುಮಾನ ಬರ್ಕೊಂಡು ಇಂಚ ಮಲ್ಪುಗ ಎಂಚ ನಮ್ಮ ರಾತ್ರಿ ಮಾತ್ರ ಮೂಲಿ ಇಂಚ ಪುಲ್ಲಕಾಂಡೆ 4 ಜಾಮೋಗಿ ಅಲ್ಲ ಕುಂದು ಪೊಪ್ಪೆ ಅರಮನೆ ತಂಚಿ ಅವು ಎಲ್ಲ ಆಲೋಚನೆ ಮಾಡ್ಬೇಡ ಇತ್ತ ಇನಿತ್ತ ಬರ್ತ ನಿಕ್ಕೆ ಕುಳ್ಳೆ ತೋಜನ ಅಂದ ಆ ಕುಳಕ್ಕೆ ಬೋಡದು ಒಂಜಿ ಇನಿತ್ತ ವ್ಯವಸ್ಥೆ ಎನ್ನ ಅಂತ ಬರೋದು ಯಾನು ಮೂಲೆ ಇಪ್ಪ ಕಂಡ ಈ ಮುಳೆಪು ಅಂತ ಅಲ್ಲ ಅವಳು ಕೋರಿಕೆಲೆನಾಗ ಮೂಲಿಪ್ಪೆನಲ್ಲಿ ಅತ್ತೆ ಕೋರಿ ಬುಲಿಪುರ ಸಾರ ಕೇಳನಾಗ ಯಾ ಬಲಿಪ್ಪೆ ಮುಲ್ಪಡ್ದೆ ಎಂತ ಕೂಲೆ ಬಲ್ತಿಲ್ಲ ಕನೆ ಕೇಳನು ಅಂದ ನಿಕ್ಕು ಕೋರಿಗೆಳೆತ್ತ ನೋಡು ಕೂಲೆ ಬಳಿತಲಕ ಕೇಳನು ಕೇಳುಂಟು ಅದ ಈ ಮಿತ್ತು ಅವಳು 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 ಅಂದ ಈರ್ನೆಂಚಿನ ಹೊಸ ಕ್ರಮ ಒಂಜಿ ಅಂತ ಎಂಚಿನ ಓಕೆ ನಮ್ಮ ಪರಂಪರೆ ಮತ ಬಿಡುದು ಪಾರವಲ್ಲಿ ಪರಂಪರೆ ನೆಂಚನೆತ್ತ ಇಂದೆ ಯಾನು ತೀರ್ತು ಈರು ಮೆತ್ತು ಅಂಚ ಬರ್ಚ ಇನಿತ್ತ ಮಟ್ಟಕ್ಕೆ ಈ ಮಿತ್ತು ಯಾನು ತೀರ್ತು ಅವು ಅವಂದು ಯಾರು ತೀರ್ತು ಈರು ಮಿತ್ತು ಈ ಮಿತ್ತು ಹೊಂಡತ್ತಾನು ಯಾರು ತೀರ್ತಂದು ಬಂಡತ್ತ ಈ ಮಿತ್ತಂದು ಹೊಂಡತ್ತಾನು ಅವಂದು ಎಂಕ ಉಂಡತ್ತ ಅಂಚಪುರ ಆಪುಜಿ ಹುಣಜೊಕ್ಕಳ ಮಿತ್ತಿ ಗೌರವ ಎಂಕುಂದೆ ಎಂಕ ಕುಲೆ ಬತ್ತಲೆ ಕಾಪುಣಿ ಕೋಡಿ ಹಾಕೊಂಡು ಯಾರು ಮೂಲೆ ಮೂಲೆ ಕೈತಲ್ಲ ಮೂಲೆ ಅಪ್ಪಗ ಅಂಚನೆ ಮಾಡ್ಬೇಕ ಮಂಚದ ಮಿತ್ತು ಯಾನು ಜಪ್ಪು ಮಂಚದ ತಿರ್ತು ಈ ಜಪ್ಪು ಯಾನು ಮಿತ್ತು ಯಾನು ಜತ್ತಿಪ್ಪನಾಗ ಹೋಲಾಂಡೆ ಇರು ಮಗರಡೆ ಏನು ಯಾನು ಅಪ್ಪಚ್ಚ ಬೇಡಕ್ಕೆ ಯಾನು ದಾನ ಮಗುರ್ಜಿ ಈ ಪೋಡಿದು ಎನ್ನ ಕೈತಾಡಿಗೆ ಮಾತ್ರ 10 ವರ್ಷ ಮಾರ ಯಾ ಬರೇ ಇರು ಪೊರ್ಲು ಜಪ್ಪಲೆ ಗೊತ್ತಿಲ್ಲ ಇತ್ತನೆ ನಮ್ಮ ಸಾಂಪ್ರದಾಯನ ಮೀರಿಯರ ಬಲ್ಲಿ ಒಕ್ಕ ಗುಟ್ಟುಡು ದಾದಾನ ಮಾಡ್ತಾರೆ ಇನಿತ್ತ ವಿಷಯ ಬುಕ್ಕ ಈ ಜಪ್ಪಲೆ ಎಂಚಲ ಈ ಪೋಡಿ ತಿರ್ತುಡು ನಾನು ತಿರ್ತು ಮಿತ್ತು ಯಾನು ಪೊರ್ಲು ಮೂಲೆ ಜಪ್ಪು ಮೂಲೆ ಜಪ್ಪು ಆವು ಮುಟ್ಟ ಜಪ್ಪು ಆವು ನನ್ನ ಕೈ ಮಿಡಿ ಬಾಡೋರ್ಚಿ ಪೋಡಿ ತಿರ್ತು ಅಜ್ಜಪ್ಪ ಎಂಕೆ ಅತ್ತಿ ಒಂದು ಒಳ್ಳ ಕುಲೆ ಬರಂದತ್ತ ಉಳ್ಳಂದು ಬೊಬ್ಬೆ ಬಾಡೋರು ಚೆಂಜಲ ಗೊತ್ತುಂಡ ಎಂಕ ಮಧ್ಯರಾತ್ರಿ ಎಚ್ಚರಿಕೆ ಅಂಡ ಒಕ್ಕ ನಿದ್ರೆ ಬರ್ಬಿಟ್ಟು ಎಂಕ ನಿದ್ರೆ ಬತ್ತಿಚಿನ್ನ ಅಂಡ ಒಕ್ಕ ಎನ್ನ ಮನಸ್ಸು ಎನ್ನ ಹಿಡಿ ತೊಡಿಪ್ಪುಜಿ ಒಕ್ಕ ದಾದಾಲ ಆತು ಹೋಯ್ತು ಎಂತಿಂದೆ ಕುಲೆ ಬತ್ತಿಲೆ ಕನೆ ಮನಿ ಬಂದ ಯಾನ್ ಇಪ್ಪಳಗ ಕುಲೆ ಬರುವ ಅವು ಬರಂದು ಈರೆ ಜನ ಯಾನ್ ಜಪ್ಪ ನಾನು ತಿರ್ತು ಜತ್ರ ಮಿತ್ತು ಹೊಡೆದು ಬರೋಚಿ ಓ ಮಂತ್ರಿಲೆ ಕುಲೆ ಬರಂದತ್ತ ಬಾರಂದ್ಯಾ ನಿಶ್ಚಿಂತೆ ಜಪ್ಪು ಮಂಡೇ ಚಾನ ಬರ್ಸಿ ಶಂಭೋ ಶಂಕರ ಮತ್ತದ ಕುಲ ನೋಲಿತ್ತೇನೆ ಮರೋದಡೆಕ್ ಮಾಡಿ ಹೆಸರು ಮಾಡ್ತಾನೆ ನನ್ನ ಪುಲ್ಯ ಕಾಂಡ ಬಿಟ್ಟು ಕೇಳು ಜ್ಞಾನ ಕೂಡ ದೇವರೇ ಹರನೇ ದಂದೆಯ ಬೆಳ್ಳಿಯಂತ ಕೊಂಡಿದ್ದ ಪಿಶಾಚಿಯು ಬಂದುದಕ್ಕೂ ದಂದೆಯ ಬೆಳ್ಳಿಯದ ಕೊಂಡಿದ್ದ ಪಿಶಾಚಿಯು ಬಂದಿತು ಕೂಗುದ ತಾನಲ್ಲಿ ಬಂದಿತು ಚಂದದಿ ಮಲಗಿರ ಮಧುಕರನ ನೋಡಿ ಚಂದದಿ ಮಲಗಿರ ಮಧುಕರನ ನೋಡಿ ಮಧುಕರ ಕೊರಳನು ಹಿಂಡಿತು ಕೊರಳು ಹಿಂಡಿತು ಕೊರಳ ಹಿಂಡಿತು என்ன நாளியே அப்பா போடி போவனா குலே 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 அப்பா
ಎಂದತ್ತ ಎನಡೆಚ್ಚಿ ಮೂಲು ಕುಳೆ ಬತ್ತನೆಂದು ಅಂದತ್ತ ದ ಎನ್ನ ನಾಳಿತು ಎನ್ನ ಅಲೇ ಈರ್ನಕ್ಕೆ ಕಿರಲ್ಲ ಪರಂಕನ ಉಂಡು ಉಂಡ ಮೂಜಿ ಬೀರಲೆ ಇದೆಲ್ಲ ಮೂಜಿ ಬೀರಲೆ ಇತ್ತೆ ನಮ್ಮ ಅಂತ ಆಲೋಚನೆ ಮಾಡ್ಬೇಡ ಏನಿಸೆ ಅತ್ತೆ ಒಂದು ಮಂತ ಹೆಂಚಿನ ಎಂದು ಕುಳೆತ್ತ ಹಾರುವಾಡು ಅಂತ ಜಾಸ್ತಿ ಉಂಡು ಅಂದು ಈ ಕುಲೆನು ಅಂತೆ ಸಮಾಧಾನ ಮಾಡ್ತು ನೋಡು ಎಂಚ ಈ ಕುಲೆ ಸಮಾಧಾನ ಆಪರಾಟೆ ಬಿಟ್ಟ ಹಾ. ನಮ್ಮ ಒಟ್ಟಿಗೆ ಉಪ್ಪಳೆ ಕೈಚ್ಚಿ ನಮ್ಮ ಚೂರು ದೂರ ದೂರನೇ ಇತ್ತು ನೋಡ ಹಾಕೊಂಡು ಅತ್ತೆ ಹೆಂಚಿನ ಅಂಚ ಬಂಡ ನಾನ ಇತ್ತ ಖಂಡನೆ ಕರ್ತೀರಿ ಈ ಅಂದ ಅಂದೆ ಕುಳಿತವಾದ ನಿಕ್ಕಿ ಪಡಂದ ನಿಜ ಎನ್ನ ಕೈತಾರಿಗೂ ಕುಳಿದ ಬತ್ತೇನೆ ಇದಾಯ್ ಬತ್ತಂದು ಈ ಎನ್ನ ಕೈತಾಲಿ ಇತ್ತಿನ ಹಿಡ್ದ ಹತ್ರ ಬತ್ತೇನೆ ಹಾ ಅಂದ ಈ ಸೇವಂಡ ಕೊಂಚ ಉಪಾಯ ಯಾನೇ ನಾಡ್ತೆ ಎಂಚ ಈ ಕುಲೆ ಓಲು ಮಾತ್ರ ಉಪದ್ರ ಕೊಡ್ಬೇಕು ಗೊತ್ತುಂಡ ಆ ಅವೇನ ಒಂಜಿ ಯೋಚಿತ ಏನ ಜಾಗು ಓಲುಂಡ ಅಂದು ಆಡೆ ಮಾತ್ರ ಈ ಕುಲೆತ ಉಪದ್ರ ಹಾ. ಅರಮನೆಗೆ ಸೀಮಿತವಾದಿಪ್ಪುಂಡು ಹಾ. ತತ್ತಂದಂಡ ಬಂದಾಡಿ ಊರಿಗೂ ಮುಟ್ಟ ಸೀಮಿತವಾದಿಪ್ಪು ಹಾ ಕುಲೆತ ಉಪದ್ರನೇ ಉಪ್ಪರ ಬಲ್ಯತ್ತ ಹಾ ಒಂಜಿ ಬೇರೆ ಅನ್ಬೋಗ ಓ. ಇತ ಕುಬಲೆತ್ತ ಬಾಧೆ ನಿಕ್ಕತ್ತೆ ಉಪ್ಪುನಿ ಐಕೆ ಈ ಬಂಗಾಡಿ ಬಿಡ್ತು ಬಾಳತ್ತ ಓ ಬಂಗಾಡಿ ಬಿಡ್ತು ಎಂಚ? ಒಂದ ದಿನತ್ತ ಮಟ್ಟಿಗೆ ಬಂಗಾಡಿ ಬಿಡ್ತು ಬಾಳ ಒಬ್ಬ ದೇವರೇನೆ ಇಂಚನ ಕಾರ್ಬಾರಿ ಎಂಚ ಎಂಚ ಏನನಾರ ಮುಲ್ತು ಪಿದಾಯಿ ಪಾಡ್ನ ಊರೊಂಜಿ ಸ್ವಾಧೀನ ಮಲ್ತೊಳ್ಳಿಂದ ನಿರ್ಮಲ ಓ ಯಾನನ್ ಚತ್ತು ಬನ್ನೆ ಬೊಕೆಂಚ ತಾತ್ಕಾಲಿಕವಾಯಿನ ಒಂಜಿ ವ್ಯವಸ್ಥೆ ಈ ಒಂತೆ ದಿನ ತಮಟ್ಟಿಗೆ ಬಂಗಾಡಿ ಇಪ್ಪುನು ಆ. ಒಂತೆ ದಿನ ತಮಟ್ಟಿಗೆ ಮೂಲಿ ಆನಿ ಇತ್ತೊಂದು ರಾಜಕೀಯ ಮಲ್ಪೆ ಅಂದ ಬುಕ್ಕ ಪೂರ ಒಂಜಿ ಸಮಾಧಾನ ಅಪನ ರೀತಿ ಇತ್ತಿಂದಾಂಡ ಆಹಾ. ನಾನು ಯಾನೇ ಲೆಪ್ಪಡವೆತ್ತ ರಮಣಿ ಪಂದಿ ಕುಲ್ಲಿ ನಮ್ಮ ಅಧಿಕಾರನ ಆತ ಸುಲಭಡು ಬುಡ್ದು ಕರ್ಪನ ಮುಂದಕ್ಕೆ ಬೋಡ ಅದು ಈತ ಮಾತ ಪುಣೆ ತೆಗೆಯಾನೆ ಹಪಗಾಂಡ ಹಿಂದೆ ಹಾ ಅಧಿಕಾರ ನಮ್ಮ ಕೈಟೆ ಬಲ್ಲಿರೇನಯ್ಯ ಬಂಗಾಡಿಗೆ ಯಾರಂತ ಕೇಳಿದ್ದೀರಿ ನಿರ್ಮಲಾಂಬಿಕೆ ಹಾಗೆಂದು ಕೊಳ್ಳಬಹುದು ಏನು ಬಂದ್ಬಿಡಿ ಅವು ಯಾನೆ ಈ ಬಂದ್ಬಿಡಿ ಎತ್ತು ಜನ ದೀವುಡತ್ತಿನ ಜನ ಫನೋಡವೇನು ಜನನ ದೀಪಯ್ಯನ ಜನಕ್ಕೂ ಅವೇನೋ ಫನೋಡುಂದಾಂಡ ಅಗ್ಲೆ ಕೊಂಚ ಉಮೇದು ಬರೋಡು ಅವು ನಿನ್ನಲೆ ಕೊಂಚ ಪೊಂಜನಗಳು ಬರ ಅಧಿಕಾರ ಮನೆ ಬೇರೆ ಬೋಡುಂದಾಡು ಜನಕ್ಕೆ ಉಮೇದು ಬರಂದು ಓ ಮಧುಕರ ಪೊಂಜನಗಳ ಅಧಿಕಾರ ವಿಶ್ವಾಸ ಐತಿ ಓ ಮಂತ್ರಿ ಓ. ಮಂತ್ರಿ ಮಧುಕರ ಓ. ಓಲುಕುಲ್ಲು ಅಲ್ಪ ಅಂದ ನಿನ್ನ ಜಾಗ ಉಲ್ಲನ ಅಂದ ಹಾ. ಯಾನಿದಾನೆ ಮಾಯ್ಪು ಸೂಟಿಂದೆ ಅಣ್ಣ ನಾನು ನಿನ್ನ ಮೇಲೆ ದಾಳಿಜಿ ಯಾನ್ ದೀನ ಜನೈ ಇತ್ತಿನ ಖಜಾವನು ಬರ ಅಡಿತ್ತಿನ ದುಃಖ ಮೂಲೆಡ್ ಬಾಡಿಯರೆ ಯಾನು ಮಾಯ್ ಸುಡಿ ಒಂಜಿ ಕುಂಟಿ ಮೈಪು ಒಂಜಿ ಬರೀ ಟಿಪ್ಪಡು ಮಹಾರಾಣಿ ಆ. ಒಂಜಿ ನೆನಪಿಪ್ಪಾಡು ಓ ನಮ್ಮೊಳೆಯರು ಒಂಜಿ ಒಳ ಒಪ್ಪಂದ ಆತನು ಎಂಚಿನ ಅರಸು ಯಾನು ಮಹಾರಾಣಿ ಈ ಹಿಂದೆ ಬಂದ್ಬಿನ ಅವು ಮಾತ ತುಂಬವು ಆ. ನನ್ನ ಪಡೈ ಬುಕ್ಕನ ಅರಸೊಯ್ಯಾನೆ ಉಯ್ ಅಂಚನೆ ಬರೀ ನಾವು ಇಂಚುವರ ಒಂಚೂರು ಇಂಚುಂಟು ಅವು ಒಳ ಒಪ್ಪಂದ ಆಯ್ನತ್ತ ಆ. ಅವು ಉಳಾಯ್ಡು ಮಾತ್ರ ಇದಕ್ಕೆ ತೋಜುವೆ ಲೆಕ್ಕ ಅಜ್ಜಾಪುಜಾವು ಆ. ಜನಕ್ಕಳು ಒತ್ತಡವೇನು ಎಂಚ ಮಂತ್ರಿ ನಾನು ಮಂತ್ರಿ ಮಹಾಮಂತ್ರಿ ಮಹಾರಾಜಾದಿಪ್ಪ ಗೊತ್ತು ನನಗೆ ಆವೆನ ಅರಸು ಯಾನೆ ಓಹೋ ಯಾ ಮುಡೋಡತ್ತ ಜಪ ಜಪೆ ಜಪ್ಪು ಜಪ್ಪು ಜಾಪುಜಿ ಕುಲ ಎಂತ ಇಂದು ನಿನ್ನ ನಾಟಕನ ಐತೆ ಇದ ನಿಜವಾದ ಕುಲೆ ಬತ್ತಿಜ ನನ್ನ ನಿನ್ನ ಜಾಗ ಹೋಗಿ ಗೊತ್ತುಂಡ ಓ. ಸರಿ ಇತ್ತು ನನ್ನ ಮೂಲಿತ್ತಿಂಡು ಆ ನನ್ನ ಅವಳು ನಿನ್ನ ಜಾಗ ಕುಳ್ಳೋಡು ಈ ಕುಳ್ಳೋಡನ ಜಾಗಡೆ ಕುಳ್ಳೋಡು ಅಯ್ಯ ಯಾ ನಿಂಬೆ ಕೊಂಚ ಗೌರವ ಕೊರದು ಪಾತಿರ್ನ ಇಂಬಿ ಏನನ್ನ ಕಜಾವುದ ಲೆಕ್ಕ ಮಲ್ಪುನಿತ್ತೆ ಅಪಗಂಡ ಕಂಚನೆ ನಾನು ಈ ಯಾನೆ ಮೂಡಿ ಎಡತ್ತ ಆವ ಅದ ಇತ್ತೆ ಚಿಟಿಕಿ ಚಿಟಿಕಿ ಮಾಡ್ನಾಳೆ ದುಂಬು ಆ. ಜನ ಲೆಪ್ಪೋಡ ಎಂಚ ಊರು ಎನ್ನವು ಆ. ಬಂಗಾಡಿ ನಮ್ಮವು ಆ. ಹಾ ಇತ್ತಾಕಂಡು ಪೂರ ಲೆತ್ತದು ಕಡಪುಡು ಐಡಿಗೆ ಮಹಾಮಂತ್ರಿ ಮಧುಕರೆ ಮಹಾಮಲ್ಲ ಮೋಸಗಾರೆ ಮೇರು ದಿವಚ್ಚಿ ಹಾಕಿದ ಪಿದೈ ಬಾಡ್ಲಿಂದು ಬರುವೇರಾ ಪರಂದಿಪ್ಪಾರ ಬರುವೇರಾ ಯಾರು ಬಂದ್ಪು ನಾವು ಇಂದ ಇಡಲ್ಲ ಓ ಏನೊಂದು ಸೇಮನುಂಡ ಎಂಚಿನ ಏರೇನು ನಿನ್ನ ಅಮ್ಮನಾಗ್ಲೇನು ಬೋಡಲ್ಲ ಲೆಪ್ಪು ಹಾ ಬರ್ಪುನಾಗಲು ಸಾಲು ಕಟ್ಟದು ಬರಡು ಬರುವೇರಿ ಬನ್ನಾಗ ಆ. ಯಾನ ಪನ್ಪುನ ಪಾತ್ರ ಒಂಜೆ ಓ ರಾತ್ರದ ಬರ್ತ ಮಹಾರಾಜರನ್ನ ಮಹಾರಾಣಿ ಕುತ್ತುದು ಕೆಲಸ ಯಾವ ಜನ ಇತ್ತೆ ಎಂಕ ಕಲ್ಲು ಮಾಡುವೇರ ನಿಕ್ಕ ಕಲ್ಲು ಮಾಡುವೇರ ಸತ್ಯ ಬನ್ವೇನ ಕಲ್ಲು ನಿನ್ನತಿ ಕಳೆಗೆ ಬೂರು
ಮಧುಕರ ನಿಕ್ಕ ಜೀವ ಮುಖ್ಯನ ಯಾನ ಮುಖ್ಯನ ಅಧಿಕಾರ ಮುಖ್ಯನ ಮಧುಕರ ಒಂಜಿ ಒಳ ಒಪ್ಪಂದದ ಲೆಕ್ಕನೆ ಇಪ್ಪುಗ ಮಾರಾಯ ಒಳ ಒಪ್ಪಂದ ಅದ? ವಂಚನೆ ಇಪ್ಪಡು ಯಾನ ಅಧಿಕಾರ ಇಪ್ಪುವೆ ಈ ಒಂಜಿ ಮಂತ್ರಿ ಸ್ಥಾನ ಇಪ್ಪುಲ ಅಧಿಕಾರದ ಬಗ್ಗೆ ಬುಕ್ಕ ಆಲೋಚನೆ ಮಾಡ್ಬೇಕು ಇತ್ತ ಕುಲತ್ತ ಬಗ್ಗೆ ಒಂಜಿ ತೀರ್ಮಾನ ನೋಡು ಕುಲತ್ತ ಉಪದ್ರವಂತೆ ದಿನ ಕಡಿಮೆ ಆಪನಾಡೆ ಮುಂತಾಗ ಯಾನ ಪಂಡಿಲೆ ಕೊನೆ ಬಂಗಾಡಿ ಬುಡ್ದು ಪಿದಾಯ್ಬೋ ಯಾ ಪೋಯಿಸಿಂಡ ಹೋಯ್ಚಿಂಡನ ಹೋಯ್ಚಿಂಡನ ಜನಕ್ಕಳ ಪುಡವೆ ಯಾವ ಓಡೆ ಒಬ್ಬನೇ ಓಡಿ ಹೋಗ್ಬಿಡಿ ಯಾವ ಓಡೆ ಒಬ್ಬನೇ ನೋಡಿ ಓಡಿ ಹೋಗ್ಬಿಡೆ ನಿನ್ನ ಅಮ್ಮಾಡಿಗೆ ಬೋ ಓಡಿ ನಮ್ಮೆಲ್ಲ ಇಚ್ಚೇರಿ ಅರಸನು ಕುತ್ತದಕ್ಕೆ ನನಗೆ ಆಲೋಚನೆ ಮಾಡ್ಬಿಡ್ತೀನಿ ಅರಸ ಸೈತನದ ಕೈಯನ್ನ ಸ್ಥಿತಿದಾನೆ ಎಂದು ಇತ್ತ ಓಡೆ ಒಬ್ಬನೇ ಎಂತ ಬದುಕೊಂಡು ಆಲೋಚನೆ ಮಾಡ್ಬಿಡತ್ತೆ ಪೋಪಣ್ಣ ಮರ್ಯಾದಿನ ಪೋ ಕಡ ಪುಡ್ದು ಕೊಡ್ಬೇಕು ಸಣ್ಣ ನಾನು ಕೂಡ ಬರ್ಬೋವೆ ಯಾನಾದು ನೀ ನಾನು ಪಿದಾಯಿ ಬಾಡಿ ಅಂದ ಈ ನೆಗಬುಕ ತಿರುಗುದು ಏನ ಅವಕಾಶ ನಿಕ್ಕೆ ಬಂದು ಆಂಡ್ ಆಂಡ್ ತೂಕ ಆಂಡ ಒಂಜಿನೇನೆ ಪುದಿವನು ಏಪ ಎನ್ನಂಚಿನ ಒಂಜಿ ಮರ್ಯಾದ ಪೊಣ್ಣನ ಇಂಚ ಮಲ್ತನ ಎನ್ನಂಚಿನ ಒಂಜಿ ಪೊರ್ಲು ಬಟ್ಟದ ಜವ್ವಂತಿ ಪೊಣ್ಣನ ಈ ಉಪಯೋಗ ಮಲ್ತಣ್ಣ ಇಂದು ಜುಂಬುದು ದಕ್ಕಲೆ ಕುರಟ್ಟದಲ್ಲಿ ಕಾಯ್ಜೆಯನ ಜೀವನ ಎನ್ನನ ಕೊಂತನ ಮರ್ಯಾದ ಪೊಣ್ಣು ಓ ಈ ಮರ್ಯಾದಿದ ಪ್ರತಿರೂಪ ಮಲ್ ದ್ರೌಪದಿ ಮರ್ಯಾದಿ ಕಂಡ ನಿವರಿ ಇಪ್ಪನಾಗ ಎನ್ನನ ಮುಳು ದೀಪ ಒಂದವನು ಕೂಟ ಮರ್ಯಾದಿ నీకు ಗೊತ್ತಿಚ್ಚಾ ಎಂಜಿನ ದ್ರೌಪದಿಗೆ 5 ಜನ ಇತ್ತಂದ ನಂಗೆ ಎಂಕಿತ್ತ 2 ಜನ ಐನಾತಿ ಪಂಚಿ ಬೇಡ ಮನ್ಪು ಇತ್ತ ಊರು ತಿರ್ಕೊಂಡು ಹೋಗ್ಬತ್ತ ಏರು ಗತ್ತಿಂದ ಕೇನು ಹೋತಾಯಿ ಗತ್ತಿ ಉಳ್ಳೇರು ಪರ್ಲ ಕಟ್ಟದ ಜವನರು ಗಟ್ಟಿದಾಗ್ಲಿ ಏರಲ್ಲ ಇತ್ತೇರು ನಂಡ ಅಕ್ಕಳ ಕೈತಾನೆ ಬೋ ಆಳಗ ಐನು ಈ ಬೋರನ ಆಚಿ ಮಂತನು ನನ್ನ ಎನ್ನ ಮನಸ್ಸದ ಆಸೆ ಹೋಗ್ಬಿಟ್ಟು ಆ ಆಸೆ ಈಡೇರ್ದಾನು ಅಂಗಾಡಿ ಎನ್ನ ಸ್ವಾಧೀನಾದ ಹೋತನು ನನ್ನರ್ದು ದುಂಬು ಯಾನು ದೀನನೆ ಬಚ್ಚೆ ಯಾನು ಪಂಡಿನನೆ ಶಾಸನ ಸ್ವಯಂ ಏವ ಮೃಗೇಂದ್ರತ ಎಂಕಲಾಪು ಹತ್ತು ದೇವರ ಹತ್ತು ದೇವರ ತಂದು ದೇವರೇ ಎಂಕಲಾಪು ದಾದ ವಿಷಯ ಎಂಕಾಪುಜಿ ಅಪುಜಿ ಉಂಟಾಪುಡ ಪಂಜಿದ ಪುರಿ ಸಹಿತ ಸ್ವಾಮಿ ಪಂಜಿದ ಪುರಿ ಸಹಿತನ ಬೆಲ್ಲ ತಿನ್ನು ದಾಟೆಗೆ ಲಕ್ಕುದುಂಟು ಹತ್ತು ಓ ಬಡವೋ ಪಟವಕ್ಕೆ ಮಣ್ಣು ತಿನ್ನು ರಾಜಲ కొంచెం దూరం ఉంటుంది పుణ్యాత్మ పటాపట ಅಂದೆ బాజేలాపడ ರಾಜಲ ಪುಂಡು పూలు పాటు పూజలు ఇళ్ళకి పోలేదు అంటారా ಮಾತೆಲ್ಲ ಬಂದಿರಿ ಆರ್ನಾಡೆ ಪೊಂಡ ಬಾಜೆಲ್ಲ ತಿಕ್ಕು ఆరు పొండ బాజేళ్ళ తిక్కుండు ఉన్నీరు పటావుకుల తిక్కు ಮಾತೆಲ್ಲ ಪಂಡಿರು ಸ್ವಾಮಿ దాదా అంది ಐಕ ಬೋಡತ್ತೆ ಬತ್ತೆ ఉప్పత ಈಗ ನಮ್ಮೇರಪ್ಪ ఓ బొచ్చొచ్చి ఇంచిన మధ్య దేవర నాచ బొచ్చి బొచ్చొచ్చి సంచిన మాత బొచ్చి ಒಂಜಿ ಬರ್ತದ ನುಪ್ಪು ಕೊರಿಯರ ಬಾಡು ಪೂಜಾರಿಗೆ ದೇವರದಲ್ಲ ಕಮ್ಮಿ ಮಂತಿದ್ದೀರಿ ಒಂಜಿ ಪುಂಡಿ ನುಪ್ಪತ್ತ 5,000 ಕೊರ್ಪೆ ತಲೆ ವೆಚ್ಚಾಲ್ ಪೋತಿ ನೀರು ದೀದ ಉಳಾಯ್ಬೋದು ಉಂಟಾಂಡ ಅವ ಅವಳು ಹಿರೇ ಉಂಡತ್ತೆ ಓ ಹಿರೇ ಉಂಡತ್ತೆ ಇದೇ ಉಂಟು ಬುಕ್ಕ ವಲಸೆರ ಜನ ಉಂಡತ್ತೆ ವಲಸೆ ದುರಾಲೋಚನೆ ಅಂತ ಅದನ್ನ ತಪ್ಪು ಮಲ್ತ ಬಿಡಿ ಕ್ಷಮೆ ಕೊರ್ಪನ
ಮೋನೆ ತೂರ ಪೂಜೆ ಮುಂದೊಟ್ಟು ಕೈಪತ್ತಿ ಖಂಡನ ಅಧಿಕಾರದ ಆಸಿಡಿಯನ್ನು ಕಡಿಸೋದಕ್ಕೆ ಇಂಕು ನುಪ್ಪು ಕೊರಮ ದೇವರಿಗಿಂತ ಯಾನು ಸುಖತ್ ಆಸಿಡು ಮಧುಕರನೊಟ್ಟಿಗೆ ಬಲಿಪೆರೆ ಪೋಯಿ ಅಬ್ಬಾ ಅಂಡ ಆ ಮಧುಕರನೇ ಏನನ್ನು ದುಂಕದಿಪ್ಪಿದೈ ದೇವರೇ ಅಪ್ಪೆ ಲಂಚಂಡೆ ಈ ನೀನು ಯಾನು ಅರಸಬ್ಬೆ ಅತ್ತೆ ನಟ್ಟು ಪರದೇಶಿ ಅಬ್ಬಾ ಪಣಡಪ್ಪೆ ಈ ನಾಗಪ್ಪ ಇತ್ತನೇಟ ಬಂಜಿಗೆ ಗತಿಚ್ಚಿ ಒಂಜಿ ಆಶ್ರಯ ಬೋಡು ಅಪ್ಪೆ ಅರಮನೆ ತಿಕ್ಕುನ ವೃಷ್ಟಾಂತ ಕೊರಯೆ ಅಂಡ ಒಂಜಿ ಪುಂಡಿ ನುಪ್ಪು ತಿಕ್ಕೊಪ್ಪೆ ಏನು ಯಾಕೆ ಇನ್ನು ಬಾಡಣ್ಣ ಏನ್ ಬಾಡಣ್ಣ ಬಾಡಣ್ಣ ಬೋಡಣ್ಣ ಅವು ಓ ಎನ್ನ ಅಪ್ಪೆ ఒక ఎక్కడ నమ్మేరు వల్ల ಅಂತದ್ದು ఒక ಎಂಕ ನುಪ್ಪು ಕೊರ್ನಾರು ಅಪ್ಪೆಗೆ ಸಮಾನ అంచా ಇಂದು ಓ ಆರ್ಲ ನಮ್ಮ ಇಲ್ಲಳಿಪ್ಪಡಿ అమ్మ ఇల్లాలు మొచ్చి ఎన్న ఇల్లు అది ಬೇಗಲ್ ಇಲ್ಲ ಇಲ್ಲ ಅದು ಬೋಡ ಈರ ಪಣ್ಣೆತ್ತೆ ನಾದಂದು ನುಪ್ಪು ನೇರದಾದ ಸಂಕೋಚ ಮಾಡ್ಕೊಡ್ಚಿ ನಿನ್ನ ಇಲ್ಲ ಗ್ರೇಪಪ್ಪ ಅಂತ అంచానా ఇల్లు ఎల్ల బుదరడి పడవ ఐటొంజి పాలు మొచ్చి ఓ ಎಂಕ ಕೊರ್ಪು ಓ ಒಂಜಿ ಇನ್ನು ಚಾಕರಿ ಮಲ್ಪೆ ಆವ ಮಲ್ಲೆಜ್ಜಿ ಈ ಪಂಡನ ಬೇಲೆ ಮಲ್ತೊಂದಿ ಕೊಂಚ ಉಂತೆರ ಆಶ್ರಯ ಕೊರ್ಲೆ ಆವ ಮಲ್ಲೆಜ್ಜಿ ಬಾಡು ಪೂಜಾರಿಗೆ ಆನ ಮಣದಲ್ಲ ಬಂಗವಾಯಿ ಜಾವ ರಡ್ಡಿ ಎಲ್ಲ ಬೋಲೆ ನಿಕ್ಲೆಗೆ ಆಶ್ರಯ ಹ್ಯಾಂಗ್ ಕೊರ್ಪು ಬೋಲೆ ಬೋಲೆ ರಡ್ಡಿ ಅಲ್ಲತ್ತ ಬಾಡು ಪೂಜಾರಿ ನಂಜಿ ಅನಾಥಾಶ್ರಮ ಉದ್ಘಾಟನೆ అవునప్ప ಅಲ್ಲ ಹೊರಗೆ ಜೆಟ್ಟೆ ಬರುತ್ತೆ ಅಲ್ಲ ಅಲ್ಲ ಅರೆಲೆ ನಂಬುದಿಪ್ಪುನು ದಾದಾಪುನು ತೂಕಾಂಚಿ ಕೇಳಿದವರು
ಸಿದ್ಧ ನಾನು ಬೇರೆಯೇ. பெரிய ನಮ್ಮ ಈ ಕ್ಷೇತ್ರಡು ಈ ಮಾಡ ಕ್ಷೇತ್ರಡು ನಮ್ಮ ವಾಯನಂಚಿನಂಚಿನ ಕ್ಷೇತ್ರ ಪಾಲನೆ ಮಂತೊಂದುಲ್ಲ ಮುಲ್ಪವೇ ಘಟನೆ ನಡಪುಳ್ಳ ನಮಕ್ಕು ತೆರಿಯಲ್ಲ ಆಯರಬಲ್ಲಿ ಅಪಗಂಡ ನಮ್ಮ ಮೂಲು ಮಾತ್ರನೇ ಸರಿಯಾದ
ಪಂಜಂದಾಯೆ ಈ ಬಂಟ ದೈವ ಒಳ್ಳೆ ಮಾಡದ ಆ ಪರಮೇಶ್ವರ ಪಂಡಿನ ವಿಚಾರ ಭೂಲೋಕಗೂ ಜಪ್ಪಡು ಧರ್ಮೋಡಿತ್ತಿನ ಕೈಯಲ್ಲಿ ಪಡೆಯೋಡು ಮಾತ್ರ ಹೊತ್ತು ಅನ್ಯಾಯಕಾರರಾಗಂತ ದಿಗರಲ್ಲಿ ಬಿಚ್ಚವಾಡು ಧರ್ಮ ರಕ್ಷಣೆ ಶಿಷ್ಟದ ರಕ್ಷಣೆ ಪಟ್ಪಡೆ ಕಚ್ಚಲು ಕೊಡ್ತಾರೆ ಈ ಕೋಲನ ನೇಮನ ತಮಿಳನು ಪಡೆಯೊಂದಿತ್ತಿನಗಳು ನಮ್ಮ ಕಟ್ಟಡಿತ್ತಿರ್ತಾರ ಹೆಚ್ಚಾದ ಕನ್ನಡನೇ ಪಾತ್ರ ತಮಿಳವಂತ ಕಷ್ಟಪಡು ಆಂಡಲ ಸುಧಾರಿತೊಂದಿಲ್ಲ ಈ ಬರ್ತಗೂ ಅಲ್ಲ ಸುದೈವಾಲು ಈ ಊರನ್ನು ಪ್ರವೇಶ ಮಾಡ್ತಿದ್ದಾಗೆ ನಮ್ಮ ಇತ್ತರಂಚಿನ ಊರಿಗೂ ಅಗ್ಲಿ ಬರ್ತೇನ ಅಗ್ಲಿ
ಅರಸು ದೈವಗಳು ನಿಖಿಲಿಗೆ ಸರಿಯಾದ ಜಾಗ ಉಂಡು ಐನು ಬುಡುತ್ತು ಈ ಕುತ್ತಾರದ ಜಾಗೆಗೆ ಬರಂದುಳ್ಳರಿ ಮುಲ್ಪದ ಧರ್ಮ ರಕ್ಷಣೆ ದಕ್ಕಲಿ ಅಂಕ ಪಂಜಂದಾಯೆ ಮುಖ ಬಂಟ ದೈವ ನಾ ಸಾರದಿ ಬರ್ಪೆ ಅದು ಪೂರ್ಣ ಎಟ್ಟೆ ಇಚಿನ್ನ ಹಣ ಪರಮೇಶ್ವರ ಕೊಂಡಿಂಚಿನ ಸಾಮರ್ಥ್ಯ ತಾನೇ ತೋಜಾವೆ ಎಂಕ್ಲೇನು ಪನ್ಪಣ ಎನ್ನಿಗಳು ತರಿದಾರು ಈ ಕುತ್ತಾರು ಬದವಡು ತಾನೇ ನಿಕ್ಲೇನವೇ ಮಾತ್ರ ನೆಲೆ ಎಂದು ಗ್ರೇತಾರ ನಿಕ್ಲೇನು ಮುಲ್ಪಾದ ಬಲಿಪಾಡು ಆ ಮೂಲಕ ಎಂಕ್ಲೇನ ಶಕ್ತಿ ದಾನೆ ಸಾಮರ್ಥ್ಯ ದಾನೆ ಶಕ್ತಿ ಕೊಡು ಸಂತೋಷನೇ ಒಂದುಂಡು ಅನ್ಯಾಯಗಾರಿ ಆಯ್ನಚ್ಚಿನ ನಾಗಚಂದ್ರಗೆ ಕೊರುಪುನಂಚಿನ ಶಿಕ್ಷಣ ಕೊರಿಯೆ ಮಾತ್ರದ್ದು ಆಯ ಪುಗ್ನಂಚಿನ ವಾಯಿಲ್ಲಡೆ ಉಂಡು ಹಾಳಾದು ಪೋಂಡು ಐತ ಒಟ್ಟುಗು ಅಜ್ಜೆ ಕುಂಜಿ ಬೇಜಾರು ಉಂಡು ದೇವರಮ್ಮನ ಆತ್ಮ ಪ್ರೇತಾತ್ಮ ತಿನಿ ತಿರುಗೊಂದುಂಡು ಆಯರವಲ್ಲಿ ತಪ್ಪಾಯರವಲ್ಲಿ ಅಜ್ಜೆ ಕಟ್ಟೆಡು ನೆಲೆಯಾಪಣಂಚಿನ ಕಾಲುಡು ಆತ್ಮನ ಆಡೆಗೆ ಬರ್ಪಾಗ ಎರವಳು ಕಾಣ ಸೇರುತ್ತ ಅರಸು ದೈವಗಳು ತಾನೇ ಹೊರಗಟ್ಟಿದರು ಎಮ್ಮನು ಮನವಿಧಿ ತಾನೇ ಹೊರಗಟ್ಟಿದರು
ಪಾಡೊಂದುಳ್ಳರು ಕನನೀರು ಪಾಡೊಂದುಳ್ಳರು ಕುತ್ತಾರು ಪ್ರದೇಶರು ಹಾ ಧರ್ಮ ರಕ್ಷಣೆ ಮಂತು ನೆಂಚಿನ ಪಂಜಂದಾಯ ದೈವ ಯಾನೆ ಅಯೇ ಬಂಟ ದೈವ ಹಾ ಪರಮೇಶ್ವರನ ಆಜ್ಞೆ ಆತನಿ ಹಾ ಧರ್ಮರ ಶಿಕ್ಷಣೆ ಚಿಂತನ ರಕ್ಷಣೆ ಹಾ. ಇಂದುವೇ ನಮ್ಮ ಹಾ. ಉದ್ದೇಶ ಅಂಚ ಬಂದದು ಓ ಎಂಕ್ಲ ಈ ಧರ್ಮ ರಕ್ಷಣೆ ಪಂಚಿನ ಪತ್ತುಗು ಹಾ. ಅರಸು ದೈವನ ಪ್ರವೇಶ ಆಂಡಿ ಓಹೋ ಕುತ್ತಾರದ ಜಾಗಣ ಬುಡಿದು ಕೊರಡು ಬಂಡೇರಿ ಹಾ ಕೊರಿಯರ ನಿಕ್ಲು ಇಜ್ಜಿ ಕೊರಿಯರ ಆಪು ಜತ್ತೆ ಕುತ್ತಾರನು ಕೊರು ಹಾ. ಇಜ್ಜನ ತಾಂಟೋಣ ಬಲ ಈ ತಾಂಟೋಣ ಬಲ ಹಾ ತಾಂಟೋಣ ಬಲ ಅಂದ್ ಬನ್ನೆ ಹಾ. ಮುಸ್ಕು ಬಾರ್ದು ಜೈತಿ ಅಂದ ದಾನ. ತಾಂಟೋಣ ಏರಿ ಪಾಪದೆ ಹಾ ಅತ್ತ ಅಂದ್. ಅಂಚ ಅಂದ್ ಬಂದಿದೆ ನೆಲ ಇಚ್ಚಂತ ಅಂದ್ರೆ ಚಚ್ಚ ಹಾ. ತುಂಬು ದಾದ ಮಲ್ಕೊಂಡು ಇರೇ ಬನ್ನೋಡು ಅಂದ ಸಮನಾಗಿ ಕೊಡುವೆನು ನ್ಯಾಯವಾದಿದೆ ಸಮರಿಂದೆ ನೀವೇನು ಕೊಡುವಿರಿ ನನಗೆ ನಾ ಸಮರಿಂದೆ ನೀವೇನು ಕೊಡುವಿರಿ ನನಗೆ ಕೊಡಬಾರಿ ಬಿಡುವಿರಿ ನಿಮಗಾದ ಅನ್ಯಾಯ ನಾ ಸರಿಪಡಿವೆ ಧರ್ಮದೈವಲೆ ಅಜ್ಜ ಅಜ್ಜನ ಕಾರ ಮೊದಲಿಗೆ ಬರ್ತೇನೆ ದಾಯೆ ನಿಖಿಲ ಕಾರ್ಯ ಸಾಧನೆ ಆವುಡು ಆವುಂದು ಪನ್ಪುಣಂಚಿನ ಪರಮ ಸಂತೋಷರು ವಿಶ್ವಾಸರು ಬತ್ತಿನಗಳು ನಿಕ್ಲು ಆಂಡ ಒಂಜೊಂಡು ಆ ಬತ್ತಿನಂಚಿನ ಅರಸು ದೇವಲೇನು ಮುಳ್ತುಡ್ದು ಗಿಡದ ನಿಕ್ಲ ನಿಲಿನ ಸ್ಥಾಪನೆ ಮಲ್ಪುವೆ ಆಂಡ ಎಂಕದಾದ ಕೊರುವರು ಪ್ರತಿಫಲ ಅಪೇಕ್ಷೆಯಿಂದ ಅತ್ತಿ ನಿಕ್ಲ ಮನಸ್ಸರ ಇತನಾದ ಕಾಲ ಒರಿಯರ ಪಡಾತಿ ಪಾತ್ರ ಕೆಣಂದುವೆ ದಾದ ಕೊರುವರು ನಿಕ್ಲ ಅಜ್ಜ ತುಳುವನಾಡಿನ ಏಳು ಕಲ್ಲಲ್ಲಿ ನೆಲೆಗೊಳಿಸುತ್ತ ನಿಮ್ಮ ಮೂರ್ತಿಯ ತುಳುವನಾಡಿನ ಏಳು ಕಲ್ಲಲ್ಲಿ ನೆಲೆಯಗೊಳಿಸುತ್ತ ನಿಮ್ಮ ಮೂರ್ತಿಯ ಒಲಿದು ಪೂಜಿಸಿ ಸೇವೆ ಕೊಡುವರೆ ನಿಯಮ ಕೈಗೊಂಡು ತಿಳಿದು ಮನೆ ಮನೆಗಳಲ್ಲಿ ತಮ್ಮಿಲ ಚೆಲುವ ಕೋಲವ ನಡೆಸೆ ಕೋಲ ಕೊರುವ ಮನೆ ಮನೆಗಳಲ್ಲಿ ತಂಬಿಲ ಚೆಲುವ ಕೋಲವ ನಡೆಸೆ ಇಲ್ಲಲ್ಲಿ ತಂಬಿಲ ಕೊರುವ ಎಲ್ಲರ ಮನವ ಉಳಿಸಿಕೊಳ್ಳುವೆವು ಎಲ್ಲರ ಮನವ ಒಲಿಸಿಕೊಳ್ಳುವೆವು ಮುಂದೆ ನಿಮ್ಮಯ ಕೀರ್ತಿ ಬೆಳಗಳಿಗೆ ದೈವಲೆ ಕುತ್ತಾರು ಪ್ರದೇಶಡು ನೆಲವಂತ್ರಂಚಿನ ಎಂಕ್ಲೆನ ಹಬ್ಬದ ಜಾಗನ ವಶಮಂತ್ರಂಚಿನ ಆ ಅರಸು ದೈವಲೆಗೆ ಸರಿಯಾಯಿನ ಶಿಕ್ಷೆ ಕೊರುದು ಇರ ಕುತ್ತಾರು ಜಾಗನ ಎಂಕ್ಲೆ ಕೊರಂಡ ಕೊಂಡ ದಾದ ಕೊರುವರು ಎಂದು ಕೆಣೊಂದಿಲ್ಲ ಅಂದು ಅಜ್ಜ ಓ ವೈಕುಂಠವಾಸಿ ಆಯ್ನ ಆ ಮೂಲದ ನಾರಾಯಣ ದೇವರನ ಅನುಗ್ರಹ ದಂಚನೆ ಧರ್ಮ ರಕ್ಷಣೆ ಮಂತದಿನ ಕ್ಲೆಂಕ್ಲ ಅಂದು ಅಂದ ಓ ಈ ಪೊಂತಗೂ ಅಲ್ಪದ ಅಧಿಕಾರ ಇಚ್ಛೆ ಎಂಕ್ಲೆ ಕೊನ್ನದಾದ ಕೊರುವಾರು ಅಂದು ಅಜ್ಜ ಏಳು ಸೀಮೆಡಿ ಏಳು ಕಲ್ಲು ಪಾರ್ದು ಅತ್ತಂಡ ಈರ್ನ ಇಂಚಿನವೇ ರೂಪನು ಪ್ರತಿಷ್ಠಾಪನೆ ಮಲ್ತದೆ ಕಾಲ ಕಾಲಗೂ ಕೋಲ ನೇಮ ಅತ್ತಂದೆ ಕೋಲ ಕೊರ್ರೆ ಕೆಲವರಿಗೆ ಕಷ್ಟ ಅವು ಪೂಯ್ತಳು ಪೂದ ಎಸಳು ಅಂದು ಅಂಚಾದಿ ಪುಳಗ ಪಾಪದ ಜನಗಳಿಗೆ ತಂಬಿಲ ಕೊರ್ಪಣಂಚಿನ ವ್ಯವಸ್ಥೆ ಮಲ್ಪೆ ಮಾತ್ರ ಇಡೀ ಲೋಕಡು ಅಜ್ಜನ ಪುದರ್ನು ಶಾಶ್ವತವಾದ ಒರಿಪಿಲಕ್ಕ ಆ ಕೀರ್ತಿನ ಬೆಳಕಲಕ್ಕ ಎಕ್ಕಳ ಮಲ್ಪ ಕರ್ಮಮೂ ಬಿಡು ಧರ್ಮದ ಮರ್ಮನು ತೆರಿನ ದೈವ 7 ವರ್ಷ
ವರ್ಷಗಳು ಎಲ್ಪ ವರ್ಷದ ಅನುಭವ ಎತ್ತಿ ಕಾರಣ ಈ ಅಜ್ಜೆ ಎಂದು ಲೋಕಡು ಪುಗರ್ತೇನೆ ಪಡೆಯ ಅಂದೆ. ಈ ಪೊರ್ತುಗು ಈ ಭೂಮಿ ಹಾ. ನೆಲೆಯಾರ ಎಂಕ್ಲೆಗೆ ಅವಕಾಶ ಕೊರಿಯದಂಡ ಹಾ. ಭಕ್ತರು ಕೊರ್ಪುನಂಚಿನ ಹಾ. ಬಂಗಾರದ ಮುಖ ಎಂಕ್ಲೆಗೆ ಕೊರ್ನಾಗ ಹಾ. ಬುಳ್ಳಿದ ಮುಟ್ಟಲನ್ನು ಹಾ. ನಿಕ್ಕು ಒಪ್ಪಾವನಂಚಿನ ಅವಕಾಶ ಮಲ್ತುದು ಕೊರುವ ಹಾ. ನೆಲೆಯಾರ ಒಂದು ಅವಕಾಶ ಕೊಡುತ್ತೆ. ಸಂತೋಷ ಯಾನು ನೆರವೇರಿಸ ಅರಸು ದೈವಲು ನಿಕ್ಕಲು ಉತ್ತಾರಿಗೆ ಬರ್ತಾರ ಮುಲ್ಪದಲದ ಬಿತ್ತಿರಂಚಿನ ಬಂಟ ದೈವಲನೆ ಗಿಡತಿದ್ದು ಅಧಿಕಾರ ಸ್ಥಾಪನೆಗೆ ದುಯ್ಯಾರ ಒಂದು ಸರಿಯತ್ತೆ ದಾಯ ಗೊತ್ತುಂಡೆ ಗೌರವ ಆಧಾರಲಂದು ಪಣಪಣವು ಒಂಜಿ ಕ್ರಯಕು ತಿಕ್ಕುನಂಚಿನ ಸೊತ್ತತ್ತೆ ಅವು ತನ್ನಾತೆಗೆ ಬರಡು ನಿಕ್ಲ ಮಿತ್ತು ಭಕ್ತಿ ಪುಟ್ಟಡು ಅವು ಅತ್ತಂದೆ ಬಲಾತ್ಕಾರವಾದವರಿನ ಭಕ್ತಿ ನಿಕ್ಲಿ ದತ್ತೊಂಡ್ರ ಆಪೂಜಿ ಆ ಜಾಗಿನ ಅಕ್ಲೆಗೆ ಬಿಡುತ್ತು ಕೊರ್ಲೆ ನಿಕ್ಲೆಗೆ ಬೇತ ಜಾಗಿನ ಯಾನು ಕೊರ್ಪೆ ನಿನ್ನ ಪಾತರಕ್ಕೆ ಎಡ್ಡೆಂತನ ಎಂದು ತೋಜಿಲ್ಲ ಈ ಎಂಕ್ಲಿನ ಸಾದಿಗ ಅಡ್ಡ ಬತ್ತ ಸಾದಿಗ ಅಡ್ಡ ಬತ್ತರಂಚ ಏರಿಡಲ್ಲ ಎಂಕ್ಲ ಎದುರಿಸದೆ ಎಂಕ್ಲಿನ ಶಕ್ತಿದಾನೆ ಎಂಕ್ಲಿನ ಪರಾಕ್ರಮದಾನೆ ಎಂದು ಬಣ್ಣದ ತೋಜವ ಮಲ್ಲದಿಗೆ ಅಜ್ಜಡ ದಾದಾ ಮುಂದತ್ತೆ ಅಜ್ಜೆ ಇಡೆ ಮುಟ್ಟ ಇದ್ದ ವರ್ಷ ಅಲ್ಲ ಉಳ್ಳಿ ನಿಕ್ಲ ಆಯುಷ ಭಾರಿ ಕಮ್ಮಿ ಆದಿವು ಭಾರಿ ಮಾಯಗಾರನ ಮುಕ್ಕಲೊಂದು ತರಿಯೊಂದೆ ಅಪಗಂಡ ಮುಕ್ಲೆಗೆ ದುಂಬಾದು ಮೈಲಿಗೆ ಆವಡು ಐಕ ದಾದ ಮಾಲ್ಪಡು ಮಾಯದ ಪೆತ್ತನ ನಿರ್ಮಾಣ ಮಾಡ್ತದೆ ಐತ ತರೆನು ಕಟ್ತದೆ ಆ ನೆತ್ತೆರೆ ಮುಕ್ಲಿಗೆ ತೋಚಿಪಿಲಕ್ಕ Thank you.
ಉದರು ದೇವದತ್ತೆ ನೆಕ್ಕೆ ಬಲ್ಪುಡ ಯೋಗ ಭಾಗ್ಯ ಅಂದೆ ಒಂಜಿ ಅರಸು ವಂಶದ ಕುಡಿಯಾದ ಪುಟ್ಟೊಡದಾಂಡ ಪೂರ್ವ ಜನ್ಮದ ಪುಣ್ಯ ಓಡುಗೆ ಇಂದೇನು ಯಾನು ಪಡುತ್ತೆ ಅಪ್ಪಾಜಿ ತೀರ್ಮಾನ ಮಂತೇರು ಎನ್ನ ಮಗೆ ಸಕಲ ವಿದ್ಯೆನ ಕಲ್ಪುಡು ಬಲ್ಪುಡ ದೃಷ್ಟಿಡು ಸರಿಯಾಯಿನ ಗುರುಕಣ್ಣ ಆಯ್ಕೆ ಮತ್ತು ಗುರುಮಠ ಕಲ್ಪುಡು ಕೊರಿಯರು ಅರಸು ಮಗೆ ವಾ ವಿದ್ಯೆನ ಕಲ್ಪಡ ಅವೇನು ಮಾತ ಕಲ್ತದ ಬಿರ್ಸೈತೆ ಗುರುಕುಲಗೆ ಗುರು ಕಾಣಿಕೆಲ್ಲ ಕೊರದಾತನು ಗುರು ವಿದ್ಯೆ ಆಶೀರ್ವಾದ ಮೂಜಿಲೆಂಕ ತಿಕ್ಕದಾತನು ಅಪ್ಪೆ ಮತ್ತು ಒಡೆದ ನಮಸ್ಕಾರ ಬರ್ತೇನೆ ನಾನು ಓ ಬರ್ತೀನಿ ಕೊರೋನಾ ಬರ್ತೇನೆ ಅಂಡ ಈ ಓವೇನು ಕೊರ್ನಿ ನಮಸ್ಕಾರ ಅಂದೆ ಅವ್ವೇ ಬರ್ತೇನೆ ಬಂದಿನಿ ಅತ್ತಿ ಓ ಯಾನ ಕೊರ್ನಿ ನಮಸ್ಕಾರ ಕೈ ಮುಗಿನೆ ಇಲ್ಲಿ ಭಕ್ತದ ಬಣ್ಣದಲ್ಲತ್ತ ಬರ್ಪುಂಡ ಕೊರೋನಾ ಹೂ ಬರ್ತೇನೆ ಒಂದು ಅಂಜ ಪಿರ ಕೊರ್ಪುಣ ತಿರ್ಗಾದ ಕೊರ್ಪುಣ ಅಭ್ಯಾಸ ಇಚ್ಚಿ ದಯ ಗೊತ್ತುಂಡ ಈ ಕೊರ್ನೆಕ್ಕ ಪ್ರತಿಯಾದ ಯಾನು ಕೊರ್ನಂದಾಂಡ ನಿಕ್ಕಲ ಎಂಕಲ ವ್ಯತ್ಯಾಸ ದಾದಂಡು ಒಂದು ನಿಕ್ಕಲ ಎಂಕಲ ವ್ಯತ್ಯಾಸ ಉಂಡೊಂದು ತೋಜೇರೆ ಅಂಚ ಅಂಚ ಹಾ ಬಾರಿ ಬರ್ಲು ಅಲ್ಲಿ ಬಾರಿ ಬರ್ಲು ಕುಲೊಂದಾರು ಇತ್ತ ಇತ್ತ ಬೊಕ್ಕಲ ಬರ್ಲು ದೋಜಿಂಡು ಇತ್ತ ಕುಂಟು ಬಡ ಹಚ್ಚ ಜೈ ಕೈಟ್ಟು ಹಚ್ಚೋದಿಲ್ಲ ಎಂಕ ಜನ ಬೇತಂಡು ಅಂದ ಅವತ್ತು ಕಡೆ ಯಾನೇ ಯಾರ್ದು ಗೊತ್ತಾಯ್ತ ಗಟ್ಟಿ ಮುಟ್ಟದ ಜವನೆ ಪರ್ಲಗಟ್ಟದ ಜವನೆ ಬಿರ್ಸೋದಿಗಡ ರಾಜ ಚಾವರಿಗೆ ಬರ್ತದು ಎನ್ನ ಎದುರು ಉಂತದು ಆತೇರು ನಾಂಡ ಯಾರಿಗೋ ಎಡ್ಡೆ ಅಮ್ಮಗೆ ಬಿಟ್ಟು ಏರೆಗದತ್ತು ಒರೇ ಅಮ್ಮಗೆ ಬಿಟ್ಟು ನಾನು ಅವೇ ಎಡ್ಡೆ ಅಮ್ಮಗೆ ಬಿಟ್ಟು ಇಂದು ಗೊತ್ತಾಂಡು ಸ್ವಭಾವ ಗೊತ್ತಾಪುಂಡ ಏರೆಂದು ಗೊತ್ತಾಯ್ತು ನಾನೇ ಗೊತ್ತಾ ಯಾನ್ ಏರೆಂದು ಗೊತ್ತಾಯ್ತ ಅರ್ಥ ಆಯ್ತು ಸರಿಯಾದ ಆಲೋಚನೆ ಮಲ್ಪಿಳಗೆ ಆನಿದೊಂದು ಎಲ್ಲ ಸಂಗತಿ ಕಥೆನು ಮಾತಾಡ ಅಂತ ಪಿರಬೋಲೆ ಕಥೆಕ್ಕೆ ಅಂದಜ ಕತೆತ್ತ ದುಂಬುಡುಲ್ಲರಿ ಇರುತ್ತೆ ಮತ್ತೆ ನನಲ ಪಿರಬೋಲೆಗೆ ನಾನಲ್ಲ ಆನಿ ಆನಿ ನೆತ್ತೊಂದು ಕಪ್ಪು ಅಂಚಿನ ಕೊಡ್ತು ಓಡೆಗೆ ಐಗುಲ ಮಠಕ್ಕೆ ಅದೇ ಅಂದಾಜಿ ಅಂದೆ ಅಂದಾಜನ ಗೊತ್ತಾಂದಿರಿ ಎಂಚಿನೇ ಕೆತ್ತೆತ್ತು ದೇವದತ್ತೆ ಎಲ್ಲ ಬಾಲೆ ಅಂದೆ ಬಿಟಿ ಬಿಟಿ ಮಧ್ಯೆ ಮಾಡೋದು ಅಂಚಿ ಇಂಚಿ ಅರಮನೆ ತಂಗನೆ ಮಂಗನೆ ಪೋಂದಿ ಪುನಗ ಕೊಂಡಾಟ ನೆತ್ತ ನೀ ನಾನು ತಟೊಂದು ಓದಿ ತಲೆ ತೊಂದು ಅತ್ತ ಅಂದೆ ಅರ್ಧ ಸಾದಿ ಬೀಳ್ತೀನಿ ನಾನು ಗುರುಮಠ ದಾನಿ ಬಿಡ್ತು ಬತ್ತನೆ ಏ ಗುರುಮಠ ಬಿಡುದು ಬತ್ತನತ್ತೆ ಒಂತೆ ಕಲ್ತದಾಂಡು ಇದು ಕಲ್ಕದಾಂಡ ನಿಕ್ ಕಲ್ಕದತ್ತೆ ಕಲ್ತದಾಂಡು ಕಲ್ತದ ಆಂಡ ಅಂಚ ಬರ ನಿಕ್ ಪರಿಹಾರ ದಿಕ್ಕನಾ ಪರಿಹಾರ ದಿಕ್ಕುಜಿ ಪಲ್ಯನ ಇಜ್ಜಿ ನೀ ಉಂಡಿಯಾ ಉಂಡಿಟ್ಟಿಲ್ಲ ನಾನು ಉಂಡಾನಂದು ಮಲ್ತಿಜಿ ನಾನು ಮಲ್ಪೋಡದೆ ಬತ್ಪುಡರ ಅಭ್ಯಾಸ ಏನೈತೆ ಅಂದ ಇನ್ನಿತ ವಿಶೇಷ ಹೆಂಚಿನ ಗೊತ್ತುಂಡ ಪದಂಗಿ ಸಲ ಇದೆ ಪಾಯಸ ಅವು ಆರೋಗ್ಯಕ್ಕೆ ಬಾರೆಡ್ಡೆ ಎಡ್ಡ ವನಸ್ಸು ಲಡ್ಡು ಉಣ್ಣು ಆರ ಮಾಡು ಉಂಡುದು ಒಂಚೂರು 30 ಯೋಗಕ್ಷೇಮ ಅಡಿಕೆ ಮಾಡ್ತಾನೆ ನಾನು ಏರು ಜನ ಉಂಡೇಬೇಕು ಜನ ಬೆತೆ ಬೆತೆ ಉಂಡ ವನಸ್ಸು ಬೊಕ್ಕ ಇತ್ತ ಈರುಳ್ಳಿ ಕುಳೊಂದರತ್ತ ಇರಡು ಈತೆತ್ತು ವಿಷಯ ನನಲ ಮಸ್ತ್ ಪಾತೆರ ಉಂಡು ಒಟ್ಟು ಕುಲ್ಲುದು ಪಾತೆರಕ ಐಕ್ ದುಂಬು ಎನ್ನ ಅಮ್ಮೆರಡು ಒಂಜಿ ಪಾತೆರ್ದು ದೂರ ಉಲಾಯಿ ಪಾಪ ಎಂದು ಪಾತೆರಿ ಅಮ್ಮೆರ್ನ ಕೋಣೆಗೆ ಅಮ್ಮೆರೇನು ಅಂದು ಪಾತೆರಿಯರ போயிரத்தே ಅಮ್ಮೇರ போயிரு ದೂರ போயிரு ಬಂಡ ನಿಕ್ಕೆ ವಿಷಯ ಗೊತ್ತುಂಡ ಗೊತ್ತಿತ್ತಿರ ಕೇಳುವೆ ನಾನು ಕೆಲವು ಸಮಯ ಹಾಲು ಗೊತ್ತಜ್ಜು ಗೊತ್ತದ ನಾನು ಕಲ್ಪೋಜ ಇದು ವಿಷಯ ಮತ್ತೆ ಹಿರೇ ಗಂಟೆ ಇರ್ತದೆ ಗೊತ್ತು ಅಲ್ಲ ಕೆಲವು ದಿನಕ್ಕೂ ತುಂಬು ರಾಜಕೀಯದ ಪೂರಾ ಬೇಲೆನು ಮುಗಿತದು ಏನೊಂದು ಕೈ ತಡೆಲೆತ್ತದು ತಾಯಿಗೆ ಪಂಡಿರದು ಗೊತ್ತಾಯ್ತು ಮಧುಕರ ನನ್ನರ್ದು ಮಿತ್ತ ಈ ತಗೊಂಡು ಪೂರ
ಈ ರಾಜಕೀಯ ಈ ಬಂಗಡಿ ಪೂರಾ ನಿನ್ನ ತರಿತ ಮಿತ್ತುಂಡು ಯಾನೊಂಚೂರು ವಿಶ್ರಾಂತಿಗೆ ಪೋಪೆ ಪಂಡದು ವಿಶ್ರಾಂತಿ ಗ್ರಹಣ ಸೇರುಂಡೇನು ಯಾನಿಂಚು ಎನ್ನ ಇಲ್ಲಡೆ ಪೋಯ ಕಾಂಡೆನಗ ಬೇರೆದಗಳ ಪಾರೊಂದು ಬರ್ತದೆ ಪಂಪೇರು ಆ ರಸಳು ಎನ್ನ ಅಪ್ಪಾಜಿ ಇಜ್ಜೇರ ಆ ರಸಳು ಇಜ್ಜೇರು ಇಜ್ಜೇರು ಅಂಡ ಓಡಿ ಹೋಗ್ತೀರು ಪೋಯಿನೊಂದು ಲೆಕ್ಕ ಮಾಡತ್ತ ಅಂದು ಜನ ಕಡಪುಡಿ ಊರೂರು ಹಳ್ಳಿ ಕೇರಿ ಕೇರಿ ಪೂರಾ ಜನ ಪೋಯಿನ ಜನಕಲು ನಾಡು ತಿರುಗಿದು ಬರ್ತೀರು ಬಂಡೇರು ಆ ರಸಳು ಇಜ್ಜೇರು ಇನ್ನ ಅಪ್ಪಾಜಿ ಇಜ್ಜೇರತ್ತೆ ಆ ರಸಳು ಇಜ್ಜೇರು ಬಂಡೇರು ಒಗದಾದ ಮನ್ಬುಣಿ ಎಂಚಲ ಕೊಂಚ ಹೊಣೆಗಾರಿಕೆ ಕೊಡ್ತಾರೆ ಮೂಲು ಕುಳ್ಳಿಯ ರಾಜಕೀಯ ತುಂದುಳ್ಳೆ ಅಂದ ಅಂದು ಅಮ್ಮೇರಿ ಇಜ್ಜೇರು ಅಮ್ಮೇರ್ನ ಬೊಕ್ಕ ಬಾತೇರ್ಕ ಅಪ್ಪೆಡ ಬಾತೇರು ಇದನ್ನ ಚೇವದ ಕಾರಣ ಕಂಜಿನ ಕಾಟದ ವೈದ ಅಮೇರಿಚಿ ನಾನು ಅಪ್ಪಡ ಮಾತೇರ್ನ ಅಪ್ಪ ಉಳ್ಳಾರಿ ಚರಂದಿಗೆ ಏನೇ ಇರ್ಚ ಇಪ್ಪೇರತ್ತ ಅಪ್ಪೆಡ ಪೇರು ಆರ್ಲ ಪೋಯಿರತ್ತೆ ಅರಮನೆ ಬಿಡುದು ಪೂರ ಪೋಯರ ವಿಷಯ ನಿಕ್ಕೋತನ ವಿಷಯ ಒಂದು ಅಮ್ಮೇರು ಬಾಯನ ಮಹಾರಾಣಿಗೆ ಮಂಡೆ ಬೆಚ್ಚ ಅಂತ ಬರೋಣ ಸೇರೋಂಡೇರು ಪುಳ್ಯಕಾಂಡನ ಬತ್ತು ಪಂಪೇರು ಮಹಾರಾಣಿ ಇಜ್ಜೇರು ಎಂಕಲ ಬೋದು ಅಂತ ಬರಕು ತೋಣಮ್ಮ ತುತ್ತು ಕುಂತುಲು ಪೂರ ಬಿಚ್ಚದ ದಕ್ಕದೆ ಪಂಡ ಬಿಚ್ಚದ ದಕ್ಕದ ಮರಗಳು ಶುರು ಆತನ ನತ್ತು ಬಕ್ಕ ಪರಿಕಟ ಕುಂಟುನು ತುತ್ತೊಂದು ಕಂಡನೇನು ನಾಡೊಂದು ದೇಶಾಂತರ ಓದ್ತೀರಿ ನಿನ್ನ ಅಪ್ಪೆಲ್ಲ ಪೂರೆಲ್ಲ ಬುಡುತ್ತಂದ ಇತ್ತೆ ಅಮ್ಮೆಲ ಎಜ್ಜಿ ಅಪ್ಪೆಲ ಎಜ್ಜಿ ಅನಾಥ ಶಿಶುವು ನೀನ ಅನಾಥ ಶಿಶುವು ಯಾನಾಥಿ ಪೂರ ವಿಷಯಕ್ಕೆ ಮೋಸಗಾರೇಂದು ದೋಸಗಾರೊಂದಿಗೆ ಅವಕ್ಕೇನು ಒಂಜಿ ಗಾರ ಓರುಂಡು ಆಲೋಚನೆ ಅಂದೆ ಈರು ಪಂಡಿನ ಪಾತ್ರ ಪೂರ ಸತ್ಯದ ಯಾರು ಎಣ್ಣಿಯನ ಗೊತ್ತುಂಡಿಯ ವಿಚಾರ ಮಾತಾ ವಿಚಾರ ತೆರಿದೆ ಬರ್ತನೆ ಏನು ತೆರಿದೇ ಬೈದನ ಒಕ್ಕ ಐಗುಳ ಮಠದ ಬರ್ಪುಣಂಚಿನ ಪೊರ್ತುಡು ಊರ್ದ ಜನಕ್ಕುಲ ಪೌರಲೆತ್ತ ಪಂಡರ ವಿಷಯ ಹೋಗಿ ಗೊತ್ತುಂಡ ಪನೋಡ ಈರು ಮಾತ್ರ ಅನ್ಯಾಯ ಸಹ ಪೂರ ಗೊತ್ತುಂಡ ಹೆಚ್ಚಿನ ಪಂಡೇರು ನಿಕ್ಕು ಎನ್ನ ಅಮ್ಮೆನ ಕುತ್ತುದು ಕೆರಿಯರಿಗೆ ಆತ ಎತ್ತೆ ಎನ್ನ ಅಪ್ಪನ ದೊಂಕುದು ಪಿದೈ ಬಾಡಿಗೆ ಆನೆಗೆ ಈರಿನ ಕಥೆ ಮುಗಿಜಿ ನನ್ನ ಈರಿನ ಕಥೆ ಎಂಚೆ ತೋಜೋಡು ಯಾನು ಬತ್ತೆ ಅಕ್ಕಲ ವಂಶದ ಕುಡಿ ಯಾನಲ್ಲ ಈ ಪೀಠ
ಸೊಗಸಿದಲ್ಲ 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 ಕಾಲಿಗರದು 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 ಮುಗಿದ ಕೈಗಳಿಂದ ಮುಗಿದ ಕೈಗಳಿಂದ ಮುಗಿದ ಕೈಗಳಿಂದ ಸೊಗಸಿದಲ್ಲ ಕಾಲಿಗರದು ಕಾಲಿಗರದು ಮುಗಿದ ಕೈಗಳಿಂದ ಸುಗುಣನಾಗಿ ಕಾಯ್ವೆ ಸುಗುಣನಾಗಿ ಕಾಯ್ವೆ ಮನದ ಹಗೆಯ ತೊರೆದು ಸುಗುಣನಾಗಿ ಕಾಯುವರ ಹಗೆಯ ತೊರೆವೆ ಎಂದ ಮುಗುಡನಿಲ್ಲ ನುಡಿಯ ಕೇಳಿ ನಗು ಬರುವುದು ನನಗೆ ಸೊಗಸಿದಲ್ಲ ಕಾಲಿಗೆರಗು ಇದು ಸೊಗಸಿದಲ್ಲ ಕಾಲಿಗೆರಗು ಮುಗಿದ ಕೈಗಳಿಂದ ಸುಗುಣನಾಗಿ ಕಾಯ್ದು ಬರದ ಹತ್ತಿರ ತೊರೆವೆಯಲ್ಲ ಮುಗಿಂಡ ಉಂಡ ನನ್ನಲ್ಲ ಕಡೇತ ತೆಲಿಕೆ ನಾನೇನ್ ಕಾಪುದು ಕೇಳಿದ್ದೀನಿ ಹಾ ಇದು ಕಡೆತನ ಸುರುತನ ಹೆಂಗೋ ಗೊತ್ತು ಜಮ್ಮ ಅವತ್ತಾವ ಜಗ್ಲ ಅಂಡ ನಿನ್ನ ಪಾತೆರ ಕೇಳಿದಾಗ ಸಲಿಕೆ ಉರ್ಕರ್ದು ಬತ್ತೊಂದುಂಡು ಅಂಚಿನ ವಿಷಯದಾದ ಬಂಡೆ ಎಲ್ಲ ಪ್ರಾಯದ ಜವನೇ ಎನ್ನ ಕೈತಡೆಗೆ ಬರ್ತದೆ ಕಡಿಪೆ ತಿಪ್ಪೆ ಮುಖದಾದರ ಮಲ್ಪೆ ಎಂಚಿನೆ ಅರ್ಥಂಡ ಯಾರು ಬಂಡ ಯಾರು ಎನ್ನ ವಿಷಯ ಗೊತ್ತು ನನಗೆ ಗೊತ್ತುಂಡು ತಿಳಿಸುದು ಬಿಲಿ ಬಿಲಿ ಪೆಟ್ಟಾಗಿ ಬಿಲಿ ಎಟ್ಟಾಯಿನ ಬಿಲಿಯ ಜತ್ತೊಂದೆಪ್ಪು ಪೆಟ್ಟು ಮಲ್ಪುನ ಬಿಲಿ ನಿತ್ಯದ ಪೆಟ್ಟಿನ ಕ್ರಾಯಕು ತೆತ್ತೊಂದನೇ ಬಿಲಿ ಅಂದ ಆ ಈ ಭತ್ತದ ಎಣ್ಣೆ ಎದುರು ಬಂದ ಪಾತ್ರೆ ಅಂತ ಗೊತ್ತುಂಡ ಎಂಚಾಂಡು ಜತ್ತಿದ್ರ ಪಿಲಿತ ಕೈತೊಳಗೆ ಕುರಿತ ಕಿನ್ನಂಜಿ ಬರ್ತದೆ ಪಿಲಿಯಣ್ಣ ನಾ ಮಾಜ ಗೊಬ್ಬು ಕಾಣ ಪಿಲಿತ ಕೈತಡೆ ಹೋದ ಕುರಿತ ಕಿನ್ನಂಜಿ ಗೊಬ್ಬು ಕಾಣೋದು ಕೇಂಡ ಕುರಿತ ಕಿನ್ನಿದ ಪರಿಸ್ಥಿತಿ ದಾನೆ ಅವ ಆಲೋಚನೆ ಮಾಡ್ಬೋ ಪಿಲಿತ್ತ ಬಂಜಿ ಸೇರು ಅತ್ತ ಎನ್ನ ಎದುರು ಬರ್ತದ ತಂಟಿದ ಪಾತೆರಿ ಅಂಡ ನಿನ್ನ ಸ್ಥಿತಿ ನಾನು ಚೆನ್ನಾಗು ಬಾಳೆ ನಾನೇ ಅನುಕಂಪ ಉಂಡು ಹೋಗು ನಿನ್ನ ಬಗ್ಗೆ ಈತ ಪೊರ್ಲ ಕಟ್ಟದ ಬಾಳಗೆ ಇಂಚಿನ ಸ್ಥಿತಿ ಅಂಡ ತಂದೆ ನಾ ನಾನೇ ಅಮ್ಮ ಇಚ್ಚಿಂದ ಬೇಜಾರು ಮಾಡ್ಕೊಳ್ತಿ ಬೊಕ್ಕ ಏನಾನು ಸರಿಯಾದ ತುಲ ಏಯ್ ಯಾನು ಯಾರು ಏರು ಅಮ್ಮ ಲೆಕ್ಕ ಆ ಪಾತರಿನ ಬಾಯಿಡ್ ಬರ್ರಲ್ಲಿ ಎಂಚ ಗೊತ್ತುಂಡ ಊರುದಾರ ಸೇನ್ ಹಾ. ಬತ್ತದ ಹಾ. ಕಾರು ಬತ್ತದ ಬತ್ತದ. ಶರಣ ಬರಡು ಶರಣ ಬರ್ತದೆ. ಇಂದ ಕೂಡ ಅಯ್ಯೋ ದಕ್ಕಂತ ಎತ್ತದೀನಿ ಅಂಡು ಇಂದು ಎಂಚಿನ ಪರಮ ಪಾವನವಾಯಿನ ಪಾದ ಆ ಇಂದು ಮಧುಕರನ ಪಾದ ಆ ಎಂಜಿ ಬೇಳೆ ಮಾಡ್ಕೋ ಹೋಗು ಎರಡು ಕೈ ಜೋಡಿಸೋಣ ಮಾಡ್ತಾರೆ ಮುಂಡು ಮುರಿದುಕೊಳ್ಳು ಮುಂದೆ ಮಾಡ್ದು ಕಾರಿಗೆ ನಿನ್ನ ತರಿಣದ ಆಗಲ್ಲ ಹಾಗಾದ್ರೆ ಒಂದೇ ಒಂದೇ ಸ್ತುತಿ ಮಾತ್ರ ಯಾರು ಬರ್ತದೆ. ಮಧುಕರ ಸ್ತುತಿ ಎನ್ನದು ಬಲು ಚಂದದು ಮಧುಕರ ಸ್ತುತಿ ಎನ್ನದು ಇಂಚ ಪೂಜೆ ಮಾಡ್ತಂದಾಡ ನುಪ್ಪು ನೀರನ್ನು ಕರೆದು ತಾಂಕುವೆ ನೀರನ್ನು ತಾತದ ಪಾತೆರಿಯನ್ನು
ಸೂಜಿ ಬೇರೆದಾರ ಇರು ಸೂಜಿ ಬೇರೆ ಅಂತ ಲೆಕ್ಕ ಅನ್ನೊಂದು ಅಂದೆ ಸೂಜಿನ ಮಾರಂತ ಬಂಡ ಹಾಕೊಂಡ ಇದು ಸತ್ಯ ಸಂಗತಿ ಬಂಡರತ್ತ ಇದು ಪೂರ ಸತ್ಯದ ಯಾನಿ ಎನ್ನಿಯೋಡ ಎನ್ನಿನೇ ಯಾನದ್ದೆ ಓ ಮಲೆ ಮಂಗ ಎರಿತ ಎಲಿ ಏರಿ ಪಿಲಿ ಏರಿತೆ ಇತ್ತ ಪಿಲಿತ್ತ ಕಿನ್ನಿ ಇದು ಪೆಟ್ಟಾದ ಭೂತ ಆತದೆ ನಾ ಇರನಿ ಕೆರಿಯರ ವೈದ್ರ ಜಾತಾ ನಿನ್ನಯ ಮೋಹದ ಜಾತನೆಗೆ ಒಳಗಾದೆ ಮಗನೇ ಒಳಗಾದೆ ಮಗನೇ ಎನ್ನನು ಘಾತಗೊಳಿಸು ಎನ್ನನು ಘಾತಗೊಳಿಸು ಅಪ್ಪೆ ನಿನ್ನ ತಿದ್ದೆಪ್ಪನ ದುರಾಸೆ ಮಗ ಒಂದು ದುರಾಲೋಚನೆ ದುರಾಸೆಡು ದುರ್ಬುದ್ಧಿಡಿಯಾನ ದುಂಬಾದ ಪೋಯೆ ಕೈಪತ್ತಿ ಕಣ್ಣನಿಂದ ಎನ್ನೆಂದೇ ನಿನ್ನ ಅಮ್ಮೆರಡಿಯಾನ ಕುತ್ತುದು ಕೆರಿಯ ಮಗ ಯಾವನ ಮಲ್ತೆ ಅಂಚಿನ ಪಾಪತ್ತದ ಬೇಲಿಗುವ ಕ್ಷಮೆಲ ಇಚ್ಚಿ ಇಂದ ನಿನ್ನ ಪತ್ತನ ಕತ್ತಿಡಿ ಏನನ ಬಾಣ ಕರ್ತದ ಕೆರಿ ಮಾತೆಯಳ ಜಾಗದಲ್ಲಿ ನೀನಿರಲು ಕೊಲಲಾರೆ ಮಾತೆಯಳ ಜಾಗದಲ್ಲಿ ನೀನಿರಲು ಕುಲಗೇರಿ ನಾ ಆಗಲಾರೆ ನಿನ್ನ ಶಿರವ ನಿನ್ನ ಶಿರವ ಕಳೆಯಲಾರೆನು ಮಾತೆ ಮಾತೆ ಕೊಲಲಾರೆ ನಮ್ಮ ಅಮ್ಮ ಎಂಚಿತ್ತಿನ ಪಾತ್ರೆನ ಬಾಯಿದು ಬರೋದುಂಡು ಕುರುಮಗ ಶಿಕ್ಷೆ ಇಜ್ಜಪ್ಪೆ ಈರೆಗು ಶಿಕ್ಷೆ ಕೊರ್ಪಣ ಅಧಿಕಾರ ಎಂಕಿಜ್ಜಿ ಎನ್ನ ಅಪ್ಪನೇನೆ ಕಲೆವಣ ನಾಂಡಲ ಅಪ್ಪನ ಜಾಗಿಡ ಉಂತದ ಅಪ್ಪನ ಪ್ರೀತಿ ಕೊರ್ನರು ಈರತ್ತಪ್ಪೆ ಆನಿ ಐಗುಲ ಮಠಕ್ಕೂ ಪೋಪುಣಂಚಿನ ಪೊರ್ತುಡು ಬಾಳೆ ದೇವದತ್ತ ಪೋಲ ಮಗ ಬರವು ಕಲ್ತು ಬಿಡ್ಸಾಲ ಬಂಡ ರಡ್ಡು ಕೈಟ್ಲ ಆಶೀರ್ವಾದ ಮಂತದೆ ಕಡಪುರ್ದು ಕೊರ್ನ ಪುಣ್ಯಾದಿಗೆ ನೀರು ಅಂಚಿತ್ನ ಪಾಯಿಡು ಇನಿಯನ್ನ ತರುಣ ಕಡುಪುಳ ನೀರು ಪಣಂದೋಲರಪ್ಪೆ ಹಿಜ್ಜಿ ಇಂದು ಪೂರ ದೇವರೇ ಬರಹ ಅಂದು ಪನೋಡತೆ ಸೃಷ್ಟಿ ಮಾಡ್ತಂತ ಬ್ರಹ್ಮದೇವರು ಎಂಚ ಬರುತ್ತೀರಂದು ಏರೆಗಳ ತಿದ್ದಿರ ಸಾಧ್ಯ ಜಪ್ಪೆ ಇಂದು ಪೂರ ಕರಿದು ಪೋಯಿನ ಕಥೆನ ಎನ್ನೆಡೆ ಈ ಬೇಲ ಏನರ್ದು ಮಲ್ಪ ಈರೆನ್ನ ಅಪ್ಪೆ ಅಪ್ಪೆ ದೇವದತ್ತ ಇಂಕಿತ್ತೆ ಅರ್ಥ ಹಣ್ಣು ಮಗ ನಿನ್ನ ಕಿನ್ನೆ ಬಾಯಿಡು ಎತ್ತು ಮಲ್ಲ ಪಾತ್ರನೇ ಈ ಪಂಡದ ಬುಡಿಯ
ಎಂಚಿನ ಅನ್ಯಾಯ ಈ ತಿದ್ದೆಪ್ಪೆ ಮಲ್ತಿತ್ತಂಡಲ್ಲ ಅಪ್ಪನ ಜಾಗೇನು ಕೊರದೆ ನನ್ನ ಮೂಕಿಡು ತೂಯತ್ತ ನಿನ್ನ ಮನಸ್ಸು ಮಲ್ಲವು ಮಗ ನಿನ್ನ ಶ್ರೀಮಂತಿಗೆದ ಉಡಲಕ್ಕೆ ಯಾನು ಸೋತು ಪೋಯೆ ಬಾಲೆ ಸೋತು ಪೋಯೆ ಅಪ್ಪೆ ನಾಗಪ್ಪಣ್ಣ ಇಂಬಿರು ಅರಸಲು ನಮಗೆ ದೇವದತ್ತೆ ಎಂದು ಎಲ್ಲ ಬುದ್ಧಿ ಅಡ್ಡ ಬುರಿ ಕೈ ಮುಗಿಯುಂಡ ಇರಲಿಲ್ಲ ಅಪ್ಪೆ ಇಂಬಿರು ಇತ್ತಿನಟ ಐಬಿಳು ಮಟ್ಟುಟ್ಟಿದ್ದೆ ಅವಳಪ್ಪೆ ಸಮ ಪಾಡೋಣ್ಣ ಓ ಅಣ್ಣ ಅಣ್ಣ ನಿಕ್ಕಲಾಪುರ ಮುಗ್ಗಿಂಡ ಅಣ್ಣ ಬೇತೆ ವೇಸಮಿನಿ ಪೊಕ್ಕೇರುಂಡ ಆರು ಎಲ್ಲೆ ಬುದ್ಧಿಯನ್ನ ಓ ಓ ಎಲ್ಲೆ ಬುದ್ಧಿ ಆರ್ನ ಪುದಾರು ದೇವದತ್ತೆ ದೇವದತ್ತ ಎನ್ನ ಲಗಾಡಿದೆತ್ತ ನನಗ ಬತ್ತ ಕಂಪ ಹುತ್ತ ಇಂಚಿನ ಮಾರೆ ನಾ ಆಸರೆ ಹೇಳ್ತೇನೆ ಪೂರ ಬತ್ತು ಪೊಕ್ಕುಳೆಂದೆ ಅಂದಾಜತ್ತ ಬಾಡೋಣ್ಣ ಓ ಅಣ್ಣ ಇತ್ತೆ ಆರದಾದ ಒಂದೀರೆ ಗೊತ್ತಂಡೆ ಅಂದಾನು ಅಂಡ ಯಾನದಾದ ಒಂದೀರೆಗೆ ನನಲ ಗೊತ್ತಾದಿಗೆ ಬಾಡೋಣ್ಣ ಏರಣ್ಣ ಇದು ಬಾಡೋಣ್ಣ ಓ ಅಣ್ಣ ಆನಿತ ದಿನ ಹಾ. ಕೊರಗಜ್ಜನ ಗುಡಿ ಕಟ್ಟಾರ ಅಂದು ಒಂಜಿ ಅರಸನಾಡೆ ಪೋಯರೆ ಆನ ಸುದ್ದಿದತ್ತನ್ನ ಜಾಗ್ರತೆ ಮಾರಿ ಸಂತಾನ ಬಾಸೆಗೆಟ್ನೈ ಅನೆ ಬರಗೆಟ್ನೈ ಕಡೆ ಬರಡು ದೊಂಕುನೈ ಅಯ್ಯ ತಿಕ್ನಾಲ್ ಕೊಂಡತ ఆయన ಕುತ್ತು ಕುತ್ತದ ಕೇರೋಡು ಆಗ ಕಾಲೆ ದುಚ್ಚಾರ ಆಗಿ ಮಾರಿ ಸಂತಾನದ ಯಾರು? ఆయన ಸುದ್ದಿದ ಎಪ್ಪರಲ್ಲಿ ಓ ಬುಡ್ಚಿ ನಾನೇ ಆಯ್ಕೆ ತುಚ್ಚು ನಾವು ಮಾತ ತುಚ್ಚು ತಾಂಡ ಬಾಡೋಣ್ಣ ಅಂದ ಈಗ ನಮ್ಮ ಕುಟುಂಬದ ಏನ ಆ ನೀರೇನು ದತ್ತ ಕಾರಡಿ ತೊರೆತಿನ ಕಾರು ಇಂದುವೆ ಅಂತ ಅವು ಒಂದೇ ಕಾರ ಅಂದ ಓ ಬಾಡೋಣ್ಣ ಅಂದು ತರಸಲು ಈ ರಥ ಯಾನೆ ಆ ಆನಿ ಕೊರಗಜ್ಜೆ ಎನ್ನ ಕನಟ್ಟು ಬತ್ತನೆಗೆ ಬಂದ ಹಂಗಿ ಸೈನ ಇರತ್ತ ಯಾನೆ ಬಾಡೋಣ್ಣ ಒಂದು ಕೊರಗಜ್ಜನ ಕಾರ್ಣಿಕವ ಅಜ್ಜನ ಕಾರಣಕ್ಕೆ ಇಂಕ ಸರಿಯಾದ ತಿರಿಂಡಿ ಮಾತೆರೆಗಳ ಅರ್ಥ ಅಂಡತ್ತ ಏತೋ ವರ್ಷ ನರಕ ಬಾಡೋಣ್ಣ. ನಿಗರತ ಪೋಯ ಏರೆಗೆ ಈತೆ ಕಷ್ಟ ಕೊರಂಡಲ್ಲ ಆ ಅಜ್ಜಿ ಕಾಪೆ ಪಣ್ಣ ಈರ್ ಪಂಡರತ್ತ ಆ ಆ ಅಜ್ಜನಿ ಎಂಕಲಾವರ ತೋಡು ಆತುಂಡು ಅಪಗಾಂಡ ಎನರ್ದಾರನೆ ಉಂಡಾಯಿನಂಚಿನ ಕುತ್ತಾರ ಬದವುಡು ಕುತ್ತಾರ ಕ್ಷೇತ್ರ ಉಂಡು ಅಡೆಗೆ ಮಾತೆರಲಬಹುದು ಅಧ್ಯಾನ ಅರಸಲ ಇದೇಗ ಕೈ ಜ್ಞಾನ ಇತ್ತು ಕೊರ್ಪು ಅದಿ ಇನಿ ಅಂಡಲ ಇರ್ನ ನಾಳಾಯಿ ಬುರು ಎನ್ನಡ್ದು ಬಲ್ಲಿ ಬಾಡಣ್ಣ ಇದೆಂತ ಬಲ್ಲಿ ಇದೇ ರಡ್ಡು ಬಾತೆರ ಪಣ್ಣೋಡು ಇದೆಂತ ಬಲ್ಲಿ ನಿನ್ ಕಾಣಿ ಅಂದಾಜು ಆತನ್ರಿ ಅನ್ನದಾದ ಅನ್ಪಣೆ ಕುತ್ತಾರ ಕ್ಷೇತ್ರದ ಬೈದತ್ತ ಆ ಅಜ್ಜನೇ ನಂಬುಗ ಅಂಚ ಸ್ವಾಮಿ ದೈವನೇ ಒಂಜಿ ಕಾಲೊಡು ಏಳು ಕಪ್ಪನು ಕಡತದು ಪತ್ತಿ ದಂಟೆನ ನೆಲಕ್ಕೂ ಉರುದು ವೈರಕ್ಯ ಬೈದೆತ್ತಿನ ಆಶ್ರಯಡು ಬುಲೆದು ತುಳುನಾಡದ ಸರ್ವಧರ್ಮದ ಮಾತಾ ಸತ್ಯಲೆನ್ನ ಮಾಯದ ಸತ್ಯ ಆದು ಈ ತುಳುನಾಡು ನೆಲೆಯಿನ ಕೊರಗಜ್ಜಯಿ ಎಂಕುಲ ಹಲವಾರು ತಪ್ಪು ಮಲ್ತಿಪ್ಪ ಪಾದ ಮಲ್ಪನು ಪಣ್ಣು ಎಂಕುಲ ಚರ್ಮ ದೃಷ್ಟಿ ನಿನ್ನ ಮಾಯಾ ದೃಷ್ಟಿ ಈ ತೂಯಿನಾಥ ದೂರ ಗೆಂಕ್ಲೆಗೆ ತುಯರ ಬಲ್ಲಿ ಈ ಏರ್ನಾಥ ಎತ್ತರ ಗೆಂಕ್ಲೆಗೆ ಏರಿಯರ ಬಲ್ಲಿ ಕಡಲಿ ಎಂಚನ ಅಂಚನೆ ಈ ಆ ಕಡಲಿ ಏತು ದೂರ ಉಂಡು ಎಂಕ್ಲೆಗೆ ಪನ್ನೆರ ಸಾಧ್ಯನೇ ಇಜ್ಜಿ ಎಂಕ್ಲೆದ್ದಾಡು ಅರಸು ಸಂಸಾರದ್ದಾಡು ಅವೇತೋ ತಪ್ಪದಿಪ್ಪು ತಪ್ಪುನು ಮಾತ ಕಡಪ ರಾಜ್ಯಕ್ಕೆ ಪಾಡ್ದು ಅಮೃತ ನೀ ಅರಸು ಸಂಸಾರಕ್ಕೆ ಹೋದಗಾಡು ಪಣ್ಣದು ಭಕ್ತಿದ ಪ್ರಾರ್ಥನೆ ಸ್ವಾಮಿ ಬಾಡು ಪೂಜಾರಿ ಸ್ವಾಮಿ ದೈವ ಬಾಡು ಪೂಜಾರಿ ಸ್ವಾಮಿ ದೈವ ಬಾಡು ಪೂಜಾರಿ ಸ್ವಾಮಿ ದೈವ ನಾಡಿನ ದೇವ ದರ್ಶನದಲ್ಲಿ ನಿಜವಾಗಿ ಬಾಡು ಪೂಜಾರಿ ಸ್ವಾಮಿ ದೈವನೇ ಧರ್ಮನು ಒರಿಪೆರ ಬೋಡಾದು ಬಂಗ ಅಂಡ ತನಿಕ್ ಅಂದ ಸ್ವಾಮಿ ಏತೋ ಸಂಸಾರಗಳು ನಿನ್ನ ಕಾರ ಮೊದಲಿಗೆ ಬರ್ತ ಅಂದಪ್ಪ ಬಡವೆ ಬಲ್ಲಿದೆ ಬಣಪನ ಭೇದ ಇಜ್ಜಂದೆ ಮಾತೆರೆಲ್ಲ ಒಂಜಿ ಕುಟುಂಬಾದ ತುಯ್ಯ ಬಾಡು ಪೂಜಾರಿಯೇ ನಿನ್ನ ಕಾರ್ಣಿಕ ಬಾಡು ಪೂಜಾರಿಯೇ ಓ. ಧರ್ಮನು ಒರಿಪುನಲ್ಪ ಏರೆಗಳ ವಿಶ್ರಾಂತಿ ಇಜ್ಜಪ್ಪ ಆ. ಬೇಜಾರ ಮಲ್ಪನ ಅಲ ನಿನ್ನ ಕಾರ ಮೊದಲು ನಿಗರೊಂದು ಪುಣೇರು ನಾಗಚಂದ್ರೇರು ಆ. ಅತ ಯಾವ ಮಾಡ ತೆರೆದ ತೆರೆಯಂಗ ಮಾಡ್ತೀರ ತಪ್ಪಗೂ ಮಾಪಗೊಲ್ಲಜ್ಜ ಜಡ್ಡ ಮಾಡಿ ನಿರ್ಮಲಾಂಬ ಅಜ್ಜ ಬಂಗಾಡಿದ ಪುಣ್ಯ ಮಣ್ಣಿಡು ಇತ್ತದು 10 ಜನ ಪ್ರಜಾ ವರ್ಗದಗಳಿಗೆ ಒಂಜಿ ಪುಂಡಿ ನುಪ್ಪು ಬಡತೊಡ್ತರಂಜಿನ ಪುಂಜೋ
ನಿರ್ಮಲಾಂಬೆ ತಪ್ಪು ಮಲ್ತೆಜ್ಜಯ್ಯ ಪುಣ್ಣತನಂದು ಪಣಪಡವು ಭಾರಿ ಒಂಜಿ ಮಲ್ಲಾದಿಗೆದವು ಐಕ್ ಬಿಲೆ ಕಟ್ಟಂಗಿ ಲೋಕಡು ಏರ್ಲ ಇಚ್ಚಪ್ಪೆ ಆಂಡ ಒಂಜಿ ಗಡಿಗೆಡು ಮದತ್ ಪೊಂಡು ಕ್ಷಮೆ ಬೋಡಜ್ಜ ಅಜ್ಜೆ ಶಿಕ್ಷಕರ ರೈತರ ಎತ್ತಪ್ಪೆ ಅಜ್ಜೆ ಶಿಕ್ಷಕರ ರೈತರ ಎತ್ತು ಮಾತೆಲ್ಲ ಒಗ್ಗಟ್ಟಾದು ಬಾಡು ಪೂಜಾರನ ನೇತೃತ್ವಡಿ ಅನ್ನ ಕಾರ ಮುದಲಿಗೆ ಬರ್ತಾರೆ ಸಂತೋಷ ಆಂಡಿ ಎಡ್ಡಾಬಡಿ ಹಾ ಅರಸ ವಂಶದ ಕುಡಿ ಎಲ್ಲದಾನಿಗೆ ರಾಜ್ಯ ಕಟ್ಟದು ಪತ್ತಪ್ಪೆ ಜೋಕ್ಲೇನೆ ವಂಚಿತ ಹಾದಿರು ಕೊಂಡು ಹೋಗ್ತಾರ ಶಕ್ತಿ ಅಜ್ಜದ ಕೊಡುಂಡು ಒಂದು ಬಲೆ ಬಾಡು ಪೂಜಾರಿಯೇ ಭಾರಿ ಖುಷಿ ಆಯ್ಯ ಭಾರಿ ಖುಷಿ ಆಯ್ಯ ಒಂಜಿ ಪುಂಡಿ ಪಣ ಉಗುಬೋಡಾತು ಬಂಗ ಬತ್ತ ಗುಡಿ ಆಯ್ಜ ನವೀನಿ ಮೂಲ ಸ್ಥಾನಟು ನೆಲೆ ಆಪೆ ಬಾಡು ಪೂಜಾರಿ ಯಾನಮಂತನತ್ ನಿನ್ನ ಕಾರ್ಮಿಕ ಏ ಮಲ್ಪವನ್ ನೀವು ಅಂದೇ ಬಾಡು ಪೂಜಾರಿಯೇ ಮಲ್ತಿನ ತಪ್ಪುಗಳು ಅನೇಕ ಇಪ್ಪು ಆಂಡ ಅಲಾ ಬಾಲೆಗೆ ಮಿರಟಿನ ಪಾವನಂಚಿನ ಪೊರ್ತುಡು ಅಪ್ಪೆನ ತಿಗಲೆಗೆ ಬಾಲೆ ದೊಂಕುಂಡು ತೊರಿಪುಂಡು ಆಂಡ ಬಾಲೆಗೆ ಪಿರ ಹಾಕ್ವಲ ಅಪ್ಪೆ ಇಂಚಪ್ಪ ಅರಾದು ಪತ್ತು ತೊಂಜಿ ಮುತ್ತು ಕೊರ್ಪಲಿ ಅಂಚತ್ತೆ ಅಂಚ ಮಾತಾಲ ಖುಷಿಯಾಂಡಿ ಅಜ್ಜಗೆ ಏರಡ್ಲ ಬೇಜಾರ ಇಜ್ಜಿ ನನ ದುಂಬುಗು ಯಾನು ಈ ರೂಪಡು ತೋಜರ ಇಜ್ಜಿ ಈ ಕಟ್ಟದ ಗೊರ್ನಂಚಿನ ಗುಡಿ ಕುತ್ತಾರದ ಮೂಲ ಸ್ಥಾನ ಅಜ್ಜನವು ಈ ಗುಡಿಟಿ ನೆಲೆಯಾಯರ ಉಳ್ಳೆ ಮಾತೆಲ್ಲ ಆಡೆಗೆ ಬರುಡು ನಾ ಕಷ್ಟ ಕಾರ್ಪಣ್ಯ ಅನುಭವಿಸುವಂಚಿನ ಭಕ್ತಾದಿಗಳು ಬರ್ಪುರಂಚಿನ ಕಾಲುಡು ಅಜ್ಜನೇ ಭಕ್ತಿ ಪೂರಕ ಅದು ನೆನತೊಂಡ ಸಂತಾನ ಭಾಗ್ಯ ಕರಿಯಣಿ ಭಾಗ್ಯ ವಿದ್ಯಾ ಬುದ್ಧಿ ಭಾಗ್ಯನು ಈ ಅಜ್ಜೆ ಕರುಣಿತಾದ ಕೊರ್ಪೆ ಕೋಲ ನೇಮ ತಂಬಿಲ ಯಥಾನು ಶಕ್ತಿ ಕೊನ್ನಪ್ಪ ಅಜ್ಜನ ಅನುಗ್ರಹ ಉಂಡು ಬಾಡು ಪೂಜಾರಿಯೇ ಅಜ್ಜಗ ದಾದ ಅಜ್ಜಗೊಂಜಿ ಅಸರುಂಡ ನಾ ಬಾಡು ಪೂಜಾರಿಯೇ ಎನ್ನಮ್ಮ ಒಂಜಿ ಕಾಲುಡು ಏಳು ಆಳು ತುಂಬನಂಚಿನ ಪುದಿನೆನ್ನ ತರೆಕ ತುಂಬವನಂಚಿನ ಸಂದರ್ಭಡು ಅದಾ ಐದು ಸೇರರಿದನುಪ್ಪು ಉನ್ನಿನಾಯ ಏನೇ ಎಲ್ಪ ಬಂಗುಡದ ಕಜಿಪ್ಪು ಏಳು ಕುಜಿಲಿದ ಕಲಿ ಪರ್ನಾಯ ಈ ಅಜ್ಜೆ ಹತ್ಪುರ ಕುರಿನ ತಾಕತ್ತುಂಡ ಬಾಡು ಪೂಜಾರಿಯೇ ಇಪ್ಪಂದು ಚಕ್ಕೊಲಿ ಬಚ್ಚಿರೆ ಬಜ್ಜೈ ದೀದಿ ಪ್ರಾರ್ಥನೆ ಮಲ್ಪನಲ್ಪ ಅಚ್ಚರ ಪಾತೆರ ಬಾಡು ಪೂಜಾನ ನಾಲೈಟ್ ಬರ್ಪಾವೆ ಯಾವಂದ ಅಭಯಾವಂದ ಪುಣ್ಯ ಮಣ್ಣಿ ಅತ್ತ ಮೂಳು ಸೇವೆ ಅಜ್ಜನವು ಸೇರ್ನಕ್ಲೇಪುರ ನೆಮ್ಮದಿ ಅತ್ತ ಬಾಡು ಪೂಜಾರಿ ನೆಮ್ಮದಿ ಏರ್ಲ ಎಡ್ಡಂಡಿ ನನ್ನ ಮಿತ್ತಿಗಳ ಅಜ್ಜರ ಸೇವೆ ಯಥೇಚ್ಛವಾದಿ ಪುಣ್ಯ ಮಣ್ಣಡು ಅವಡು ಗುಡಿ ಗೋಪುರಗಳು ಬೆಳಗಾದು ಬರಡು ನಿನ್ನ ಕೈಟ್ ಒಂಜ ಸರಿ ಬರಡು ಎಂಕು ಅವು ಎಂಕಲ್ಲ ಎಣ್ಣ ಪುಣ್ಯ ಅಜ್ಜ ಸಂತೋಷ ಕೈಕೋರು ಬಾಡು ಪೂಜಾರಿ ಸಂತೋಷ ಸಂತೋಷ ನಿರ್ಮಲಾಂಬೆ ನಾಗಚಂದ್ರನೇ ಬಾಲೆ ಶರಣಂತ ಸತೀಂದ್ರ ಅಜ್ಜ ಆಚರಿಸುತ್ತವೆ ಅಜ್ಜ ಆಚರಿಸುತ್ತವೆ ಅಜ್ಜ ಆಚರಿಸುತ್ತವೆ ಯುವರಾಜರೇ ಓ ತೂಯರತ್ತ ಕತೆ ಧರ್ಮವನ್ನು ದಂಟದ ನಡತನಾಗ ಒವು ಶಿಕ್ಷೆ ಪಣಪನೆಗ್ ಈ ಕಥೆನೇ ಸಾಕ್ಷಿ ಸತ್ಯಧರ್ಮಗ ಬುಧರಾಯನಂಚಿನ ತುಳುನಾಡು ಮಾಮಲ್ಲ ಕಾರ್ಲಿಕದ ಶಕ್ತಿ ಆಯನಂಚಿನ ಕೊರಗಜ್ಜನ ಕಥೆನು ಕಾರ್ಲಿಕದ ಸ್ವಾಮಿ ಕೊರಗಜ್ಜ ಪಣಪನಂಚಿನ ಯಕ್ಷಗಾನ ಕಥೆನು ಏರ್ ಮಾತ ಗೊಬ್ಬುದೇರ ಏರ್ ಮಾತ ಗೊಬ್ಬಾದೇರ ಏರ್ ಮಾತ ತೂತೇರ ತೂಯರ ಅನುಮಂತು ಕೊಡ್ತೇರ ಮುಕ್ಲಿಗೆ ಮಾತರಿಗಳ ನಮನಂಬಂದು ಬರ್ಪನಂಚಿನ ಅಪ್ಪೆ ವನದುರ್ಗೆಲ ಆ ಸ್ವಾಮಿ ಕೊರಗಜ್ಜೆಲ ಈ ಕ್ಷೇತ್ರದ ನೆಲೆ ಆಯಿನ ಸರ್ವ ದೈವ ದೇವೆಲ್ಲ ಆಯುರಾರೋಗ್ಯ ಅಷ್ಟೈಶ್ವರ್ಯ ಸುಖ ಸೌಭಾಗ್ಯ ಪರಡು ಪಂಡದು ಕಥಕ್ಕ ಮಂಗಳ ಮಲ್ಪೆರ ಸಭ್ಯ ಸಭೆ ಕೇಳಲ ಭಾಗವತರಡಲ ಅನುವು ನಟ್ಟೊಂದುಲ್ಲ ಭದ್ರಂ ಶುಭಂ ಮಂಗಳ ಸರ್ವಮಂಗಲ ಮಾಂಗಲ್ಯೇ ಶಿವ ಸರ್ವಾರ್ಥದಾದಿಗೆ ಶರಣ್ಯೇ ತ್ರ್ಯಂಬಿಕೆ ದೇವಿ ನಾರಾಯಣಿ ನಮೋಸ್ತುತೆ ಜಯ ಶುಭ ಮಂಗಳದಾಯಕಿಗೆ ಜಯಗರ ವಿಶ್ವಾಧಾರಕಿಗೆ ಜಯ ಜಯ ಭರತರ ಬ್ರಹ್ಮ ಸ್ವರೂಪೆಗೆ ಜಯ ಜಯ ಭರತರ ಬ್ರಹ್ಮ ಸ್ವರೂಪೆಗೆ ನಯನ ಮನೋಗರಿ ವನ ಮಂಗಳವು
ಜಯ ಮಂಗಲು ಶುಭ ನಿತ್ಯ ಮಂಗಲ